ದಯಾ ಸದನ ಕರುಣಾಕರ ತವ ಚರಣಾಂಬುರುಹಕ್ಕೆ ಕರುಣಾಕರ ತವ ಚರಣಾಂಬುರುಹಕ್ಕೆ ಹೆರಗೊಟ್ಟುತನ ಬೇಡುವೆ ಅನುದಿನ ಕರುಣಿಸು ಗಜವದನ ಶರಣರ ಪೊರೆವ ದಯಾ ಸದನ ದೇವಾ ಅಂಬುರುಹದಳ ನೇತ್ರ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಮುನಿದಿಯ ಆತ್ಮಜೆಗೆ ಕೈ ಮುಗಿದು ಅಂಬುಜಾಸನವಾಣಿಯರ ಪಾದಾಂಬುಜಕ್ಕೆ ಪೊಡಮಡುತ್ತ ವರ್ಣಿಪೆನಿ ಕಥಾಮೃತವ ಲಗನು ಕೊರುದಾಂಡಿಗೆ ನಮ್ಮನ್ನ ಜೀವನ ಏತ ಅನುಕೂಲ ಆವಡು ಪ್ರತಿಕೂಲ ಆವಡು ಅರಮನೆ ಪುಲೆಕನೇ ಉಪ್ಪಡವರು ಬ್ರೇಕ್ ದೃಷ್ಟಾಂತ ಏನು ಗೊತ್ತು ನನಗೆ ಸೂರ್ಯ ದೇವರು ಸೂರ್ಯ ದೇವರನ್ನ ರಥಕ್ಕೂ ಏತ ಕುದುರೆ 7 ಕುದುರೆ ಆ ರಥಕ್ಕೂ ಚಕ್ರ ಏತಿ ಒಂಜಿ ಚಕ್ರ ಆ ರಥದ ಸಾರಥಿಲ್ಲೆತ್ತ ಆಗ ಕಾರುಂಡ ಕಾರು ಇಜ್ಜಿ ಈತ ಮಾತ ವಿಗ್ರಹ ವಿಡ್ಡೂರ ಇತ್ತಿರುಂದಾಡಲ್ಲ ಕಾಲಗೂ ಸರಿಯಾದ 3 ಬೇನ ಇಜ್ಜ 3 ಬೇನ ಇಜ್ಜ ಅಪಗಂಡ ಎಂಜಿನ ಕರ್ಮ ಸಾಕ್ಷಿ ನರಮನಿ ಆ ದೇವರಿಗೂ ಸುರೂಕು ಕೈ ಮುಗ್ಯೋಡು ಅಂಚೆನೆ ತನ್ನ ಜೀವನ ಅಳವಡಿಸೊಂದು ಪೋವಡು ಪಡೆದು ನಂಗೆ ಕೊಜ್ಜಿ ದೃಷ್ಟಾಂತ ತಾಯ ಬಂಡೆ ಪಂಚದ ಸೀಮೆಡು ಚಂದಯ್ಯೇ ಅತ ಯಾನ ಅಧಿಕಾರಿ ಅದು ಉಲ್ಲ ಅಂದು ಇತ ಎನ್ನ ಒಟ್ಟಿಗೂ ಈಲ ಉಲ್ಲ ಏತೋ ಸಮಯ ಆಂಡು ಆಂಡ ಇನಿತ್ತಲಕ ಎಂಕಿ ಈತನಟ ಆತನೇ ಅಜ್ಜಿ ದಾದನ ಮನಸ್ಸಿಗೆ ಬಾರಿ ಬೇಜಾರು ಕುಲ್ಲು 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 ಕುಲ್ಲುದು ಸಾಕಾದು ಬೋತುಂಡು ದಾದ ಮಲ್ಪುನ ಬೇಜಾರ ಕಳೆಯರಿಂದ ತರಕ್ಕೆ ಪಾಪುಜಿ ದಾದ ಮಲ್ಪುನಿಯಾ ಹೊರಗಣ ಕೊರತೆ ಇದ್ದು ಕೊಳ್ಳನೆ ಕೊರತೆ ಇದ್ದು ಕೊಳ್ಳನೆ ತೆರೆಯದು ಬುದ್ಧಿಯಿರ ತಿರುಗುದುರುಡೆ ಸ್ವರೂಪಿನರ ಪೋಡು ನಮ ವರ ರಸುಲೆ ಮನ ಮಾಲ್ಪುಲೆಯೇ ಹೊರಗಾಲ ಕೊರತೆ ಇದ್ದು ಕೊಳ್ಳ ಆ
ನಮ್ಮ ಈ ಊರು ಆ ಒಂಜಿ ರೀತಿದ ಕುಂದು ಕೊರತೆಲ್ಲ ಇದ್ದಿ ಕೊರತೆ ಇಜ್ಜಿ ಅಂದು ಊರ್ದಕ್ಕಲು ಸಂತೋಷ ಪಡೆಯನ್ನ ಈರ ಮನಸ್ಸು ಒಳೈ ಬೇನೆ ಉಂಡು ಒಂದು ಪನ್ಪಾರ ಅವಾಗ ಬೇನೆ ಬೇಜಾರು ಕಲೆ ಉಡನ ಸಾಧ್ಯ ಎಂಚಿನ ಎಂಕಲಾವು ತಲೆಗೆ ಹೋತಿ ಐಕೆ ನಿಲಡಕ್ಕೆ ಅನ್ನಿಯನ ದಾದ ಮಲ್ಪನು ಒಂದು ಸುಲಭದ ಸಾಧ್ಯ ಉಂಡು ದಾದವನಿಗೆ ನೆಟ್ಟು ರಡ್ಡು ಮೂಜಿ ನಮ್ಮ ಲಾಭ ಉಂಡವೆ ವೈಟ್ಯಾ ಐತ ಯಾನು ಪನ್ಪುಣ ಈ ಪಾತೆ ದಾದವು ಒಂಜಿ ಚೂರು ಊರು ಬಿಡುದು ಪಿದಾಯ್ದ ನಮ್ಮ ಊರು ಬಿಡುದು ಅಂಚಿ ತಿರುಗೋಡು ತಿರುಗಡಿನಾಂಡ ಊರ್ದ ಸಂಗತಿ ಎಂಚಿನ ಅಂದ್ಲ ತೆರಿ ಉಂಡು ಲೋಕದಂತೆ ಅನುಭವ ಆಯ್ಲೆಕ್ಕಲ ಹಾಪುಂಡು ಏರಿ ಎಂಚ ಅಂತ ತೆರೀಲೆಕ್ಕಲ ಹಾಪುಂಡು ಈ ಪನ್ಪುರ ಪಾತರೆ ಕೆನ್ನಾಗ ಹಿರಿಯ ಕಲ್ ಪನ್ಪುರ ಪಾತರೆ ನೆಂಪಾಪುಣೆ ಆಣೋರಿ ಇಲ್ಲಲು ಕುಲ್ಲುದು ಹಾಲಾಯೇ ಪಣ್ಣೋರ್ತಿ ಊರು ತಿರುಗುದು ಹಾಳಾಯಲು ಆಯ್ತ ಅರ್ಥ ದಾದ ಆನು ಕುಲ್ಲುದೇ ಪೆರಬೆಲ್ಲಿ ತಿರುಗೊಂದು ಬೋಡು ಪಣ್ಣು ತಿರುಗೆರಬಲ್ಲಿ ಇಲ್ಲಡೆ ಬೋಡು ಒರೋರ ದಿನ ತರೆ ಎಡ್ಡೆ ಕೆಲಸ ಅಲ್ಪಡತ್ತ ಪಂಡಿನಿ ಒಂದು ಅಂಚ ಈ ಸರ್ತಿ ಈರು ಊರು ತಿರುಗಾಟ ಮಾಡ್ತಾನ ದಾನೆ ಅತ್ತ ಅಂಚನ ಮನಸ್ಸ ಬೇಜಾರ್ ದೂರ ಆಯ್ಲೆಕ್ಕಲ ಉಂಡು ಸರಿ ವಿಶೇಷವಾಯಿನ ಅನುಭವ ಆಯ್ಲೆಕ್ಕಲ ಉಂಡು ಅಂದತ್ತ ಅಂದು ಯಾನು ಊರು ತಿರುಗೇರ ಪೋನಾಗ ಈಲ ಬರ್ಪನ ಅತ್ತ ಯಾನು ಒರಿಯೇ ಪೋಪಿನ ದಾಯನ್ ಪಂಡ ಈರಿ ಪೋನಾಗ ಯಾನು ಬರೋಡುಂದಿಜ್ಜಿ ಪಂಡ ಈರಗಿತ್ತ ಬೋಡಾಯನ ಎಂಚಿನವು ಅಸಲು ಊರು ಪಿದಾರ್ದ ಪೋಪೆರು ಅಂದ ಪಂಡಾಗ ಈರ ರಚನೆಗೆ ಜನ ಬೋಡಾಯನ ಯಾನು ಬತ್ತನದಲ್ಲ ಪೆಟ್ಟಿಗೆ ಜನ ಯಾನತ್ತು ಅತ್ತು ನಮ್ಮ ಊರುಡು ನಮ್ಮ ರಕ್ಷಣೆಗೆ ನನವರಿದಾಯೆ ಆಂಡಲ ಅರಸಲು ಪೋಪಿನತ್ತೆ ಬೋರ್ಡ್ ಅಂಡ 4 ಜನ ರಕ್ಷಕ್ಕೆ ತಂದು ಪೋಂಡ ಬೋರ್ಡ್ ನಾಡತ್ತ ಬರ್ಚಿ ಏರ್ಲಾ ಬರ್ಚಿ ಒರಿಯಾಗೆ ತಿರುಗೊಂದು ಬರಡು ಬರಪುರ ಆಸೆ ಆತನೆ ನಿನ್ನ ಪಾತ್ರೆ ಕೇಂಡಿ ಒಕ್ಕ ಜನ ಇತ್ತಂತೆ ಕಿರಿಕಿರಿ ಅನ್ನಂದೆ ಅಪಗಂಡ ಈ ಮುಲ್ಪನೆ ಉಂತಲ ಯಾರು ತಿರುಗೊಂದು ಬರಪೆ ಹೌದಾ ಹೋಯ್ ಯೋಗಿಲೆ ಮನ ಮರ್ಲು ರೂಪಗೋ ಚಾಡೆಯೇ ತೋದು ಏರು ಈ ಭಾಗ್ಯವಂತೆ ಈ ಭಾಗ್ಯವಂತೆ ಭಾಗ್ಯವಂತೆ ಭಾರಿ ಬಲು ನಿಲ್ಲ ಬೆರೆಯ ಕಳೇರು ಬೆರೆಯ ಕಳೇರು ಈ ದೂರ ಮಲ್ತಯ ಮನಸ್ಸೆಲ್ಲ ಚೋದಿಕಲಾಂಡು ಭಾಗ್ಯವಂತೆ ಪಂಪನ ಪುಣ್ಯ ನಿಲಡ ಅನುಭವತೇನು ನಿನ್ನನ್ನು ತೂನಗ ಈ ಬೇತೆ ಊರುದಾಲತ್ತು ಈ ಊರುದಾಲೆ ಎಂದು ಗೊತ್ತಾಪಡು ದಾಳಾಂಜಿ ಪೋಡಿಗೆ ಇದಾಂತೆ ಒರ್ತಿಯೇ ಆಮೇಕ್ ಈಮೇಕ್ ತಿರುಗೊಂದು ತೂವೊಂದು ನಿನ್ನಾತೆಗೆ ಪಾತೆರಂದು ಈ ಪೋಪರಿನ ತೂನಗ ಅಂದೆ ಈ ಏರು ಮಾಡದು ಹೆಂಗ ಗೊತ್ತಾಪುಚಿ ಓಹೋ ದಾಯವನಿಗೆ ದಾನಿ ಸೂರ್ಯದೇವರ ಮಾತೆರಲ್ಲ ತೂಪುಜನ ತೂಪ ಸೂರ್ಯದೇವರ ಏರು ಮಾಡದ ನಂಗೆ ಗೊತ್ತಾಪುಜ ಗೊತ್ತಾಪುಂಡು ಆರು ನಮನ ಮಾತೆರಲ್ಲ ತೂಪುಜರ ತೂಪೇರಿ ಪ್ರತ್ಯೇಕವಾದ ಆಯ ಏರು ಮೋಲ್ ಏರು ಅನ್ನೋದು ಆರೇ ಗೊತ್ತುಂಡ ಗೊತ್ತಾಯಿರ ಸಾಧ್ಯ ತೆರಿಯರ ಪೋಪೆರಾರು ಅಂಚನೆ ಆತಂದು ಎನ್ನ ವಿಷಯ ಅಲ್ಲ ಅಂದೆ ಅನ್ನಂದೆ ಎನ್ನ ಬಗ್ಗೆ ಈ ತೆರೆದಿಪ್ಪೆರಲ್ಲ ಸಾಧ್ಯತೆ ಉಂಡು ಸಾಧ್ಯತೆ ಈ ಯಾರದ್ದು ಗೊತ್ತಿಜ್ಜಿ ಅಂತೂ ಪೊರ್ಣದ ಪೊಣ್ಣಿ ಗುಣಕ್ಕೂ ಮಚ್ಚರ ಇಜ್ಜಿ ನಿಜವಾದ ರೂಪಸಿ ನಿನ್ನ ತೂದಾರ ನಿನ್ನ ಪರಿಚಯ ಮಲ್ತರು ಪರ ಆಸೆ ಆತನೆ ಅಂಕ ಈ ಏರು ನಿನ್ನ ಅಪ್ಪೆಮ್ಮೆ ಏರು ನಿನ್ನ ಪೆರಿಯಕ್ಕಲು ಏರು ಹೊಡೆದು ನಿನ್ನ ಪರಿಚಯ ಕೇನೋಡು ಪನೊಲಿಯಾ ದಾನೆ ಪನಲಿ ಸ್ವಾಮಿ ಅರಸು ಕೇಳುಲನೆ ಮುಗಿಡಿಯರ ಗುರುತಿ ಮಗಳಿಗೆ ನೆ ಮುಗಿಡಿ ಗುರುತಿ ಮಗಳು ಓ ಓ
ಪದ್ದು ಪದ್ದು ಆಗನ ಪರಕೆ ತಂಗಿಲ ಬೂಟೆರೆಗನ ಬರತಡೆ ಬತ್ತೆಯೇ ಅರದು ಕೇಳುಲೇ ಅರದು ಕೇಳಿಲನೆ ಮೂಗಿಡಿ ಗುರುತಿ ಮಗಳಿಗೆ ಸ್ವಾಮಿ ಎನ್ನ ಪರಿಚಯ ಈರೆಗಿಜ್ಜಿ ಪನ್ಪಿನ ಪಾತ್ರ ಪನ್ನಗನೇ ಅನ್ ಲೆಕ್ಕಪಾಡಿ ಈರಿ ಊರ್ದಾರ ಅತ್ತು ಯಾನು ಮುಲ್ಪದಾಲೆ ಪುಲ್ಲೆಪಾಡಿ ಗೊತ್ತು ಈರೆ ಗೊತ್ತಿಪ್ಪೆಲ್ಲ ಯಾರು ಕೇಂದಿಪ್ಪೆಲ್ಲ ಯಾರು ಪುದರು ಮಲ್ಲೆ ಗುತ್ತುದ ಇಲ್ಲಿ ಅಂಡ ಇತ್ತೆ ಗುತ್ತುದ ಗತ್ತು ಮಾತ್ರ ಇಜ್ಜಿ ಪಂಡ ಮಲ್ಲ ಶ್ರೀಮಂತಿ ಗಿಡದಲ್ಲ ನಮ್ಮ ಇಜ್ಜಿ ಪಂಡಿನಿ ಅಂಚ ಮಲ್ಲತ್ತು ಗುತ್ತು ಗುತ್ತೆ ಗುತ್ತು ಗುತ್ತಿ ಅಲ್ಪ ನೇಮು ಗಿಡಿ ಪನ್ಪಿನಾರ ಪುದರ್ ಕೇಂದಿಪ್ಪರ್ಲೆ ಅತಿ ನೇಮು ಗಿಡಿ ಅಂದ ನೇಮು ಗಿಡಿ ಆರಿನ ಒರ್ತಿಯೇ ಮಗಲಿಯಾನ್ ಏನನ್ನು ಮೋಕೆಡು ಪದ್ದು ಒಂದು ಲೆಪ್ಪೇರು ಪೆದ್ದು ಆಹಾ ಪೆದ್ದು ಬಣದಾಲ ಗೊತ್ತಿದ್ದ ನಾಳು ಪದ್ದು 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 ಅವು ನಿನ್ನ ಪದ್ದಕ್ಕ ಪದ್ದಕ್ಕ ಪದಕ ಪದಕ ಬಂಡ ತಿಗಲ್ಗಿರ್ದಿ ಒಂಡಾಂಡ್ ಅಂಚತ್ತಿ ಇದಡೆ ಕುಸಲ್ವ ತೆರುವರು ಮಲ್ಲೆತ್ ಪದ್ದು ಒಂದು ಏನನ್ನ ಲೆಪ್ಪುನು ನಿಕ್ಕು ಇಜ್ಜಿ ಇಂಚಿನ ಅದು ಒಂದು ಮದಿಮೆ ಎಡ್ಡೆ ಪಂಡರಿ ಮದಿಮೆ ಆತು ಜಾವಣದ ತೂಲ ಗೊತ್ತಾಬಿಡು ಕೆಕಡು ಉಂಡೆ ಇತ ಮಲ್ಲ ಒಂಜಿ ಕಷ್ಟ ಉಂಡೆ ಅವೇ ಕಷ್ಟ ಆತಿನಿ ಅವೇ ಯಾಲ ಲೆಕ್ಕ ಮದಿಮೆ ಆತರೆ ಜಂದು ಪೊಂಡು ಜೋಕ್ಲ ತೂಲ ಗೊತ್ತಾಬಿಡು ಕೆಕ್ಕಲು ಕಾರಂಗಿಲು ಪುಡತ್ತ ಆನ್ ಜೋಕ್ಲಿಗೆ ನೀರು ಬತ್ತೇನೆ ಮದಿಮೆ ಅಂಡ್ಲ ಗೊತ್ತಾಪುಜಿ ಅವೇ ಮಲ್ಲ ಬಂಗ ಎಲ್ಲೆಡ್ ತಿಂಚಿ ರಡ್ಡೆಡ್ದು ಒಂಜನ್ನು ಬದಲ್ ಮಾಡ್ಬೋಡು ಒಂಜಿ ಬದಲ್ ಮಲ್ಪೋಗ ಅಂದ್ ಕಾರಂಗಿಲ್ಲ ಆನಂಗ ಪೊಣ್ಣಂಗ ಕರಿಮನೆ ಮಾತ್ರ ಮದಿಮೆ ಅಂಡ ಅಜ್ಜ ಮಲ್ಪುಂಡು ಎಡ್ಡೆ ಒಂಜಿ ಪಾತ್ರ ಅಂದ ಮದಿಮೆ ಆಯ್ಬೆಟ್ಟಿಗೆ ಆನನ ಕೆಕ್ಕಲು ಒಂಜಿ ಕರಿಯನಿ ಕಟ್ಟು ನಿಜ ಕಾರಂಗಿಲ್ಲ ಕಾರಂಗಿಲ್ಲ ಕರಿ ಅಂದಿದೆ ಒಂಜಿ ಬದಲು ಮಲ್ತನೆ ಎಡ್ಡೆ ಅವು ಈಲ ಕುಸಲ್ವಾತೇರು ಆತ ಅವು ಈರ ಪಾತೇರ್ನಾಗ ಒಂಜಿ ಪಾತೇರ್ದು ಪೋಪಿನಿ ಮಲ್ಲ ಈ ಪಿದಾಡ್ದಿನಿ ನಾಗದೇವರಿನ ಪರಕೆ ಸಂದಾಯರ ಆ ದೇವರಿಗೆ ಪೂಜೆ ಮಲ್ತನ ಇತ್ತಿನ ದೋಸ ಬುದ ಪೋಪುಂಡಿಗೆ ಅಂಚಯ್ಯಾನ ಪಿದಾಡ್ದು ಬತ್ತಿನ ಅಲ್ಲಿ ಒಂದೇ ಅತ್ತು ನಿನ್ನಡೊಂಜಿ ಪಾತ್ರೆ ಕೇರುಡಯ್ಯಾನು ಎಂಚಿನ ನರಮ್ಮನೆ ಕೊಂಚ ಆತ್ಮ ಸಾಕ್ಷಿಯಿಂದ ಉಂಡಜ್ಜ ಉಂಡು ಉಪ್ಪುಡಜ್ಜ ಇಪ್ಪಡು ಅಪಗಂಡಾಯ ಆತ್ಮ ಸಾಕ್ಷಿ ಪ್ರಕಾರ ಪಾತ್ರೆಡ ಅತ್ತ ಆತ್ಮ ವಂಚನೆ ಮಲ್ಪೋಡ ಆತ್ಮ ವಂಚನೆ ಮಲ್ತಂಡ ನಾವು ಜೀವಂತ ಸೈತಿ ಲೆಕ್ಕ ಅತ್ತ ಅಪಗಂಡ ಎನ್ನ ಆತ್ಮನು ವಂಚನೆ ಮಲ್ಪಂದೆ ಎನ್ನ ಆತ್ಮ ಸಾಕ್ಷಿ ಪ್ರಕಾರ ನಿನ್ನಡೊಂಜಿ ಪಾತ್ರೆ ಅನ್ನು ಪನೋಡ ಕೇನುವನ ಈ ಪಲ್ಲಿ ಮೊಲ ಮೊರ್ಲದೆ ನಿಕ್ಕೆ ಸುಖ ಕೊರು ನಿನ್ನ ಕೈ ಬುಡೆ ಇಂಕ ಸುಖ ಕೊರು ನಿನ್ನ ಕೈ ಬುಡೆಯಿಂಕ ಸುಖ ಕೊರು ನಿನ್ನ ಕೈ ಬುಡೆಯಿಂಕ ಘನತೆಗೆ ಉಂಡೆಯ ಬಲಯಿ ಬಳ್ದೆದು ತಗುಲ ಪೊಣ್ಣನ ಕೈನುಲ ಪತ್ತಿಯೇ ಮೊಲ ಮರಳದೆ ನಿಕ್ಕ ಸುಖ ಕೊರು ಕೈ ಬುಡೆಯೇ ಮೊಲ ಮರಳದೆ ನಿಕ್ಕ ಸ್ವಾಮಿ ಯಾನ್ ಇತ ಇರ್ನ ಪರಿಚಯ ಇಪ್ಪೂಂದು ಮಾತ್ರ ಇರು ಪಂಡರು ಅಂಡ ಪೊಂಜೋಕ್ಲಿ ಕಂಚ ಮಾತ್ರ ಪರಿಚಯ ಇಪ್ಪರೆ ಸಾಧ್ಯ ಉಂಡಿ ಸದ್ಯಜಿ ಇರು ಏದಂದೆ ಪಂಡಿಜಾರು ಪಂಜದ ಅರಸ್ವತ್ತೆಯ ಅಲ್ಲಿ ಯಾನ್ ಕೇಳ್ ನಡೆದು ಬುಕ್ಕ ಪಂಡಿ ನೀಡಿ ಅಂದು ಯಾರು ಗೊತ್ತು ಪೂರ್ದು ಬಂಡೆ ಯಾನು
ಪೊಂಜೋಗ್ಲಿ ಆಂಜೋಗ್ಲು ಊರು ತಿರುಗುನಕ್ಲೆ ಅಕ್ಲಿಗೆ ಓಲಲ್ಲ ಪುದ್ರ ಕೇಂದು ಗೊತ್ತಿಪ್ಪುಂಡು ತೂದು ಗೊತ್ತಿಪ್ಪುಂಡು ಇಲ್ಲಲೇ ಇಪ್ಪುನ ಪೊಂಜೋಗ್ಲಿಗೆ ಇಂಚ ಗೊತ್ತಾವಡು ಬನ್ಲಿಗೆ ಗೊತ್ತಿಪ್ಪರ ಸಾಧ್ಯ ಉಂಡು ದಾಯವಂಡ ಒಂಜಿ ಊರದ ಅರಸುನ ಭಾವಚಿತ್ರ ಮಾತ ಇಲ್ಲಲ್ಲಿ ಇತ್ತಿರಂಡ ಆಯೆ ಆ ಊರದ ಅರಸು ಪಡೆದು ಪೊಂಜೋಗ್ಲ ತೆರೆಯುಂಡ್ರ ಸಾಧ್ಯ ಇಜ್ಜ ಉಂಡು ಅಂತ ಅದು ತೆರೆದಿಪ್ಪೆರೆ ಯಾವ ಈ ಪಡೆದು ಎನ್ನುದಿತ್ತೆ ಅಲ್ಲಿ ಇಂಕ್ಲನ ಗೋಡೆಡಿ ಭಾವಚಿತ್ರ ಪಾಡಿದ ಜಾಗೇನೆ ಇಜ್ಜಿ ಮಲ್ಲತ್ ಅವೇ ಪಂಡಿಜಾನು ಪಂಜದ ಅರಸು ಈರ್ನ ಪುದರೆ ಅತ್ರ ಉತ್ತಿ ಜನಕ್ಕೆ ಅತ್ತ ಚಂದಯ್ಯೇ ಬಲ್ಲಾಲೆ ಇತ್ತೆ ಸ್ಪಷ್ಟ ಇತ್ತ ಗೊತ್ತಾಡ್ತಾರೆ ಇತ್ತೆ ಸ್ಪಷ್ಟ ಎಂಚಿನ ಪನೋಡು ಒಂದು ಬಂಡಾರೆ ಪನೋಡು ದೊಂಡೆ ಮುಖದ ಆಲತ್ತು ದಾದನ ಒಂದು ಈರ ಆಲೋಚನೆ ಮಲ್ಪನಿದ ಈಗ ಒಂದು ಎಕಡೆ ಬಂಡಾರ ಆತ್ಮವಂಚನೆ ಮಲ್ಪದ ಬಲ್ಲಿ ಇಜ್ಜ ಆತ್ಮವಂಚನೆ ಮಲ್ಪಡವಲ್ಲಿ ಇತ್ತ ಈಗ ಮನಸ್ಸದ ಬುಲಾಯೇ ದಿ ಒಂದು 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 ಒಂದಿಲ್ಲಾರೆ ಕಾರಣ ಉಂಡು ದಾನೆ ಕೆಲವೇನು ಪನೋಲಿ ಮಲ್ಪೆರೆ ಬಲ್ಲಿ ಕೆಲವನು ಮಲ್ಪೊಲಿ ಪನಿಯರೆ ಬಲ್ಲಿ ಅಂಚಿನ ಉಂಡತಿ ಗೊತ್ತು ನನಗೆ ಅಪ್ಪೆವ್ರ ತಿಪ್ಪಲ್ ಅಪ್ಪೆನೊಟ್ಟಿಗೆ ಬಾಲೆ ಅಂಜಿಪ್ಪುಡು ಆ ಬಾಲೆ ಹಠ ಕಟ್ಟುಡು ಅಪ್ಪೆ ಎಂಕ ಅವುಗರು ಉಂದುಗರು ಅನ್ಪುಡು ನಿಕ್ಕೆ ಸಂಕವಾಸನ ಅಂಡ ಅಪ್ಪೆ ಪಂಡಂಡ ಅಪ್ಪೆ ಪನೋಲಿ ಕೊರೋಲಿಯಾ ಕೊರ್ರಬಲ್ಲಿ ಕೊರ್ರಬಾಲೆ ಸೈವು ಅತ್ತ ನಮ್ಮ ನೆರೆಗರ ಜಗ್ಗಗಲ ಆ ಪೊಣ್ಣಗಲ ಮದಿಮೆ ಆದ ಅಕ್ಲೇರಿ ರಡ್ಡು ಜನಲ್ಲ ಪ್ರಥಮ ರಾತ್ರಿಗೆ ಬಿಡೋದು ಕೋಣೆ ಇದಾವಲ್ಲ ಈ ಬಾರಿಯರು ಐದು ದಾದಾನಂದ ಪನ್ನೊಲಿಯಾ ಅಯ್ಯಯ್ಯೋ ಬಲ್ಲಿ ಅಂಚೆನೆ ನಿನ್ನನ್ನು ತೂದಾನಗ ಪನೋಡ ಬೊರ್ಚ ಪನೊಲಿಯ ಬಲ್ಯ ಮಾಡದು ಯಾನು ಇಂಚ ತುಲನೆ ಮಲ್ತೊಂದು ಏನಾರ ಪನೀರ ಬಲ್ಯ ಅಂದಿನ ವಿಷಯನ ಅಂದಂದು ಪನೀರ ಬಲ್ಲಿ ಜನರಿಗೆ ಗೊತ್ತಾವಡತ್ತ ಪಂಡಿದಿನ ಗೊತ್ತಾಪಿ ನಿನ್ನನ್ನು ತೂದಾನಗ ಅಂದೆ ಸಂಪೂರ್ಣ ಮನ ಮರಲೇ ಯಾನು ಎನ್ನ ಜೀವನ ಓಡ್ತಿ ಆ ಪೊಣ್ಣು ಓಡುವುದಿತ್ತಂಡ ಅವು ಈಯೇ ಆವಡವನ ಪುನಃ ಆಸೆ ಎಂಕ್ ಒಂಜಿ ಆಣಗ ಒಂಜಿ ಪೊಣ್ಣು ಒಂಜಿ ಪೊಣ್ಣಗ ಅಂಜ ಆಣ ದೇವೇರು ಬ್ರಹ್ಮದೇವರ ಸೃಷ್ಟಿ ಮಲ್ಪನಾಗ ಅಕಲ್ಲ ಮುಂಡೋಡು ಬರೆದು ಕಡಪುರುಜರ ಅವೇ ಪ್ರಕಾರ ಬಹುಶಃ ನಿನ್ನ ಮುಂಡೊಡ್ಲ ಎನ್ನ ಮುಂಡೊಡ್ಲ ದೇವರು ಇಂಚನೆ ಬರೆತ್ತೆರ ದಾನ್ನ ಅಂಚಾದ ಈಲ ಎನ್ನಂತೆ ಯಾನ್ಲ ಎನ್ನಂತೆ ಈ ತಾದಿರಿ ರಡ್ಡಿಗೆಲ್ಲ ಒಟ್ಟಿಗೆ ಆತೀನಿ ನಮ್ಮ ಐಕ್ಯ ಮಾಡೋದು ಪನ್ನಿ ಯಾನು ಇತ್ತೆ ಎರಡು ಸ್ಪಷ್ಟ ಕೇಳುವೆ ಇದೀಗ ಮದ್ಮೆ ಆತೀನಿ ಜಿ ಮದ್ಮೆ ಆತಿಜಿ ನನ್ನಲ್ಲ ಅತ್ತು ನನ್ನಲ್ಲ ಅವಡದಾನೆ ಯಾನ ಪರ ಬೇರ್ಲೆಕ್ಕ ತೋಜನ ನಿಕ್ಕೆ ಅಂಚತ್ತಿ ಬಗದಾದ ಅತ್ತೆ ಅರಸುಲತ್ತೆ ಪಟ್ಟ ಏರ್ನ ಪೊರ್ತು ಗೊಂಜಿ ಮದ್ಮೆ ಆವಡು ಪನ್ಪುದ ಮಾತ ರೂಢಿ ರಿವಾಜಿ ಮಾತ ಇತ್ತುಂಡು ಅಂದಂದು ಆಂಡ ಐಕ್ ಮಾತ ಅವಕಾಶ ದಿಕ್ಕೊಡತ್ತ ಸರಿಯಾಗಿನ ಪೊಣ್ಣು ಅಂಚ ಮಾತ ಕೆಲವು ಮಾತ ಐಕ್ ದೂರ ಬರಿಯರ ಬಲ್ಲಿ ಅವು ದಾದನ ಆತನು ಮದ್ಮೆ ಆವಲಿ ಆ ಪೇವರ್ ಪಡಂಜಿ ತೀರ್ಮಾನಕ್ಕೆ ಬರ್ತದೆ ಪಟ್ಟ ಏರ್ಬ ಆ ಸಂದರ್ಭ ಬರ್ತದೆ ಅಂಕ ಅಂಚವನ್ನಿ ನಾನು ಮನಸ್ಸಿಗೆ ಒಪ್ಪಿಗೆ ಆಪಿನ ಪೊಣ್ಣು ತಿಕ್ಕಂದ ಏಪನ ಪೊರ್ತುಗಲ ಮದ್ಮೆ ಆವಂದಿ ಅವು ಸರಿ ಇದು ಏನೋ ಮದ್ಮೆ ಆವಡಿಗೆ ಮನಸ್ಸಾತನಿ ನಾನು ಮದ್ಮೆ ಆವಡದು ಮನಸ್ಸಾತನಿ ಅಂಚಾದು ಬೊರ್ಚಿಂದ ಪನ್ಪನ ಆಡೆ ಮುಟ್ಟ ಈರು ದಲ ಇಜ್ಜಾರು ಸರಿ ಸರಿ ತಿರಸ್ಕಾರ ಭಾವನೆ ಎಂದು ಎನ್ನೋಡ್ಚಿ ಆತ ಅಂದೆ ಅಂಚತ್ತೆ ಈಗ ತಾತನು ಪೋಡಿಗೆ ಮಾಡು ಪೊಂಡು ಜೋಕಲೆಗೆ ಪೋಡಿಗೆ ಇಜ್ಜಿಂದಾಂಡ ಪ್ರಪಂಚರು ಬದುಕೇರೇ ಸಾಧ್ಯ ಜಗತ್ತು ನನಗೆ ಪೋಡಿಗೆ ಮಾಡು ಆಂಡ ಎನ್ನ ಮಟ್ಟಕ್ಕೆ ಪೋಡಿಗೆ ಮಾಡುದಿಜ್ಜಿ ಯಾನು ಅರಸು ದಾಲ ದಾಂತರ ವರ್ತಿ ಪೊಣ್ಣನ ಸೂದಾನಗೆ ನಿಕ್ಕಿ ಯಾನು ಅವು ಕೊರಪೆ ಎಂದು ಕೊರಪೆ ಎಂಕ ಈ ಪನ್ಪುಜೇರ ಅಂಚನ ಅರಸು ಯಾನ್ ನಿಕ್ಕ ದಾದ ಕೊರಪೆ ಬಂಡಲ ಏನು ಕೊರಿಯರ ಸಾಧ್ಯತೆ ಉಂಡತ್ತ ಎಂಕಿ ಪೋಡಿಯಾಡ ಯಾನು ಪನ್ನ ಮದಿಮೆ ಪರತಿ ಮಿತ್ತು ಪ್ರೀತಿ ನಡೆದವರ ಈ ಪಣ್ಣ ಪಾತ್ರೆಯನ್ನು ನಂಬುದು ಎನ್ನ ಸರ್ವಸ್ವಲ್ಲ ಈಗ ಒಪ್ಪಿಸಾದ ಬುಡಿಯೇ ಸ್ವಾಮಿ ಇತ್ತೆ ಎಲ್ಲೇ ದಾದಾಳ ಹೆಚ್ಚು ಕಡಿಮೆ ಆಂಡ ಎನ್ನ ಗತಿದಾದ ಸ್ವಾಮಿ ಒಂತೆ ಯೋಚನೆ ಮಲ್ಪಲೆ ಯಾನು ಅರಸು ಅತ್ತ ಅಣ್ಣ ಏನು ಧೈರ್ಯ ಕೊಡ್ತಾರೆ ಭರವಸೆ ಕೊಡ್ತಾರೆ ಆ ಪಾತ್ರ ಕೊರಿಬಕ್ಕ ತಪ್ಪು ನಿಕ್ಕೆ ದಲ ಪೋಡಿಗೆ ರೀತಿಯಾದ ಶಂಕೆ ಪೋಡಿಗೆ ಐಕ್ ಮಾಡೋದು ಏನೊಂಜ ಆ ಶಂಕ ನಿವಾರಣೆ ಕೊಂಚ ತಾದಿ ಮನಪೆ ಯಾನು ಎಂಚಿನ ಅರಸು ಯಾನು ದಾದವು
ಉಂಗುರ ವಾ ಉಂಗುರ ಬಂಗಾರದ ಪಟ್ಟದ ಉಂಗುರ ಮುದ್ರೆ ಉಂಗುರನಾ ಮುದ್ರೆ ಉಂಗುರ ಅಂದ ಮುಂದು ನಿನ್ನ ಕೈ ಇಟ್ಟು ಇತ್ತಿನ ದಾಂಡ ವಾ ಪೊರ್ತುಗಳು ಈಯನ್ನ ಒಡೆದ್ದಿಯೇ ಅಂದಿ ಅಂದ್ ಅಂಚಾದು ನಂಬಲಿ ಎತ್ತಿ ನಿನ್ನ ಬಿರೇಲಿಗೆ ಈ ಉಂಗೆ ಕೈ ಬಿಡಡಿ ಮದಿಮೆಗೆ ಏಪ ದಾದ ಅಂದ ಆಲೋಚನೆ ಮಲ್ಪಗ ಏನಿರೇನಿ ಏನೊಂದಿಪ್ಪು ನಾಳೆ ಸರಿ ಮದಪಡಿ ಭಾರಿ ಬೀರ್ಸಟಿಗೆ ಬೀಳ್ತುವೆ ಆ ಆ ಆ ಭಾರಿ ಬೀರ್ಸಟಿಗೆ ಬೀಳ್ತುವೆ ವೀರನನೇ ದಳವಾಯಿಯಾಯೇ ಎಳ್ಮೂರ ದೇರ ಪಗಿತ್ತೆ ಮಾರ್ಲೆರೆ ವೀರ ಕುಲೋಟು ಓ ಸ್ವಾಮಿ ದೇವರ ಹಿರೇ ರಕ್ಷಣೆ ಮಲ್ಪುಲೆ ದುಮ್ಮದ ಜಲ್ಮಡು ಎಡ್ಡೆ ಪುಣ್ಯದ ಕೆಲಸ ಮಲ್ತನ ಮಾತ್ರ ಬೊಕ್ಕೊಂಜಿ ಜಲ್ಮಡು ಎಡ್ಡೆ ಅಪ್ಪಮ್ಮಗೆ ಎಡ್ಡೆ ಮಗೆಯಾದ ಪುಟ್ಟ್ಯರ ಸಾಧ್ಯ ಉಂಡಿಗೆ ಈ ಪಾತೆರ ಸತ್ಯ ಅಂದು ಎಂಕ್ ತೋಜೊಂದುಂಡು ಈ ಎರ್ನಾಡು ಅಣ್ಣ ವಿಚಾರ ಎಣ್ಮೂರುಡು ದಳವಾಯಿ ಆದು ಪುಟ್ಟೊಡ್ಡ ದುಂಬುದ ಜಲ್ಮಡು ಮಲ್ತರಂಚಿನ ಪುಣ್ಯದ ಫಲ ಅಂದು ಬರಡು ವೀರಣ್ಣ ಮಾರ್ಲೆ ಎನ್ನ ವಿಚಾರಡು ಮಾತೆರ್ಲ ಬಾರಿ ಪೊಗರುಂದುಲ್ಲೆರು ಮನಸ್ಸಿಗೆ ಬಾರಿ ಸಂತೋಷ ಅವನುಂಡು ಮೇಯ್ನಿಲಿಕ್ಕೆ ಕಣ್ಣಾದು ಪ್ರಜೆಕುಲ ಕಷ್ಟ ಸುಖನು ಏರು ತೂಪೇನೋ ಆಯೆ ನಿಜವಾಯಿನ ಅರಸುಗೆ ಅರಸು ಅಂಚನೆ ಮೆರ ಆಯ್ ಆರ್ನ ಕೈದಿರ್ತು ದಳವಾಯಿ ಆದು ಯಾನು ಮಲ್ಪಡ ಇನ್ನ ಬೇರೆ ತಾನೆ ಮೇಯ್ನಿಲಿಕ್ಕೆ ಕೆಬಿಯಾದು ಪ್ರಜೆಕುಲ ಕಷ್ಟ ಸುಖನು ತಿರುಗಾಡ ಎನ್ನ ಧರ್ಮಲ ಉಂಡು ಅಂಚನೆ ಊರುಡುದಾನೆ ಅಂಡಲ ವಿಶೇಷ ಉಂಡ ಅವೇನು ತೆರಿಯರಬಾರದು ಇಂಚ ತಿರುಗಿಯರ ಇದ್ರೆ ಐದವರ ಐನಾತ್ ಬೇಗ ತಿರ್ಗೊಳ್ದು ಹೋಗ್ಬೇಕು ಮಗಳು ಪದ್ದಕ್ಕೆ ಮದ್ದಿಗೆ ಪದ್ದಕ್ಕೆ ಮದ್ದಿಗೆ ಉಳ್ಳ ತರ ಬೆಚ್ಚೊಡ ದಿನಟು ನೇಮುಗಿಡಿ ಉಲ್ಲಾಡಿ ಗುತ್ತು ನೇಮುಗಿಡಿ ಗುತ್ತು ಮಲ್ಲೆ ಒಂಜಿ ಕಾಲೋಡು ಭಾರಿ ಮಲ್ಲ ಗುತ್ತು ನಾಕಲು ಇತ್ತೆ ತೆಲಿಗುಪ್ಪೇರ್ಲ ಗತಿ ಅವೆಲ್ಲೇ ಬರೋಂದುಲ್ಲ ಅವಸ್ಥಾಡೆ ಎತ್ತದುಂಡು ಒಂಜಿ ಕಾಲೋಡು ಬುದರ್ಡು ಮೇರೆ ನಕ್ಲು ಇನಿಕ್ಕನಗ ಬಡೆಪತ್ತು ಬನ್ನಗ ಗುತ್ತುದ ಗತ್ತು ಬುಡಿಯರ ಆಪುಂಡೆ ಗತ್ತುಂಡೆ ಗುತ್ತುಡುದಾಲಜ್ಜೆ ದಾನಿ ಮಲ್ಪುನೆ ಒಂಜಿ ಕಾಲೋಡು ಎಡ್ಡೆಡು ಮೆರೆಯ ಇನಿಕ್ಕನಗ ಇನಿದಾನೆ ಎಲ್ಲೆದಾನೆ ಎಲ್ಲೆತ್ತಿನ ಎಲ್ಲಂಜಿದಾನೆ ನನಂಜಿ ಜನಕ ದಾನೆ ಎಂದು ಆಲೋಚನೆ ಮಲ್ಪುನ ಕಾಲ ಬತ್ತೀನಿ ಮಗಳೊರ್ತಿ ಪದ್ದಕ್ಕೆ ಜವಂದಿ ಆತಾಲು ಪೊಣ್ಣ ಗೊಂಜಿ ಮದ್ಮೆ ಮಲ್ಪುಗ ಅಂದ ಪಂಡ ಇಕ್ಕ ತಕ್ಕ ವ್ಯವಸ್ಥೆನ ಮಾಡಜ್ಜಿ ಏರಡಕ್ಕೆ ನನ್ನ ಏರ್ಡಕ್ಕೆ ಕೇನ್ನಕಲ್ಡ ಪೂರ ಕೇಂಡದ ಆತನ ಏರು ಗೊರ್ಪೇರು
ದೇತೊನ್ನಗ್ಲೇ ಕೊರಂಡ ನನ್ನ ಬಿರಾಕ್ಲು ಕೊರ್ಪುನಿ ಆ ವಸ್ತೆ ಎತ್ತಿದನಯ್ಯ ಚೆನ್ನೆ ಗಲ್ಡಕ್ಕಲು ಒಂದು ಆಲೋಚನೆ ಮಲ್ಪುನೆ ಜವನಾಟಿ ಗಿಡ ಕಂಬಳದ ಗೋಣ ಗೆಡ್ಡೆಯನ ಕುಡುಬಾಡುವೆರು ಕಂಬಳ ಕೊನಪುನೇನು ಉಂತಾಯಿ ನಡೆದ ಪಕ್ಕ ಕುಡುಬಾಡುವೆರ ಅಣ್ಣವೇನು ತಿಂದನಂಚಿನ ಗೋಣೆ ಜವನಾಟಿ ಗಿಡ ತಿಂದನೇನು ನೆನೆತ್ತ ಮರಾಯಿನ ನಕ್ಕುನಲ್ಲಿ ತೆಕ್ಕಲು ಒಂದು ಆಲೋಚನೆ ಮಲ್ ಏರೋ ಬೈಲ್ಡೆ ಇವತ್ತು ಯಾರದು ವೀರಣ್ಣೆ ಓಹೋ ಮಾಮಾಜಿ ಏತು ಅಲ್ಲ ತಮ್ಮೆ ಎಂಚಲ್ಲ ಯಾನುಲ್ಲ ಇಂಚ ಸೌಖ್ಯತೆ ಅಲ್ತಾಡೆ ಉಂಡು ಹಾ ಅಂದ ಮಗ ಓ ನೀನನ್ನು ತೂವಂದೆ ವರ್ಷ ಎತ್ತಾಂಡ ಮಗ ಕೆಲವು ಸಮಯ ಕರೀಂಡು ಆ ನೀತೆಲ್ಲಿ ಎತ್ತ ಎಂಕ್ ಬರಿಯರ ಸಾಧ್ಯ ಉಂಡ ಬನ್ಲಿ ಜವಾಬ್ದಾರಿದ ಜಾಗಿಡತ್ತ ಉಂಡತ್ತೆ ಅವ್ವಾತೆ ಮಗ ಅಂದ್ ಈ ಜವಾಬ್ದಾರಿದ ಜಾಗಿಡಿತ್ತನಾಕ್ಲೆಗೆ ಸಂಬಂಧಲಜ್ಜಿ ಕುಟುಂಬಲಜ್ಜಿ ಸಂಸಾರಲಜ್ಜಿ ಇಜ್ಜಿ ವಾ ಸುಖಲಾಕ್ಲೆಗಿಜ್ಜಿ ಇಜ್ಜಿ ಬತ್ ಕುಳ್ಳು ಮಗ ಕುಳ್ಳು ಮಾಮಾಜಿ ಈ ನಡತಂದೆ ಮತ್ತ ನಡತ ಅಂದನ್ ತಿರುಗಾಟకు ಬಿದ್ದಾಡ್ನೆ ಅಂದ್ ಊಡುದಾನೆ ಮತ್ತ ವಿಶೇಷ ಉಂಡು ದಯನ್ ತಿರಿಯೋಡು ಆಪುಂಡು ഒരു ദളവായി അത്തേ ಜವಾಬ್ದಾರಿ ಬೇರೆ ಓಲು ಎಂಚ ಅವೇನು ತಿರಿಯೋಣ ನನ್ನ ಧರ್ಮತ್ತೆ ಅಂಚ ತಿರ್ಗೋಂದು ಬತ್ತನಾಯೆ ಇಡೇ ಬನ್ನಾಗ ಈರ್ನ ನೆನಪಾಂಡು ಅಲ್ಲ ಅದಕ್ಕೆ ಬಂಧುತ್ವದ ಸೆಲೆ ಬನ್ಪುಣೆ ಅವು ಒಯ್ಪುಂಡಲ್ಲ ಅನ್ನಂದು ತಮ್ಮಳೆಲ್ಲತ್ತ ಕುಳ್ಳು ಅಂಚ ಬತ್ತನಾಲೆ ಅಂದ ಮಗ ಓ ಓಲ್ಲ ನಾದೆ ಮೇರೆ ಯಾಕೆ ಮೇರೆ ಎನ್ನ ಮೌನ ತೂಪಲ್ಲ ಲೆತ್ತರತ್ತೆ ಇಂಚೆ ತುಳಗೆ ಯಾರವು ಮಾಮಾಜಿ ಓ ಒಂದು ಅವ ಆನಿ ಈ ಬನ್ನಾಗ ಒಂಜಿ ಬಾಲೆಜ್ಜ ನಮೂಲು ಈ ಸುತ್ತ ಅಂದ್ ತಕ ತಕ ಅಂದಪ್ಪ ಕುಂಟಿಜ್ಜಂದ ಜಾಲ್ಡೆ ವೆಲ್ತೊಂದಿತ್ತು ಓದಿತ್ತತೆ ಎಂಚಿನ ಮೇರೆ ಇದು ಮಗ ಎಲ್ಲಿ ಕುಂಟು ಮಾಡೊಂದಿತ್ತಾನ ಹಿಂಗ ನಾಚಿಕ ಬುಜ ಅರುಂಜಿ ಬೇತೇನೆ ಎನ್ನ ಮಗಳತ್ತಂಬೆ ಮಗ ಮಾಮನ್ನ ಈರಿನ ಮಗಳು ಮಗ ಈತ ಉದ್ದ ಎತ್ತಾಳು ಈತ ಉದ್ದ ಈತ ಎತ್ತರಗು ಒರೋನಿ ಎಲ್ಲಿತನ ಮಲ್ಲ ಯಾರಿಜ ಅಯ್ಯೋ ಅವು ಎಂಚೋತ್ತನ್ನ ಮಗ ಎಪ್ಪುನ ನೂತನೆ ತವಲೆ ಮಗ ಎಗ್ಲು ಗೊಬ್ಬೊಂದಿತ್ತನೆ ಹುಣ್ಣು ಜೋಕ್ಲು ಸೊರ್ಕುನೆಂದು ಬಂಡ ಎಂಚ ಗೊತ್ತುಂಡ ಇತ್ತ ಗುರ್ತನೆ ತಿಕ್ಕುಜಿ ಮಣಲಿದ ಮಲ್ಗ ಕಡ್ಲದ ಬುಂಡಿ ಕಲತ್ತದ ಬಣ್ಣ ಒರೋನೆ ಸೊರ್ಕುಂಡು ಬಾರದ ಲೆಕ್ಕ ಒರೋನೆ ಹೆಚ್ಚಿನ ಇಚ್ಚಿನ ದಾನೆ ಉಂಟು ತೂಪ ಹೆಚ್ಚಿನ ಅಲ್ಪಡು ಕೊನ ಬೇರು ಬೇರು ಬೇರೆ ಕನ್ನಬು చెంబును సురాల్పు సురాక్తదిల లోటకు పాడు ಮಾಮಾಜಿ చెంపుదు దెక్కుదు అడిటు చూరెత్తిన చూరు నీరు వాడు ఉద్దాపుండవు కళింగ ఉజిల పేరు ఏతల ఉద్దమల్పోలి అందు ఇందా పరుపునెడు పేరు కజిప్పుడు సారు అందు ఇందేని ఏత ఉద్దమల్ పేరు లాభం ఏత జనకుల బಳ సోలి పేరుగండ చూరు చీపే పాడు అందు సారుగుంత ఉప్పు పాడు ಈತೆ నేను ಏತ್ತು ಜನಕ್ಕಲ ಬಲ ಸೆರಾಪುಣ ಅಂಚ ಬನ್ನೆ ನಮ್ಮ ಇಲ್ಲದ ಅವಸ್ಥೆ ನಂಗೆ ಗೊತ್ತುಜ್ಜ ಮಗ ಈತ ಎನ್ನ ಇಲ್ಲಲೇ ನಿಕ್ಕ ಬೇರೆ ಬರೋಡ ನಿನ್ನ ಇಲ್ಲ ಇಜ್ಜ ಹೊಡಿಜ್ಜ ಆನ ಮುಂದು ಬತ್ತನೆ ಕೊಂಚ ಮರ್ಯಾದಿ ಪ್ರೀತಿ ಆ ಪ್ರೀತಿಗೆ ಬಡ ಯಾನ ಪತೊಂದು ಪೇರಿಜ್ಜಿನ ನೀರ್ಲಾವು ನೀರಿಜ್ಜಿನ ಕಾಲಿ ಲೋಟ ಅನ್ನಲ್ಲ ಏನಲ್ಲ ಪತೊಂದು ಖಾಲಿ ಲೋಟ ಇಂಜಿನ ಪ್ರೀತಿ ಡೌಲ ಯಾವ ಜಮಗ ಹಾಲಿನ ತೂಯಿ ಬೊಕ್ಕ ನೀರ್ಲ ಬರ್ಚಿ ಪೇರ್ಲ ಬರ್ಚಿ ಹೋಗ್ಲ ಓಲ ಬರ್ಚಿಗ ಮಗ ಓಲ ಬರ್ಚಿ ಕನ್ನ ಪಂಡ ಈತು ಮಲ್ಲ ಬುಳೆತ್ತಲತ್ತೆ ಮನಸ್ಸಿಗೆ ಅವು ಸಂತೋಷ ಎಂಕ ಈತ ಬಡೆ ಪತ್ತಿತ್ತಲ್ಲ ಆತ ಬರ್ಲೋಡು ತಾಂಕದೆ ಮಗ ಅಂದು ಒಂದು ಅಣ್ಣ ಓ ಮಾಮಾಜಿ ದಾನೆ ಮಗ ಒಂಜಿ ವಿಚಾರ ತೂಲೆ ದೇವೇರು ಒಂಜಿ ಒದಗಸದ ಗೊರ್ಪೇರು ಪೊಕ್ಕಡೆ ಬನ್ಪುಣೆತ್ತು ಹೀಗೇ ಮಾಡು ಹೀಗೇ ಆಗುತ್ತದೆ ಸಂದರ್ಭ ಇತ್ತ ಬತ್ತಂದು ಅತ್ತ ಹೋಯ್ತ ವಿಷಯ ಬಂಡಾಯಿ ತೂಲೆ ಯಾನು ಉದ್ಯೋಗ ಇಜ್ಜಿ ದಾಳವು ಬೇಳೆ ಇಜ್ಜಂದ ಯಾನು ಎನ್ನಾತಿಗೆ ತಿರ್ಗೊಂದಿಲ್ಲ ಇಂಚ ಆಲೋಚನೆ ಮಲ್ತೇನು ಹೆಂಗ್ ಕೊಂಚ ಅವಕಾಶ ತಿಕ್ಕಿಂಡ ದಳವಾಯಾದ ಯಾನು ಮೇರೆ ಒಂದಿಲ್ಲೇನಾ ಬಕ್ಕ ಬಕ್ಕ ಎಡ್ಡ ಜಾಗಡಿಜ್ಜನ ಮಲ್ಲ ಉದ್ಯೋಗತೆ ಅನ್ನನ್ ಅಪಗಂಡ ಯಾನು ಒಳ್ಳೆ ದಳವಾಯಾದಿತ್ತಿನ ಅವು ಪೊರ್ಲ ಜಿಲ್ಲಲು ಪುನವುದಾಲ ಬರ್ಲತ್ತ ಆಹಾ ದಾಯ್ ಯಾನು ಬಲ್ಪು ಬತ್ತಂದ್ರೆ ಕತ್ತಲೆನಾಗ ಇಲ್ಲಡೆ ಹೋಗಿ ಸೇರ್ನಾಯ್ ಅನ್ನನ್ ಅಪ್ಪ ಇಲ್ಲೊಂಜಿ ವ್ಯವಸ್ಥೆ ಬನ್ಪುನ
ಬೋಲ್ಪುನ ಬುರ್ಚಿ ಅತ್ತ ಐಕ್ ಬೊಡದು ಮದಿಮೆ ಪನ್ಪುನ ಬುರ್ಚತಿ ಆವಡು ನಮ್ಮ ಇನ್ನಿ ಲೆಕ್ಕ ಹಾಪುಂಡ ದೇವರಿಂದು ಒದಗಾಯಿನಿ ಈತ ಸಮಯ ಯಾನಿದೆ ಬರಂದನೆ ಇನಿ ಬತ್ತೆ ಬಣ್ಣಗ ದಾನೆ ಆ ದೇವರಂಜಿ ಸಾಧಿನ ತೋಜ್ಪದು ಕೊಡ್ತೇರಿ ಅಲ್ಲ ಅವು ನಮ್ಮ ಮತ್ತೊಂದು ಮತ್ತನ ನಮ್ಮ ಆಚಾರ್ಯ ಸೈನ ಧರ್ಮ ಮಲ್ಲ ಎಂದು ಬಂದ್ಪುನ ಏಕಿತ ದಾನೆ ಅವಡು ಅಂಚೆ ಎನ್ನ ಒತ್ತೆ ಹತ್ತು ಈರ್ನ ಮಗಳಿಗೂ ಒಪ್ಪಿಗೆ ಎತ್ತಿಂದ ಈರ್ನ ಮನಸ್ಸಿನ ಆಸೆ ಇತ್ತಿಂದ ಈರ್ನ ಮಗಳೇನು ಎಂಕು ಮದಿಮೆ ಮಲ್ತು ಕೊರ್ವಾರಿ ಐ ನೀಕೆ ನೋಡಮ್ಮ ಅವ್ ನಿಕ್ಕೆ ಇತ್ತನ ತಬೆ ತೇರೆಗೆ ಅಕ್ಕದ ಸೊತ್ತು ಇದು ನನ್ನೊಂಜೆ ಕೊರ್ಪುಂಡ ಯಾನ ಖರ್ಚು ಏತು ಮಲ್ಪಡುವನು ಉಂಡು ಉಂಡಾನಡ ದುಂಬುದ ತಂದೇನೆ ಕೊರ್ರೆ ಖರ್ಚಿ ಮಲ್ಪೆರೆ ಬಲ್ಲಿ ಖರ್ಚಿ ಮಲ್ಪೆರೆ ಬಲ್ಲಿ ಇಟ್ಲಾ ಖರ್ಚಿ ಮಲ್ಪೊಲಿ ಮದ್ಮೆ ಖರ್ಚಿ ಮಲ್ಪೆರೆ ಬಲ್ಲಿ ಮದಿಮೆಗಲ ಇಲ್ಲಗಲ ದಿಂಜ ಖರ್ಚಿ ಪಾಡಡೆ ಪೂಜಿ ಅದು ಇತ್ತ ಮತ್ತ ಕೆಲ ಉಂಡು ಆಯ ಹತ್ತು ಖರ್ಚು ಮಲ್ತೇನೋ ಆತ ಮಲ್ಲ ಮಿತ್ತೆ ಅನ್ಬೋಡು ಯಾನು ಇತ್ತು ಖರ್ಚು ಮಲ್ಪೆ ನಷ್ಟ ಮಗ ಓಡ ದೊಂಬು ಊರ್ರೆ ಬಲ್ಲಿ ಬರ್ಸದ ನೀರು ಊರ್ರೆ ಬಲ್ಲಿ ಅಂಚಿನ ಇಲ್ಲ ಅವಡು ಮನಸ್ಸು ತೆರೆದು ತೆಲಿಗಂಜಿ ಉಪ್ಪು ಗಂಜಿ ಕೊರ್ಪುನ ಅಂಚಿನ ಬಡಿದಿ ಅವಡು ನಿಜ ಮಗ ಯಾನು ಒಪ್ಪಿಸಾವೇಳ್ಡ ಅಲ್ಡಂಜ ಅಭಿಪ್ರಾಯ ಕೇಂಡವನು ಅವನ್ನ ಒಂದು ಇನಿಕಿನಿ ಉಂತೇರ ಬಲ್ಲೆ ಮಗ ಉಂತೇರ ಅವಕಾಶ ಅಜ್ಜಿ ಅನಾತು ಬೇಗ ಎಂಕ ಪೋಡೆ ತೂಕ ಈರ್ನ ಪಾತರ ಮಿತ್ತು ಒಂತೆ ಹೊರ್ತು ಒಣ್ಣ ಉಂತುವೆ ಅದು ಬೇಕ ಬೇಗ ಕಡಪುರ್ದು ಗುರುಡೆ ಕಲೆಂಬಿದ ಮಿತ್ತಂಜಿ ಅಡಿಕೆ ಮಾಡುವಾಗ ತಲೆಂಬುಲದಿಲ್ಲ ಒಂಚೂರು ಜಪ್ಪು ತಿರುಗಿದು ಬಚ್ಚೆ ಇಲ್ಲ ಕಲೆಂಬು ಗಂಜಿ ಅಡಿಕೆ ಮಾಡು ಧರ್ಮ ಕರ್ಮ ಸಂಯೋಗ ಯೋಗ ಏನಡ ಉಂಡ ಯಾನ ಮಂಡೆ ವೆಚ್ಚ ಮಲ್ತೋ ನಿತ್ತನಿ ಈ ಬರಬೆ ಇನಿ ಎಲ್ಲ ಕಣ್ಣು ಮುಚ್ಚು ನಡೆದುಂಬು ಮಗಲಿನಂಜಿ ಏರ್ನಾಳ ತರತ ಮಿತ್ತು ತುಂಬುದು ಮಾಡ್ದೆ ಸುಕೊಟ್ಟು ಕಣ್ಣು ಮುಚ್ಚೋಡು ದೇವರು ಇತ್ತೊಂದು ಬತ್ತೇರದೆ 60 ಆಗ ಹೂವೆ ಬಣ್ಣ ಹುಡುಗೆ ಮಗಳ ಎನ್ನಲೆ ಕಡೆ ಬರ್ಲತ್ತ ಮಗ ಈರಲೆ ಕಣ ಏನ ಮೋನೆದು ತರ ಏತುದ್ದ ಕೋಕಾಯಿ ಮುಂಕುದಾರು ಓ ಮಗ ದಾದಾ ಮೇರೆ ಇನಿ ಎನ್ನ ಜನ್ಮ ಸಾರ್ಥಕ ಅಣ್ಣು ಮಗ ಎಂಚಿನೇಕು ಎಲ್ಲೇ ಯಾನ ತೈತಿಲ್ಲ ಈ ಭೂಮಿಡು ಮಣ್ಣು ಬತ್ತ ಅಪಸಂಗನ ಬಾತಿರು ಚೀರೆ ಎಂಕಿ ಈರೇನು ಬಿಡ್ರೆ ಬೇತೆ ಏನು ಇಲ್ಲೇನು ಬಾವೆ ಬತ್ತೇನಾ ಬತ್ತೇರು ನೀನ್ ಅಂತುಯೇ ತೂಯೇರು ನಾನೇಂಡು ಒಂಜೇ ಬಾತೇರ ಎಂಚಿನ ಈರ್ನ ಮಗಳಿನೆಂಕ ಕೊರೋಡು ಅಬುಜಿ ಬಂಡ್ರೆ ಪುಂಡ ಇಡೆಂಚಿನ ಕೊರ್ಪಂಡ ಬಂಡ ನಾನೇ ಬಾವಿದ ಕೇಂಡೇರು ಅಂದೆ ಕೊರ್ಪೆಂದು ಬಂಡ ಯಾನ್ ಕೊರ್ಪಂದು ಬಂಡ ಒಡಿಯರ ಪಾತರ ಎಂಕ ಮದ್ದನೆ ಬೋರ್ಚಿ ಇರನರುವತ ನೊಟ್ಟುಗಯ್ಯ ಒರಿಯರ ಪಾತರ ಪಾತರ ಕೊರಿಯ ಮಗ ಪಾತ್ರ ಕೊರದೇ ಮುಡಿಯದ ಪಾತ್ರ ಕೊರಪನೆಗೆ ದುಂಬು ಎರಡು ಒಂಜಿ ಪಾತ್ರೆ ಕೇಳುತ್ತಿನ ತಮ್ಮಿದೆ ದಾದಂದು ನಿನ್ನ ಮನಸ್ಸದ ಒಪ್ಪಿಗೆ ದಾದ ನಿನ್ನ ಪಾತ್ರೆ ದಾದಂದು ಕೇಂದ್ರವರ್ಣ ಯಾನ ಅಪ್ಪಗನೆ ಪಂತುವೆನೆ ಇತ ಇವಲ್ಲ ಆಯನ ಪುಜ್ಜಿ ಬೇತಂದು ಬಂಡ ಬೇತೆ ಕೊರ್ಪುನಾಥ ತಾಕತ್ತು ಎಂಕುಂಡ ಮಗ ಅವು ಇತ್ತನಲ್ಲ ಇಜ್ಜಿಲ್ಲ ಎಂಕಿ ಮದ್ಮೆಗೆ ಮನಸ್ಸು ಇಜ್ಜಿ ಯಾನ್ ಮದ್ಮೆ ಆಪುಜಿ ಇಜ್ಜಿನ ಎಂಕಿ ಮದ್ಮೆ ಬೊಡ್ಚಿ ಬುದ್ಧಿಯ ಬಾಲೆ ಕೊರ್ತೆ ಕೊರು ಎನ್ನ ನೋಡಿ ದುಂಬು ಕೊರ್ತೆ ಪಾತೆರಯ ಯಾನು ಏರು ಏನು ಅಮ್ಮೇರಿ ಆತ ಗೊತ್ತುಂಡ ಗೊತ್ತುಂಡು ಕೋರಿಡ ಕೇಂಡದು ಏರ್ಲ ಮಸಾಲೆ ಅರೆಪ್ಪುಯರ ಅಮ್ಮಡಿ ಎಂಕ್ಲಿಗೆ ಮನಸ್ಸು ನಿಕ್ಕು ನುಪ್ಪು ಕೊರ್ನಗ ಯಾನ್ ನಿನ್ನಡ ಕೇಂದೆನಾ ನಿನ್ನ ಬಡವು ತೆರೆದು ಕೊರ್ತೇನ ಇಜ್ಜ ಕೊಡ್ತಾರೆ ಮಾನ ಮುಚ್ಚರ ನಿಕ್ಕು ಬೋಡಿತನ ತುತ್ತಾಯ್ತ ನಿನ್ನಡ ಕೇಂದೆನ ಯಾನು ಕೊರ್ತೇನ ಇಜ್ಜ ಈರೇ ಕೊಡ್ತೀನಿ ಪೊನ್ನರ್ತಿಗಾವಡನ ಸಂಸ್ಕಾರ ಮದಿಮೆ ಅವೇನು ಮಲ್ಪೋಡು ನನ್ನ ನಿನ್ನಡ ಯಾನು ಕೇನಡ ಈ ವಾ ಇಲ್ಲಡೆ ಸೇರಡು ಓಲ್ ಎಂಚ ಬದುಕೋಡು ಅವು ಎನ್ನ ತೀರ್ಮಾನ ಈ ಎಡ್ಡೆಡ್ ಕರಿವಂದ ಮಮ್ಮನ ದೃಷ್ಟಿಡೆ ಆಗ 60 ಕೊರ್ಪೆಂದು ಯಾನು ಒತ್ತೊಂದು ಅಡಿ ಎಂಕ ಮನಸ್ಸಿಜ್ಜಿ ಮನಸ್ಸಿಜ್ಜಿ ಬಣ್ಣ ಆಬುಜವು ಯಾನ್ ಮದ್ಮೆ ಆಪುಜಿ ಆಬುಜಿ ಬಣ್ಣ ಆಬುಜಿ ದಾನೆ ಆಬುಜಿ ದಾನೆ ಆಬುಜಿಯ ಮನಸ್ಸಿಜ್ಜಿ ಅಮ್ಮೇರೆ ನಿಕ್ಲೆಗ ಮನಸ್ಸಾಯಿಲೆಕ ಪೂರ ನಡಪೇರ ಎಂಕ್ಲತ್ತ ಮಗ ನಿಕ್ಲೆಗ ರೆಂಕೆ ಕಟ್ಟದು ರಾವೋಡು ಒಂದು ಆಸೆ ಅವು ಎಂಕ್ಲೆಗ ವೆನ್ ನಡಪ ರಾಬುಜಿ ಯಾನು ಬಂಡಿಲೆಕ ಮದಿಮೆ ಆವಡೆ ಓಲ್ಲ ಆಯ್ ಜಂದಾಂಡ
ಎನ್ನ ಪುನಃ ಪುನಃ ವಾಡಾವು ಈ ಜಾಗ್ರತೆ ಮಲ್ಪು ಮರ್ಯಾದೆಗೆ ವಾಡದೆ ಬೇಚಾಡೊಂದುಂಡು ಮೂಲು ಆಪಜಿ ವನ್ಪಾಲಿ ಬೊಕ್ಕ ಲಕ್ಕಣ ಮಿನಿ ಖುಷಿ ಬತ್ತಿ ಲೆಕ್ಕ ಖುಷಿ ಬತ್ತಿ ಲೆಕ್ಕ ಬಂದೆ ನೆಡಗೇನು ಯಾನು ದಾನೆ ಅಂಚೆ ಬಾತೇರ್ನಿ ಅದೇ ಯಾಬಲ್ ಇಂಚೆ ಬಾತೇರು ಜಲಾಲೆ ಇಲ್ಲಿ ಬಿದಾಡ್ನ ಪುನ್ ಜೋಕ್ಲೆ ನಂಬೇರ ಆಪುಜಿ ಯಾನ ಇಕ್ಕೆತ್ತ ಕೆಲವು ವರ್ಷ ಇಲ್ಲಿರ್ದು ಬಿದಾಯಿ ಬಿಡ್ತುಜಿ ಇತ್ತೆ ಇಂಚಿ ಬರೋರ ಓಪನೆ ಅಲ್ಲಿ ದೇವಸ್ಥಾನಗೂ ನಾಗಸ್ಥಾನಗೂ ಇಂಚೆ ಸಯ್ಯಾಡಿ ತಂಚದಲಾವ ನೆನ್ನ ಮಗವತ್ತ ತುಕ ವೈಕ್ಲ ದೇವರುಲ್ಲೇರು ಗೊತ್ತಾನಗ ಗೊತ್ತಾನಗ ಪೊರ್ತು ನಾವು ನರಮನಿ ಪಿಜಿನಗೆ ಸೇನವೇ ಒಟ್ಟುಗೆ ಉತ್ತುವೆ ಒಪ್ಪಳ್ಳಿಯೇ ಸೇನವೇ ಪಿಜಿನಗೆ ಚೇನವೇ ಒಟ್ಟುಗೆ ಒಪ್ಪುವೆ ಒಬ್ಬಳ್ಳಿ ಗುಟ್ಟುಡು ಬಡ್ಡಿಗೆ ಬಡ್ಡಿನಿ ಕೂಡದೆ ಗುಟ್ಟುಡು ಬಡ್ಡಿಗೆ ಬಡ್ಡಿನಿ ಕೂಡದೆ ಗಟ್ಟಡಿ ಬಿಡ್ಸಾದಿಗಿಡುಳೆ ಬಿಟ್ಟದು ನರಮನಿ ಪಿಜಿನಗೆ ಚೇನವೇ ಒಟ್ಟುಗೆ ಒಪ್ಪುವೆ ಒಬ್ಬಳ್ಳಿ ಒಟ್ಟುಗು ಒಪ್ಪುವೆ ಒಬ್ಬಳ್ಳಿ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ ಬಪ್ಪಣ್ಣ ಸೇಣೆರೆ ವಿಜಿನ ಸಾವುಕಾರ್ರೆ ಏನೇನು ಊರುಡು ಮಾನೆ ಮಾತ ಪಂಡೊಂದುಳ್ಳೇರಿ ಗೊತ್ತುಂಡ ಎಂಚಯ್ಯ ಬಡ್ಡಿ ಮಗೆ ಬಡ್ಡಿ ಮಗೆ ಬಡ್ಡಿ ಮಗೆ ಅವು ಅಂದಾಯಿನ ಇಸಯತ್ತಿ ಹೆಚ್ಚಿನ ಒಂದಾಯಿನ ವಿಷಯ ಬಕೈರು ಸಾಲ ಕೊರ್ನೆಕ್ ಬಡ್ಡಿ ಇದೆ ತೊಂಜಾರ ಎಂಗಲ್ ತಾನೆ ಜನಕ್ಕಳನ್ನ ಕೈದು ಮಂಡೆ ಹಾಕದು ಹೋಯ್ತಾ ತೊನ್ನ ಮಂಡೆ ಹಾಕುವನ ನಮ್ಮ ಮಂಡೆ ಹಾಕದು ಹೋಯ್ತಾ ಅತ್ತು ಮಾತೆರ್ಲ ನಮ್ಮ ಕೈತಾಡಿ ಸಾಲಗು ಬರ್ಬೇಕು ಅಕ್ಲೆಗ ಸಾಲ ಬೋಡವಿ ಸಾಲ ಬೋಡು ಅಂದು ಅಕ್ಕಿ ನಮ್ಮ ಸಾಲ ಕೊರ್ಪ ಅಂದು ಸಾಲ ಕೊರ್ನಪಗ ನಮ್ಮ ಬಟ್ಟಿ ದೆತನೋಡ ಬರ್ಚ ದೆತನೋಡ್ಚ ಇದನ್ನ ನಮ್ಮ ವ್ಯವಹಾರ ಎಂಚ ನಡಪಣಿ ಮಾಡಿ ವ್ಯವಹಾರ ನಡಪಡತ್ತಿ ಅಂಚ ಅದೇ ಮಾತ ಬಂದೋದಿಲ್ಲರಿ ಬೊಕ್ಕ ಕೆಲವದಕ್ಕೆ ಬಂದ್ರೆ ಮಹಾ ಪಿಟ್ಟಾಸು ಅಂದಿದ್ದು ಅವು ಅಂದ ಅಂಚಿನ ಅಂದ ಅದು ಪನ್ಪುನ ಅಂದ ಅಂದ್ಕೇನೆ ಇರೇದಲ್ಲ ಕಡಿಮೆ ಮಾಡ್ತದಾನೆ ಇಜ್ಜಪ್ಪ ಎಂಕ್ ಒಲ್ಪ ಕಡಿಮೆ ಮಲ್ಪರೆ ಇಜ್ಜೆ ಉಂಡ ಕಡಿಮೆ ಮಾಡ್ತದಾನೆ ಇಜ್ಜಪ್ಪ ಅವನೇ ಪಿಟ್ಟಾಸ ಎಂಚಾಪಣಿ ಎಂಚ ಪಿಟ್ಟಾಸ ನಮ್ಮ ಖರ್ಚು ಮಲ್ಪೋಡು ಮಲ್ಪೋಡು ಮಲ್ಪೋಡ ಏನಕ್ಕಿ ಮಲ್ಪೋಡು ಅಂದ್ ಉಟ್ರಾಸಿ ಖರ್ಚು ಮಲ್ಪುಣ ಉಂಡು ಬಂಡದ ಖರ್ಚು ಮಲ್ಪುಣತಿ ಎಲ್ಲ ಕೈಕಾರ್ ಬೊಲ್ಲಿದ ಪೂರ್ಣ ಏರುಂಡು ಅಂದ ಅತ್ತಿ ನಟ್ಟು ನಕಲೆ ನಮ್ಮ ಕೊರ್ಪುಜ ನಟ್ಟು ನಕ್ಲೆ ದಾಯ ಕೊರಡು ಒರಿಯರ ಬಲ್ಲಿ ಬಲ್ಲಿ ಅಕಲೆ ನಟ್ಟೆರ ಅಭ್ಯಾಸ ಮಲ್ಪೋಣೆ ನಮ್ಮ ಅಂದ ನಮ್ಮ ಕೊರ್ನುಂಡ ಅಕಲು ಎಲ್ಲ ಕುಡಂಜಿಲ್ಲ ಅಲ್ಬೋದು ಬೆಂದೇ ದಿನ ಸಣ್ಣ ಸಣ್ಣ ಮೀರ್ತಂಡ ಸಣ್ಣ ಐಕ್ ಮಾಡಾದ ಮಾತೆಲ್ಲ ಪಿಟ್ಟಾಸ ಅಂತ ಬಂದೋದಿಲ್ಲರು ಅಂತ ಪಡೆ ಸೈಯಡು ನಮ್ಮ ವ್ಯವಹಾರ ತೂಕ ವ್ಯವಹಾರದ ಬಗ್ಗೆ ಆಲೋಚನೆ ಮಲ್ಪುಗ ಮಲ್ಲೇಕ ಹಾ ಅಂದೆ ಓ ಕೋಣೆತ್ತು ಮುರಾಣಿ ಹಾ ಆಯ್ ಪ್ರಜ್ವಲೆ ಬರ್ತದೆ ಏತಿಕೆ ಎಣ್ಣೆ ಅವು ಸಾವುಕಾರ್ರೆ ಆಯ್ ನೂದು ಕೇಂಡಿ ನೂದು ಕೇಂಡಿ ಅಂದು ಇರಿ ಏತು ಕೊರಿಯಾರು ಆಗ ಸ್ವಲ್ಪ ಗೊತ್ತುಂಡು ಬರೀನೇತಿ ಬರೀನ ನೂದೆ ಬರೆತ್ತುಂಡು ಅಪ್ಪಂಡ ಆಯನ ಆಯನ ಪತ್ತು ಹೋಯ್ತಾರತ ಪತ್ತು ಹೋಯ್ತದ ಆತ ನಾನು ಸರಿ ಸರಿ ಕೋಡೆ ಇವತ್ತಿನ ಅವು ಬಂಟ್ವಾಳದ ಜಯರಾಮಿ ಐತಿಕೆ ಎಂಡಿ ಐವ ಐವಾಗೆ ಐವಗೆಂಡಿ ಏತು ಕೊರಿಯಾರು ಆಗ 45 ಕೊರಿಯೆ ಐವ ಬರೆತ್ತೆ ಬರೆತ್ತಾರೆ ಅಂದು ಅಪ್ಪಂಡ ಆನ ಐನು ಹೋಯ್ತಾರೆ ಆಯನ ಐನು ದೆತ್ತೆ ಎಂಬ್ಯಾನ 10 ಹೋಯ್ತೆ ಸರಿ ಸರಿ ಉಂಡತ್ತ ಅಂದ್ರೆ ತುಕ ಕಣಯರಲ್ಲ ಬತ್ತೇರ್ನಂಡ ಕೊಡ್ಕದಾನೆ ಅನ್ಪಾರ ಓ ಓ ಬಲೆ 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 ಯಾರವು ನಮಸ್ಕಾರ ನಮಸ್ಕಾರ ಬಲೆ
ಗುರ್ತಂಡ ಹಾ ವಾ ಏರಿ ಅಂದೆ ಬೇರೆ ಮೇರಿ ಏರಿ ಎರೆ ಗೊತ್ತು ಏರಿಯಾ ಏರಿ ಬೇರಿಯಾ ಮೇರಿ ಅವೇ ಮೇರಿ ನಮಸ್ಕಾರ ನಮಸ್ಕಾರ ಯಾನೆ ಹಾ ಗೊತ್ತಾನು ಗೊತ್ತಂಡ ಅರೆ ಬತ್ತೀರಿ ಬತ್ತೇರಿ ಬತ್ತೇರಿ ದಾಲ ಬಾಜೆಲ್ ಮಿನಿ ಬಾಜೆಲ್ ಅಣ್ಣ ನೀರು ಬಾಜೆಲ್ ತೊಂಜರತೆ ಪಂಡನ ಯಾನಿದೆ ತನುಜಿಂದ ಬಾಜೆಲ್ ದೆತೊಂಜೇರಿ ತೊಂಜರ ಇಜ್ಜಿ ಬೊರ್ಚಿ ನಿಕಲ್ನವ್ಲು ಇಜ್ಜಿನ ಇಜ್ಜಿ ಬಲ್ನಿ ಒಂದು ಎಂಕಿಲ್ ಅಲ್ಪ ಉಂಡು ಕೊರಿಯರ್ ಎಜ್ಜಿ ಮಾತ್ರ ಮಗೇನ ಮಗೆತ್ತ ಏನಾರು ಬರೇ ಪುನಾರು ಸೇನೇರಿ ಬಪ್ಪಣ್ಣ ಸೇನೆ ಬಪ್ಪಣ್ಣ ಸೇನೆ ಈರಿನ ಏನು ಬಿಜಿನ ಸಾಹುಕಾರ ಬಪ್ಪಣ್ಣ ಸೇನೆ ಇಟ್ಟಾಸೆ ಬಿಜಿನ ಅತ್ತು ಏರ ಬನ್ನಿ ಆತರಲ್ಲ ಬನ್ನಾಡು ಯಾನ ಬನ್ನುವೇನಾ ಮನೇರ ಒಳ್ಳೆ ಹಾ ದಾನೆ ಬತ್ತಾರಿ ಒಂಜಿ ಮೇಲೆ ಸಾಲಕ್ಕೆ ನೆರೆ ಬತ್ತೆಗ ಮದ್ಮೆನೆ ಉಳ್ಡು ಬಾಲೆ ಪದ್ದೆಗಿಗ ಮದ್ಮನೆ ಉಳ್ಡು ಬಾಲೆ ಪದ್ದಕ್ಕೆಗೆ ದಾಲ ಯೋಚನೆ ಬೊಚ್ಚಿ ಪಿರ ಬೂಟುವೆಯಗೀರೆ ದಾಲ ಯೋಚನೆ ಬೊರ್ಚಿ ಪಿರ ಬೂಟುವೆಯಗೀರೆ ನೆಲ ಮನದ ಮಲ್ಪಿ ಪಿಜಿನಣ್ಣ ಎಂಕಿತ್ತೇಗೆ ಸಾಲಕ್ಕೆ ನೆರೆ ಬತ್ತೆಗ ಮದ್ದಿಲ ಉಳ್ಡು ಬಾಲ ಪದ್ದಕ್ಕೆಗ ಆಗೆ ಆಯ್ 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 ಸಾವುಕಾರ ಏಪಲ ಈರ್ನ ಇಲ್ಲಡೆ ಬರ್ಪುನ ಲೆಕ್ಕ ಇಜ್ಜಿ ಬರ್ಪುನ ಲೆಕ್ಕ ಇಲ್ಲಲ್ಲ ಹತ್ತವ ಅನ್ಕ ಹಂಗ ಲೆಕ್ಕ ಈರ್ನ ಸ್ವಭಾವ ಲೋಕಗೆ ಗೊತ್ತುಂಡು ಮತ್ತೆ ಧರ್ಮ ರತ್ನಾಕರೇ ಅಂದ ಬೇರೆಗೆ ತೆರಿವು ನಮ್ಮ ಅಂದ ಬಡವರೇ ಬಂದು ಅಬ್ಬರ್ ಅಂದ ಬೇರೆ ತೆರಿವು ಬೊಕ್ಕ ಲೋಕೋಪಯೋಗಿ ಇಲಾಖೆ ಅವು ಒಂಜಿ ಪೋಸತ್ತು ಲೋಕದ ಉಪಯೋಗ ಲೋಕ ಉಪಯೋಗ ಈರಗ ಬೋಡಾದೀರು ದಾಲಾಮಲ್ ಪೂಜಾರ ನಾನು ನನ್ನದು ಎನ್ನುವುದು ಶೂನ್ಯ ಜಗವೆಲ್ಲ ಬೊನ್ಯ ಬೊಳ್ಳೆ ನಿನ್ನ ಅಮ್ಮನ ಬೊಣ್ಯ ಬೊಣ್ಯ ಇನಿ ಮುಟ್ಟಲ ಸಂಪಾದನೆ ಮಲ್ತದಿತ್ತನ ಅವು ಪರೋಪಕಾರಗು ಪರೋಪಕಾರ ರಿತ್ತಾಯ ಇದಂ ಶರೀರಂ ಬೋಡ್ತಿ ಮಾರ ದಾಯ ನಾಚಿಗೆ ಇರ್ತಾವ ತೆರಿನಾಗ್ಲ ಬಂಡರಿಗೆ ಪುಟ್ಟುನಾಗ ಕೊನ ತೀಜಿ ಈರು ಸೈನಾಗ ಕೊನ ಪೂಜಾರ ನಡುತ್ತ ಈ ಒಂಜಿ ದಿನೊಟ್ಟು ಏತ ದಾನ ಮಲ್ಪಿರ ತೀರುಂಡು ಏತ ಧರ್ಮ ಮಲ್ಪಿರ ತೀರುಂಡು ಆತ ಧರ್ಮ ಮಲ್ಪೋಡು ಸೇನೇರೆ ಓ ಇಂಚಿನ ಒಂಜಿ ಆ ಹೊಡ್ತು ಹೊಡುಂಡು ಅತ್ತ ನರಮ್ಮನಿ ಕೇಂದ್ರ ಬತ್ತನ ಕುಲ್ಲೆಕ ಜಾಕರ ಬತ್ತನ ಕುಲ್ಲೆಕೊಂಡು ದಾಳ ದಾಳಜಿ ದಾದನ ಉಂಡು ಉಂಡು ಬಾರಿ ಪುಗಾರ ಒಂದು ಉಂಡು ಪುಗರನ್ನು ಅಂಚ ಲೋಕೋನೇ ಬುಗಾರ ಒಂದುಂಡು ಆಡ ಆಡ ಕೇಳ್ನಾಗ ಮನಸ್ಸಿಗೆ ಬಾರಿ ಕೊಸಿಯಾಣಿ ಆಡ ಅಂಚ ಈರೇನೊಂಜಿ ತೂದು ಪೋಯಿ ನಾನು ಬೆರಿಗಿರ್ ಮುಂಡ ಇದೆ ಚಪ್ಪ ಓಕೆ ಒಂದು ಇಂಕೊರ್ತಿಯ ಮಗಲ್ ಈ ರೈನ್ ಪೋದು ದುಂಬೆರ ಡವನ್ಪು ನೀನಡವ ನೋಡಿತ್ತು ಅಂಚತ್ತು ಬದಿಕ್ ಕಣ್ಣೆಲ್ಲ ಅದು ಅಂಚತ್ತು ವರ್ತಿ ಮಗಳತ್ತ ವರ್ತಿ ಮಗಳ. ಪಡು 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 ಬಂದಿ ಆಡು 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 ಜವಂತಿ ಗಮನ್ಯ ಈ ರೈನ್ ದುಂಬೆ ಬಂದ್ಬಿಡ್ತಾರಡ ಅರೆಗೆ ಜೋಕುಳು ಬಂಡ ಬಾರಿ ಮೋಕೆ ಪಂಪೇರಿಯ ಪಂಪೇರಿ ಮಂತನಗಳು ಭಾರಿ ಬರ್ಲು ಭಾರಿ ಬರ್ಲು ಒಂದು ಬಣ್ಣ ಐಕ್ಯತೆ ಯಾನ್ ದಾನೋಡೊಂದು ಅನ್ಪಾರು ಮದಿಮೆ ಮಲ್ಪೊಡ್ಚೆ ಅಮ್ಮೆ ಅಂದ ಇರು ಸಂಶಯ ಉಂಡ ಅತ್ತ ಅಮ್ಮೆ ಅಂದ ನನ್ನ ಮದಿಮೆ ಮಲ್ಪೋಡೆ ಅಮ್ಮನ ಬೇಲೆ ಮಲ್ಪನೆ ಮಲ್ಪಾಡು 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 ಏನಡ ಮೂಜಿ ಮುಕ್ಕಾಲ್ಗ ಗತಿ ಇಜ್ಜಿಲ್ಲ ಯಾನ ಮದ್ಮೆ ಮಲ್ಪೆ ಮದಿಮೆ ಮಲ್ಪೋಡೆ ಅಮ್ಮೆ ಅಂದ ಲಕ್ಕಾಲ್ ಪಾಡ್ದು ಎರಡು ಇಜ್ಜಿನ ನಾನು ಹಾ ಇಜ್ಜಿನ ಸಾವುಕಾರ ಎರಡು ಇಜ್ಜ ಅದೇ ಆ ವಿಶ್ವಾಸ ಪ್ರಪಂಚ ಮೂಜೆಯನ್ನು ಸುತ್ತುದು ಈರ್ನ ಕಾರ್ದ ಮುದೇಲು ಇವತ್ತು ಧರ್ಮ ರತ್ನಾಕರೇ ಆವ ಆವ ಬಡವರೇ ಬಂದು ಆವ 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 ಇದೇನ ನಂಬಿಯ ಹಾ ಐಕ್ಯತೆ ಎನ್ನ 60 ಕೊರ್ಪುನೆಂದ ತೀರ್ಮಾನ ಮಲ್ತನಿ ಬರ್ಲಿ
ಐದಲ್ಲ ಹೆಚ್ಚಕೇನು ಜಿಂಜ ಬದ್ದೆ ಇಬ್ಬರ ಬೊಡ್ಚಿ ಆಂಡ್ ಕೊರ್ಲಿ ಅಂದ್ರೆ ಖರ್ಚಿಗೆ ಚೂರಲ್ಲ ಬೊಡ್ಚ ಖರ್ಚು ಕೊಡು ಖರ್ಚು ಮಾಡ್ತಾರೆ ಮಗಾಲಿ ಇರ್ನತ್ತ ಅತ್ತ ಖರ್ಚು ಮಲ್ಪೊಡ್ಚ ಅಂಚ ಇರ್ದ ಉಂಡತ್ತ ಅಂದ್ ಐಕ್ ಚೂರು ಸಾಲ ಬೋಡಿತ್ತು ನಂಚ ಬರ್ತೇನೆ ಸಾಲನ ಈ ಜನ ಸಾಲ ಕೊರ್ಕ ಈತೇನು ಪಂಡ್ರೆ ಎಕರ್ದಿಂಚಿ ಖೋಜುಂಡಿ ಜನ ಧರ್ಮರತ್ನಾಕರಿ ಬಡವರ ಬಂದು ಲೋಪಾಯೋಗಿ ಸಚಿವೆ ಸಾಲತ್ತ ಸಾಲ ಸಾಲ ಕೊರ್ಕ ಬೊಕ್ಕ ಇಂಕಲ್ಲೊಂದು ಕ್ರಮ ಉಂಡು ಸಾಲ ಕೊರಲಿ ಇರಿಗೆ ಏತ್ ಬೋಡು ಹೆಚ್ಚ ಬಡ್ಚು ಐನೂದು ಬಣ್ಣವು ಯಾವ ಸಾಲತ್ತ 500 300 300 ಒಂದು 200 ಇನ್ನು ಸರಿ ಆಪುಂಡು 500 ಆಪುಂಡು 500 ಆಪುಂಡು 500 ಬರಲಿ ಬರ್ರಿ ಓಡ ಪಲ್ಲಿ 500 ಅದಕ್ಕೆ 500 ಗಿಡಿ ಗಿಡಿ ನೇಮ ಗಿಡಿ ಗಿಡಿಯಲ್ ಇಂಥದ್ದು 500 ಅತ್ತ ತುವಳ್ಳೆ ಒಂಜಿ ಪಾವಲಿ ಮಿನಿ ಹೆಚ್ಚು ಕಡಿಮೆ ಪು ಸರಿ ಉಂಟು ಅಪ್ಪಂಡ ಬರೇ ಓಡು ಪಲ್ಲೆಕೊಂಡು ಬರೇನಿ ಎಂಚಿನ ಬರೆಪ್ಪ ಮಾರ್ಯ ಕಣ್ಣೆಲ್ಲ ಬಿಡತ್ತನ ನಿನ್ನ ಪಲ್ಲೆ ಪಲ್ಲೆ ವಿರೋಧಿ ನಾಮ ಸಂವತ್ಸರದ ನಿರೋಧು ನಾಮ ಇಂಚಿನ ನಿರೋಧು ಇರ್ ಪಣ್ಣತಿ ವಿರೋಧಿ ನಾಮ ಸಂವತ್ಸರ ವಿ ಆ ವಿ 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 ಆ. ವಿ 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 ಆ ವಿರೋಧಿ ನಿರೋಧ ಮಲ್ಪೊರ್ಚಿ ಮಾರ ವಿರೋಧಿ ನಾಮ ಅವು ಇತ್ತದಲ್ಲ ಈ ಭಕ್ತರಿ ಆಗಿದೆ ಈಗ. ಸಂವತ್ಸರದ ಆ, ಇಂಚಿನ ಮಾಸ ಒಂದು ಮಾಸ ಉಂಟು ಮೀನ ಮಾಸ ಮಿಥುನ ಮಾಸ ಮಿಥುನ ಮಾಸ ಮಿಥುನ ಮಾಸದ ಮಾಸದ ಆ, ಇನಿ ದಿನವು ಇನಿ ಏತನೇ ದಿನ ಇಂಚಿನ ದಿನ ಒಂಜೆಣ್ಮ ಮಾಡ್ಲಿ 28 ಸಲ್ವ ಅವು 13 ಇಟ್ಟತಿ ಸಾವುಕಾರ್ರೆ ಎಂಚಿನವು ಇನ್ನು ಸಲ್ಲುಣ 13 ಮನ ಬೊಜ್ಜೋನು ಅನ್ಪುಣೆ 28 ಸಲ್ವ 28 ಸಲುವ ಪೊರ್ತೆ ತಾಂಡು ಎಂಕ ಅಂದಾಜಾಯಿ ಒಂದಕ್ಕೆ ಬರೀ ನಡುನೆತ್ತಿ ಒಂದಕ್ಕೆ ಸಾವುಕಾರ್ರೆ ಒಂದಕ್ಕೆ ಬೊಡ್ಚ ಅಂದ ಬಕ ಎರಡಕ್ಕೆ ಬರೇಕ ಎಂಚಿನ ಒಂತೆ ಬರ್ತಂಡ ಎರಡಕ್ಕೆ ಆಪು ಅಯ್ಯೋ ದೇವರೇ ನಿನ್ನ ಒಂದಕ್ಕೆ ಎರಡಕ್ಕೆ ಒಟ್ಟು ಒರೋಣೆ ಮಲ್ಪೊಚ್ಚಿ ಮಾರ ಅಪ್ಪಗನ್ನಂಡ ಒಂದಕ್ಕೇನೆ ಯಾವ ಒಂದಕ್ಕೆ ಬೇರೆ ಪುದಾರ ಬರೋಣ ಬೇರ್ನ ಪುದಾರೆಂಜಿನ ನೇಮಗಿಡಿ ನೇಮಗಿಡಿ ಕೊಟ್ಟಿರುವ ಪಣವು 500 ಅಂಡತಿ ಎಂಚಿನ ಮಾರ ಏರ್ನು ಸಾಕ್ಷಿಗೆ ಎನ್ನ ಎಬ್ಬೆಟ್ಟು ಬೊಡ್ಚ ಅರ್ನೇನು ಬಾರ ಕೈಗೊರ್ಲಿ ಇರ್ ಮುಟ್ಟೋರ್ ಚೆನ್ನ ಇರ್ನ ನಾಲಾಯಿ ನಕ್ಕನಗನೇ ಎಬ್ಬೆಟ್ಟು ಪಣವು ಬೋಡ ಬೊಡ್ಚ ಅಂದ ಈ ಕೈನೊಲ್ಲ ಈರ್ನ ನಾಲಾಯಿಗೆ ದಿನ ಕರೆಂಚು ತಣ್ಣ ನಾಲಾಯಿ ಹೊಳ್ಳೆ ಕೈ ಒತ್ತಲಿ ಉಂತಲ ನೆರ್ದಿ ಎಣ್ಣನೆ ಆತು ಒತ್ತಿ ಬರೀ ನಡತ್ತಾ ಸಾಮ ಹ 500ಕ್ಕೆ ಎಣ್ಣೆತ್ತ 500 ರೇಟ್ 450 ಉಂಟು 50 ಉಂಟು ಅಯ್ಯೋ ಕಮ್ಮಿ ಅಯ್ಯೋ ಬಡ್ಡಿ ಬಡ್ಡಿ ಕರ್ತದೆ ಬಿರ ಅವ್ರ ಪುಣೆ ಅಂದ ಬಡ್ಡಿ ಎಲ್ಲ ನಾನು ಕೊರ್ರೆ ಅಂದ ಅವು ಎಲ್ಲಂಜಿಗೆ ಚಕ್ರ ಬಡ್ಡಿ ಇದೆ ತೊಂಡ್ರೆ ಅಂಚ ಅದಪ್ಪನಾಗ ಇನಿತ್ತ ಬಡ್ಡಿ ತೆತ್ತೊಂಡು ಒಂದು ಮೂಲ ಬಂಡವಾಳ ಸುರುಕ್ಕೆ ಅಯ್ಯೋ ಕರ್ತಾರ ತಗು ಆತಲ ಬನಿಕ್ಲೆ ಇದು ಏಪ ಮದ್ಮೆಯಪ್ಪ ಇತ್ತ ಒಂಜಿ ತಿಂಗಳು ಒಂಜಿ ಒಂಜೇ ತಿಂಗಳು ಇರೇ ಬಿರಾಗ ರೂಪಾಯಿ ಬಿರ ಬರ್ಲಿ ಮದ್ಮೆಯಪ್ಪ ಮದ್ಮೆ ಎಲ್ಲಂಜಿ ಮದ್ಮೆನ ಒಂಜಿ ತಿಂಗಳು ಇರೇ ಬಿರಾಗ ರೂಪಾಯಿ ಮದಿಮೆಗೆ ಎಂಕುಲ್ ಬರ್ಪ ಏನ್ ಎಂಕುಲ್ ಒಡ್ಚೆ ಎಂಕ್ಲಾವು ಲೆಕ್ಕದ ಜನ ನಯಂಡಂಬೇರ್ ಮದಿಮೆ ಸಾವುಪುರ ಓಲಿತ್ತಲ್ಲ ಓಪೇರು ನಿಂಗಾರ ದಿಕ್ಕು
ಬಲೆಂದು ಪಂಡ್ಯರ ಪಂಡಿತಿಲ್ಲ ನಮ್ಮ ಬಲೆಂದು ಪಂಡ್ಯರ ಮಾತ್ರ ಬೋಡು ಲೆಪ್ಪಂದ ಮಾತ್ರ ಒಂಜಿ ನಾಚಿಗೆಟ್ಟು ಒಂದುಂಡು ಈರಲ್ಲ ಪಂಡ್ರಲೆನ್ನ ಬರ್ರ ಪುರ್ಸೊತ್ ಇಪ್ಪಂದಿರಗ್ ಅಂಚೆಲ್ಲ ಬರ್ಪಾರ್ನ ಬಲ್ಲಿ ಶನಿವಾರದ ನಿಮಿನಿ ಬಲ್ಲಿ ಈತು ಗೊತ್ತಾ ಮಾಡು ನಂಗೆ ಪುರ್ಸೊತ್ತುಂಜಿ ಮತ್ತೆ ನಮಕ್ ಕಾರ್ಯಕ್ರಮ ಬರೀ ಒಂದು ನೋವಿ ಸುಮಾರು ಅದೇ 450 ಅಯ್ಯೋ ಕರ್ತಾರೆ ಇದು ಮದಿಮೆ ಬರ ಗಮ್ಮತ್ ಗಮ್ಮತ್ ಅವ್ ಗಮ್ಮತ್ತಡಿ ಅಲ್ಲ ಒಂದು ಹುಡುಗಿರ ಮಾತ ಇಜ್ಜಿಜ್ಜಿ ಆಶೀರ್ವಾದನೆ ಹುಡುಗಿಯರು ಹುಡುಗಿರ ಸಾಲ ಮಲ್ತದಲ್ಲ ಇಂಕ್ಲ ಆಶೀರ್ವಾದನೆ ಹಾಡು ಹಾಡು ಅಪ್ಪಂಡ ನಮ್ಮ ದುಮ್ಮಣ್ಣಾನಿ ಮದುವೆಂಗಿಗೆ ಪೋಯಿ ಕಡಿಯಾರ ದುಮ್ಮಣ್ಣಾನಿ ಒಂದು ತಿಂಗಳದಲ್ಲೇ ಬಿಲ ಕೊರಡು ಇದು ಅಯ್ಯೋ ಕರ್ತದ ಅಯ್ಯೋಲ ಒಂಜೇ ತಿಂಗಳು ವ್ಯವಹಾರ ಒಂಜಿ ಸರಿ ಮಲ್ಪಿ ಒಂಜೇ ತಿಂಗಳು ತಿರ್ಗಾದ ಬರ್ಪೇನು 450 ಅಯ್ಯೋದೇ ತಂದಾನೆ ಐನೂರು ಬಿರ ಕೊರ್ನಾಡು ಪೋಳಿ ಒಂದೇ ತಿಂಗಳು ಇಂಚ ಮತ್ತೆ ಸರಿ ಬರ ಬರೀ ದೀತಂದು ಬದ್ದಿದ್ದೆಲ್ಲ ಬರೀ ಬರೀತು ಗೊತ್ತಾಣತ್ತ ತೂಕ ನಾಳೆ ಅಪ್ಪಂತು ದಾನ ಬಂದು
ದಾನೆ ಮಲ್ಪಡ ಬನಿ ಎನ್ನ ಸೂರ್ಯಗೆ ఆయన ಪ್ರಾಣ ಪೋಡ್ದಿತ್ತಿರು ಬ್ರಹ್ಮದೇವರು ಬರುತ್ತಲ್ಲ ఆయన ತಪ್ಪಾರು ಹೇಳೋದೆಲ್ಲ ಸಾಧ್ಯ ತುರ್ಕ ನಾನು ಏರು ಜಾಮಾನಿಯರು ಗುಲ್ಲೇರಿ ಅಕ್ಕಗೆ ಸರಿಯಾದ ಉತ್ತರ ಹೊರಕ ಅಣ್ಣೆ ಮರ್ಲೆ ಅಣ್ಣೆ ಮರ್ಲೆ ಅತ್ತೆ ಎನ್ನ ಅಣ್ಣೆ ಮರ್ಲೆ ಅಂತ ಅತ್ತಿ ಸಾವುಕಾರ್ಯ ಈರಣ್ಣ ಮರ್ಲೆ ಲಡಾಯಿಗೆ ಹೋದ ಸೈತ್ರದ ಹೋಯರತ್ತ ಸೈತ ಹೋಯರಪ್ಪ ಅಯ್ಯಯ್ಯೋ ಸೈತಿನ ಟೈಕಿ ಇದೆ ಓ ದೇವರೇ ಅಂಚತ್ತು ಈರು ಮದಿಮೆಗೆ ಸಾಲ ಕೊಡ್ತಾರ ಅಂದು ಆ ಜನ ಸೈತಿಜ ಅಂದು ನನ್ನ ಸಾಲ ಪಿರೆ ಎಂಚದೆ ತೊನುವರು ಓ ಸಾಲದೆ ತಂದು ಸಮ್ಮಳೆ ಸಮ್ಮಲೆಡಲ್ಲ ನನ್ನ ಪೋದು ಕೇಂದ್ರ ಆಪುಂಡ ಇರು ಸೈತನ ಇಲ್ಲದ ಸಾಲ ಪಿರ ಕೇಂದ್ರ ಪೋಂಡೆ ಎಲ್ಲದ ದಿನಕ್ಕೂ ಊರ್ದಾಕುಲ್ ದಾನೆ ಬನ್ವೇರಿ ಇರೇನು ಪಿಟ್ಟಾಶ ಬಿಜಿನೆ ಎಂದು ಬಣ್ಣಾಯರ ಅದೇ ಕಿತ್ತ ದಾನೆ ಬನ್ನಿ ಒಂಜಿ ಇಪಾಯ ಬನ್ಪೆ ಎಂಚಾವು ಇತ್ತ ಅಲೆಗೆ ಕಂಡ ನಿಜ ಅಂದ ಅಂದ ವಿಷಯ ಅಂದ ತುಲೆ ಇದು ಸಾಲ ಕೊಡ್ತಾರೆ ಸಾಲ ಪಿರ ಕೊರ್ರ ಆಡ್ದಿ ಎತ್ತಂದು ಪೊನ್ನ ಗೊಂಜಿ ಗತಿ ಇಜ್ಜಿ ಇದೇಗ ನೆಟ್ ರಡ್ಡು ಲಾಭ ಉಂಡು ದಾದಾಗೇನು ಬರ ಒಂಜಿ ಸಾಲ ವಸೂಲಾಂಡ ಊರ್ದ ಜನಕ್ಕಲ್ನ ದಿಷ್ಟಿಡ್ಲ ಇರ್ ಮಲ್ಲ ಜನ ಆಪರು ವಿಧವೇನ ಮದಿಮೆ ಆಯ್ನ ಸಾವುಕಾರ್ರಿ ವಿಷಯ ಸಮ ಪೊನ್ನುಲ ಬಾರಿ ಬೊರ್ಲುದ ಪೊನ್ನ ಪಣ ಪಿರ ಕೊರಿಯಂಡ ಆಂಡೆ ಆಂಡೆ ಇಜಿನ ಪೊಣ್ಣು ಪೊಣ್ಣು ಹೋಯ್ ಹೋಯ್ ನೆಮಗಿಡಿಕಿಲೆ ಗಿಡಕಿಲ ನೋಡ್ತಾರ ಸಾವುಕಾರ್ಯ ಏನು ಓಲೋ ತುಯಿಲೆ ಕಾಪುಂಡೆ ಓಲೋ ಓ ದೇವಾ ಅವು ಕ್ರಮಣ ಹಂಚಿ ಎನ್ನ ಇಲ್ಲಡೆ ಬರ್ತಿದ್ದೀರ ಸಾಲದೆ ತಂದು ಹೋಗ್ತಾರ ಐನೋದು ಅಂದ ಒಂಜಿ ಸಾವುಕಾರ್ಯ ನಮ್ಮ ಸೈತನ ಇಲ್ಲಡೆ ಬತ್ತ ಸೈತನ ಕ್ಲೇ ಬೋರ್ಡ್ ಒಂಜಿಗಳಿಗೆ ಮೌನ ಪ್ರಾರ್ಥನೆ ಮಲ್ಪುಗಣ ಮೌನ ಪ್ರಾರ್ಥನೆ ನಿನ್ನ ಅಮ್ಮೆ ಸೈತನಪ್ಪ ಮಾಡ್ತದಾನ ಆಂಡಪ್ಪ ಮುಂದುವರಿಸ ಮದಿಮೆ ಆಂಡತೆ ದಾನೆ ಮಲ್ಪುಂಡೆ ಮದಿಮೆ ಆಂಡ್ ಮದಿಮೆದ ಬೆರಿಕ ಸಾವುಲ ನರಮಾನೇನ ಯೋಗುಣು ಆತೆಪ್ಪ ಏನು ಶಾಶ್ವತ ನನ್ನ ಶಾಶ್ವತ ಯಾರು ಇರುವರು ಜಗದೊಳಗೆ ಸಾಲ ಪಿರಕಿ ನಿಜಿಯ ಪದ್ದಕ್ಕೆ ನಿಜಿ ಕುರ್ಲಿ ಬಾಳುವಿನಿ ಗೆಡ್ಡೆಲ ಪುಳ್ಳು ಸಾಲ ಪಿರಕಿ ರುಚಿಯ ಪದ್ದಕ್ಕೆ ಕುರ್ಲೆ ಬಾಳುವಿನಿ ಗೆಡ್ಡೆಲ ಪುಳ್ಳು నేల బిర్సాటి కేడ సేన విని పల్లగా నేల బిర్సాటి గిడ చేన విన పల్లగా ఓలు కత్తిది పాడి పొలిని సాల బిరకేను జియ బాಳುబే ಸಾವುಕಾರ ಸಾಲ ಮಲ್ತಾರಿ ಮಗಳೇ ಮದ್ಮೆ ಮಲ್ತಾರಿ ಮರ್ಮ ತೀರ್ ಮರ್ಮಯಾಗ ಸಾವ್ಲ ಮಲ್ತಾರ ಬೇಜಾರು ಮಲ್ತಾರೆ ಬಲ್ಲಿ ನರಮಣ್ಣ ಜೀವನ ಶಾಶ್ವತ ಇತ್ತೆ ಐನೂರದ್ದೇ ತೊಂದಾರು ಸಾಲದೇ ತೊಂದಾರು ಅಂದನ್ ಹೆಂಗ್ ಕೊಡ್ತೀವಿ ಬರ್ಚಿ ನಮ್ಮ ಬಿರೋದೇ ತಂಜ ಆರು ಐಕ್ಯಾನ ಬನ್ನೆ ಧರ್ಮರತ್ನಾಕರೇ ಆರು ಅಮ್ಮ ಬಿಟ್ನಾರ ನಂದು ಸಾಲದೇ ತೊನ ಇರಾರು ಅವಿನ ಹಾಕ್ಲಿ ಹಾಕೋಡ ಇತ್ತ ಹಾಕೊಡ್ತಿ ಇತ್ತ ಹಾಕೊಡ್ತಿ ವ್ಯವಹಾರ ಬೊಕ್ಕ ಹಾಕುಗ ಇತ್ತೆ ಇರ್ನ ಮಗಳು ಪಾಪ ಪಾಪ ಕಂಡ ನಿಜನ್ನ ಕಂಡ ನಿಜನ್ನ ಪೊಣ್ಣು తెలిపోడైన ప్రాయుడు బిల్తొందు ಬೇಜಾರು ಮಾಡ್ಬಿಡ್ತಿ ಬೇಗ ತಿಳಿಪಾವಲ್ಲ తెలిపారా బుజా మీరు బట్టి ఒక ఏర్ల తెలిపోడి ಅಂತ ಅದು ಇನ್ನ ಸಾಲ ಬರ್ತಿ ಬಡ್ಡಿ ಬರ್ತಿ ಒಂದು ಕೆಲಸ ಮಾಡ್ಬೇಕ ಇದು ಬಡ್ಡಿ ಬರ್ಚಿ ಕಾಸು ಬರ್ಚಿ ಬನ್ನ ಎಂಕ ಚೂರು ತೆಲಿಕೆ ಬರ್ಬುಂಡು ಮಗಳಿಗೆ ಬರ ಇರ್ನ ಮಗಲ್ಲ ತಿಳಿಪ తెలిపోలే ಎಡ್ಡ ವಿಷಯ ಐತಿ ಐತ ಬದಲಿಗೆ ಪಾಪ
ಕನ್ನಡಿಗರ ವಿಧವೆ ಪೊಣ್ಣು ಮೋನಿಗೆ ಮುಸುಕುಮಾರದ ಕೋಣದಲ್ಲ ಕುಳ್ಳ ಸಮಾನ ಪಣಿ ಬುರ್ಜಿ ಕುರ್ಕನ್ನು ಸಾವುಕಾರ್ರೆ ಆ ಪೊಣ್ಣನ ಬಾಳನೆ ಎಡ್ಡೆ ಮಲ್ಪ ಕಾಪನ್ಬಿಡು ಒಂದು ಉದ್ದೇಶ ಉಂಟು ಅರೆ ಅದೇ ಯಾನು ಕೊರ್ನ ಪಣದ ಬದಲಿಗೆ ಇರ್ನ ಮಗಳೇನೆ ಎಂಕ್ ಮದಿಮೆ ಮಲ್ತ ಕೊರಿ ಕಾನೊಡುಲ ನಡಪುಯ ಕಂದೊಡಿಯ ನಂಗು ಮುಸುಂಟುದಾಯ ಭೂಕಂಪ ಮೀಸೆದಾಯ ಕುರುಂಬಿಲು ಗುಜಲ್ದಾಯ ಓ ಐನದು ಕೊರ್ತೇನೆ ನಿನ್ನ 500 ಇವಾಗ ಇರ್ತದ ಇಂಕ ಎನ್ನಡ ಕಲ್ಪವನೆ ಬಡ್ಚಿ 45 ಮಲ್ಲ ಮಾರು ಅಡಿಯನು ಗೊತ್ತುಂಡ 45 ಬದಲ್ ಪಿರ 50 ಸೇರ್ಸಾದ ಓ ಚಕ್ರವಡ್ಡಿ ಓ ಕುತ್ರಿ ಮುಸುಂಟುದಾಯ ಯಾನ ಇದ ಸಾಲ ಕೊರ್ನಗನೆ ಬಡ್ಡಿ ಗರಿ ಪೆರುಂಡೆ ಎನ್ನುಂಡು ಬಾಕಿ ತಕ್ಕ ಎಂಕಲ ಕ್ರಮ ಇಂಚ ನಿಖಲ ಕ್ರಮ ಅಂಚ ಆಯ್ನೆಗೆ ಮತ್ತೊಂದು ಬತ್ತೀನಿ ಅನ್ನು ನಿಖಲೆಗ್ ಕಾಸು ಬಡ್ಚಿ ಎನ್ನ ಇರ್ನ ಮಗಳೇ ಒಂಜಿ ಬಾಳು ಕೊಡು ಇಂಚಿನ ಒಂಜಿ ಎಡ್ಡೆ ಮನಸ್ಸದ ಒಂಜಿ ಪುಣ್ಯಾತ್ಮೆ ಇರಗಿ ದೃಷ್ಟಿ ಬಾರ್ದ ನಾಂಡಲ ತಿಕ್ಕೈ ಪ್ರಪಂಚೋಡು ಒಂದು ನಿನ್ನ ಅಮ್ಮೇರು ಇಲ್ಲರ ಒಳ್ಳೇದು ಅಪ್ಪೆ ಅಪ್ಪೆಲ್ಲ ಉಂಡು ನಿನ್ನ ಅಪ್ಪನ ಮದ್ಮೆ ಅಲ್ಪ ಎನ್ನ ಅಪ್ಪೆಡಿ ಏಕೆಣ್ಣೆ ಭಾರಿ ಮಲ್ಲೊಂದು ಎಡ್ಡೆ ಮನಸ್ಸದ ಆ ಪರಪ್ಪನ ಮಾತ ಯಾನ್ ಮದ್ಮೆ ಚಿಕ್ಕ ಮದ್ಮೆ ಆರ ಮನಸ್ಸುಂಡ ಹೊರಬ್ಬು ನಿನ್ನ ಮೋನೆ ತೋತಾನ ನಿನ್ನ ರಡ್ಡು ಕೆಪ್ಪೇಟ ರಡ್ಡು ತಾರದ ಇದೀವಲಿ ನಿನ್ನ ಮುಂಡೋಡು ನಾಮನ ಅತ ವೆಂಕಟರಮಣನ ಚೆಂಬುಗಾಡ್ನ ನಾಮನ ಆತ ಮಲ್ಲ ವಿಷಯ ಮಗಳೇ ಒಂಜಿ ಬಾಳು ಕೊರ್ಪೇದ ಬಾಲೆ ಒಂಜಿ ವಿಧವಾ ವಿವಾಹ ಸಮಿತಿದ ಅಧ್ಯಕ್ಷ ಯಾರು ಪಾತ್ತೆರಿಯನ ನಿನ್ನ ಕನ್ನಡಕ ಬಡಿ ಮಲ್ಪೆಯನು ಹಣೆ ಬರ ಗೆಟ್ನಾಯ ಗತಿ ಗೆಟ್ನಾಯ ಮತಿ ಗೆಟ್ನಾಯ ನಾಚಿ ಗೆಟ್ನಾಯ ಮುಜಿಲ ಬುಡ್ನಾಯ ಪಂಜಿಗೆ ಬುಟ್ನಾಯ ನಮ್ಮ ಸುಂಟುಗು ನಿಮ್ಮದ ಬಡೆಪ್ಪತ್ತು ಮಾತ್ರ ಇಪ್ಪುನೆ ಅಂಕ ಮಾನಗೆಟ್ನಾಯ ಅತ್ಯಾನು ಗಿಡಿ ಗುತ್ತದಾಯ ಪೊಲಿಪ್ಪೆ ದಕ್ವೆ ಸಿರಂಡಿಗ್ ಬಡ ಕಾಸೆ ಕಾಸೆ ಮರ್ಯಾದೆ ಅಮ್ಮೆ ಮಗ್ಯತ ರಡ್ಡು ಜನಲ್ಲ ಪೋಯಾರು ಗೊಬ್ಬರದ ಕೊಕ್ಕ ಕಾರಣ ಟಂಕ ಬಲಿಪೆ ಗೊತ್ತುಂಡ ಪೊಣ್ಣು ನಿಕ್ಲೆಗೆ ಪೊಣ್ಣು ಉಂಡವಳು ನನ್ನ ಹೆಚ್ಚಜ್ಜಿ ಮುಜೆ ತಿಂಗಳು ಪೋಪ ಯಮನ ಮೆಗ್ದಿನಾಡೆಗೆ ಆನು ನಿನ್ನ ಕುಲ್ಲಾಲ್ತು ಲಕ್ಕೊಡ್ತಾನೆ ಮುಜ್ಜಾರ್ತಿ ದಮ್ಮ ಉಡ್ಪಿ ಜನ್ಮಗು ಸುವೈಪ್ಯಾರ ಈ ವಾದ ಇರೋಡು ಸಾಲ ಕೊಡ್ತಾನೆ ಎಂಕ್ ಎನ್ನ ಚರಿತ್ರೆಡು ಯಾನು ದೆತ್ತೊನ್ನಕ್ಲಿಗೆ ಏರಿಗಾನ್ಲ ಪಿರ ಕೊಡ್ತೇನ ಈ ಗೊತ್ತಿತ್ತು ಎಂಕ್ ಸಾಲ ಕೊಡ್ತಾತ ನಿನ್ನಡ ಉಂಡು ಕೊರ್ನೆ ಆತ ಎಂಕು ಉಪಕಾರ ಆವಡೊಂದು ಕೊರ್ನೇನೆ ಎಂಕು ಉಪಕಾರ ಆವಡೊಂದು ಕೊರ್ಪುನೆ ಈ ಅಯ್ಯೋ ಕರಿತದ್ದು ಕೊರ್ಪನ ಅಂದ ಓ ಮೂಜಿಗಾಸ್ತಾಯ ಅಂದ ನಾನೇ ಮುಂದೆ ನಿನ್ನ ಉಸುಲು ಎನ್ನ ಬತ್ತನ ಸಾಧ್ಯ ಪಿರ ಬಲಿಪಡ ನಿಕ್ಲು ಯಾರು ಬರುವಾರು ಈ ನಮ್ಮನೆ ಫಂಡು ಕೊಡ್ತಿ ಎಂಕ್ ದಾನೆ ಗೊತ್ತು ಮುಗುಡು ಜಾರ್ದು ಪೋಂಡು ಮುರಂಟೆ 100 ಪೋಂಡು ಡೆಂಜಿಲೆಜ್ಜಿ ಪಾಡ್ನ ಕೈಲೆಜ್ಜಿ ನಮ್ಮ ಲಕ್ಕ ಮುರ್ಕ್ಯ ನೆಕ್ಕ ಮತ್ತೆ ಅರೆಪ್ಪುನಿ ದಿನ ಪೋಗಿಲಿಕ್ಕನೆ ಪದ್ದಕ್ಕಿನ ಪೊರ್ಲು ಮನಸ್ಸಿಗೆ ಸಂಶಯದಿದೆ ಮನಸ್ಸು ಸಂಶಯದಿದೆ ಘನತಿ ಗಿಡಿ ಲೆತ್ತಿಡುವೆ ಘನತಿ ಗಿಡಿಲೆತ್ತಿ ಕೇಳುವೆಗ ಮನತ್ತೇನು ಸಂಶಯಾದಿ ಅಯ್ಯೋ എന്നൊഞ്ചി ಹಣೆ ಬರಾನೆ ಓಡೆ ಮುಟ್ಟ ಎತ್ತದು പോയിത്തരുണ്ട് ಬಡೆಪ್ಪತ್ತು ಬತ್ತನು ಮರ್ಮಯನ ಕಳೆ ಉಂಡೆ ಮಗಳು ಮುಂಡೆ ಆಯಾಲು
ಆಂಡಲ ಸಮಾಧಾನ ಮಲ್ತೊಂಡೆ ಮಾನವತಿಯ ದಿಪ್ಪಾಲು ಇತ್ತ ಚೂರು ಸಂಶಯ ಬರಿಯರ ಶುರುವಾತು ದುಂಬುದಲೆ ಕೈ ಇಜ್ಜಲು ಮಗಲು ದೂರಡ್ಬೋದು ಓರೋರ ಕಕ್ಕು ನೆನತು ಒಂದಿಲ್ಲೆ ಮಜ್ಜಿ ತಿನ್ಪಾಲು ದಿಕ್ಕೆಲ್ಗೆ ಕರದಿ ನುಪ್ಪು ಕೊದಿಪ್ಪುನಾಗ ಕಕ್ಕೆರ ಶುರು ಮಲ್ಪಾಲು ನೆಂಚಿನ ಕಾಯಿಲೆ ಮಗ ಹೊರಲೆತ್ತನ 4 ಸರ್ತಿ ಹೋಗೊಂದು ಬಾರೊಂದು ಬತ್ತೊಂದಿತ್ತ ಮಗ ಇತ್ತೆ 4 ಸರ್ತಿಲೆತ್ತನ ಹೊರ ಹೋಗೊಂದು ಬರ್ಪ ದಾನೆ ಮಗ ದಾದ ಮೇಲೆ ಕೆಪ್ಪೆಡ್ ನೆತ್ತರ ರಟ್ಟಿಲೇಕ ತೋಜೊಂದುಂಡು ಮೋನೆ ಮೆನ್ಕೊಂಡು ದಾಯ ಮಗ ಕುಂಟಡ್ಡ ಬತ್ತುವ ಸತ್ಯವನು ಮಗ ಮರ್ಯಾದೆಗೆ ಮಾಡಾದ ಪ್ರಾಣ ಕೊರ್ಪನೆ ಯಾನು ದಾದಂದು ಬನ್ನಿ ಬನ ಮಗ ಪರಗೆತ್ತಂಬಿಲ ಕೊರ್ತು ತಾದ್ಯ ಬಲ್ಲಗರಾಗಿ ಪೊರುಳುಗೂ ಮಲ್ಲಾದು ಜನನಿಗೆ ಪರಕೆ ತಂಬಿಲ ಕೊದ್ದು ತಾದ್ಯ ಬಲ್ಲಗರಾಗಿ పొరుಳುಗೂ మర్లాది ఎనని కొరుదుంగిలోను ధైర్య పండిరి కూడిరి కొరుదుంగిలోను ధైర్య పండిరి కూడిరి ఇరనాద మగ్మిగు ಇರೆನಾಜ ಮದ್ಮೆಗೆ ದುಂಬೆ ಅಯ್ಯ ಅರವತ್ತೆ ಇಲ್ಲಡೆಗೆ ಬತ್ತಿ ಮಗಲಿನ ಕೇಂಡಿ ಆ ಪೊರ್ತುಗೀರಿಗೆ ಸಂತೋಷ ಅಂಡಿ ಖರ್ಚಿಜ್ಜಾಂದಿ ಈ ಪೊರ್ತುಗು ಮದುವೆ ಹಾಪಣೊಂದು ಯೋಚನೆ ಮಲ್ತೊಂಡರೆ ಎಂಕ ಮದುವೆ ಬೊರ್ಚಿಂದಿ ಯಾನು ಪಂಡುಂಡ ಆ ಪಾತ್ರನ ಕೇನಂದೆ ಈರ್ನ ಹಟಟು ಎಂಕ ಮದ್ಮೆ ಮಲ್ತಾರೆ ಅಂದು ಮಗ ಮದ್ಮೆ ಬೊರ್ಚಿದ ಪಡೆದ ಕಾರಣ ದಾದಾಂದು ಏನನು ಒತ್ತಾಯ ಮಲ್ತೀರಿ ಕೇಂದ್ವರ್ರಿ ಯಾನ ಆ ಪೊರ್ತುಗೆ ಪಂತ್ವೇನವತ ಅಂದ ಎನ್ನ ಬದುಕಿನ ನಡತಿನಂಚಿನ ಘಟನೆ ಮದುವೆಗ ತುಂಬೆ ಇರಡ ಪಂಡದಿ ಪೋಯಿನಾಲಿ ಯಾನು ನಾಗದೇವರ ಪೂಜೆಗೆ ಪೋದು ಬರ್ಪೆ ಪೋಪಿನಂಚಿನ ಪೊರ್ತುಗೂ ಸಾದಿಡು ಪಂಜ ದರಸುರು ತಿಕ್ಕೇರಿ ಎನ್ನ ರೂಪಗೂ ಎನ್ನ ಪೊರ್ಲುಗೂ ಮರಲಾಯನಂಚಿನ ಆರು ನಿನ್ನ ಯಾನ ಕೈ ಬಿಡು ಪೂಜೆ ಯಾನ ಮದುವೆ ಆಪೆ ಎಂದು ನಂಬಿಕೆನ ಕೊರಿಯೇರಿ ಆನ ಪಾತ್ರಗೂ ಯಾನ ಮರಲಾದು ಪೋಯೇ ಆನ ಪಾತ್ರದ ಮಿತ್ತು ವಿಶ್ವಾಸನದಿಯೇ ಎನ್ನ ಸರ್ವಸ್ವಲ್ಲ ಯಾರಿಗೆ ಒಪ್ಪಿಸಾದ ಬಡಿಯೇ ಐತ ಪರಿಣಾಮ ಈ ಪೊರ್ತುಗೂ ಯಾರು ಬಂಜಿನಾಲಾತೆ ಮೇರೆ ಬಂಜಿನಾಲಾತೆ ಸತ್ಯನ ಮಗ ಸತ್ಯ ಸತ್ಯನ ಈ ಬಾತೆರ ನಿಜವಾತಲ ಅಂದೆ ಈ ಪೊರ್ತುಡಿ ಯಾನು ಸುಳ್ಳು ಪಡೆದು ವಾನರಕ್ಕೂ ಪೋವಾಡೆ ನಿನ್ನನ್ನು ದೂರ್ದು ಬಲ ಇಜ್ಜಿ ಮಗ ಬಡೆಪತ್ತಡು ಬುಳೈನಂಚಿನ ಪುಣ್ಣು ಮಗಲು ಅರಮನೆತ ಐಶ್ವರ್ಯ ಎಲ್ಲದಾನಿ ಎಂಕಾ ಪುಣ್ಣು ಪನ್ಪುಣ ಆಸೆಡು ಊರ್ದರಸೂಂದು ಎನ್ನಿದು ಬಾನಗು ಮೋನೆ ತೋಜಾಯ ನಮಗ ಮರ್ಯಾದೆಗೆ ಬೋಡಾದ ಬದುಕೊಂದಿತ್ತು ನಮ್ಮೆವರಿ ಉಲ್ಲೇಂದು ಪನ್ಪುಣ ಗೇನ ನಿಕ್ಕದ ಅಂತೆ ಪೋಂಡತ್ತ ಮಗ ಆರಮಿತ್ ವಿಶ್ವಾಸದೀದಿತ್ತೆ ಮೇಲೆ ಏರೆಲ್ಲ ನಂಬುನ ಕಾಲತ್ತು ಮಗಂದು ನಮನ ನಂಬುನ ಕಾಲತ್ತು ಈ ಪೊರ್ತುಡು ಇಂಚಿನ ಸ್ಥಿತಿಯಾತನಂದು ಪೋದು ಪಂಡ ಒತ್ತೊನ್ವೆರ ಮಗ ಅಮ್ಮೆ ಯಾನ ಪಂಡಿಲ ಕಕ್ಕೇನೋ ನಮಗ ಯಾಂದಾದ ಮಲ್ಪುಡು ಪಲ್ಲಿ ತೆರಿಯಂದನೋ ನಿನ್ನ ಕೈಟ ತಪ್ಪು ನಡತ್ತೇನು ಅಂದೆ ಈ ಊರುಡು ಎಲ್ಲದಾನಿ ಗೊತ್ತಾಣ ನಮ್ಮ ಮೋನಿಗೆ ಮಾತಿರ್ಲ ಪಾಲೆ ಕಟ್ಟುವೆರು ಮಗ
ಬಡೆಪತ್ತದ ಮಿತ್ತು ಮಾನ ಕೆಟ್ಟು ನಾಯೇಂದು ಪನ್ಪುಣ ಪುದರೆಂಕ್ ಬರ್ಪುಂಡು ಗಾಯದ ಮಿತ್ತು ಉಪ್ಪು ನೀರಿನ ಮೈತಿಲೆ ಕಾಪುಂಡು ಮಗ ಬರೆಪಾಡಿಲೆ ಕಾಪುಂಡು ಈ ಅಮ್ಮನ ಪಾತ್ರ ನಡಪಾದು ಕೊರು ಮಗ ಮಂಜೇಶ್ವರೊಡೆನ್ನ ಸಂಬಂಧದ ಇಲ್ಲುಂಡು ಅಡೆಪೋದು ಈ ಬಂಜಿದ ನಂಜಿನೊಂಜಿ ಪಿದೈ ಪಾಡ್ದು ಏರೆಗ್ಲ ಗೊತ್ತಾವಂದಿಲೆಕ ಪಿರ ಊರುಗು ಬರ್ಕ ಮಗ ಬರ್ಪನೆ ನೊಟ್ಟುಗು ಈ ಪಂಡಿ ಲೆಕ್ಕನೇ ಆವಡ ಬಲ ಮಗ ಪರಪಿ ಗಂಗಾ ದೇವಿ ಪುಣ್ಯಾತ್ಮೀಯಪ್ಪೇಗೆ ಕುರತೆ ಬತ್ತಿದಿಲಾಂಡೆ ಕುಲೋಕೆಗೆ ಒರಿ ಪೂಜಿಯಾನ ನೊಟ್ಟು ಸೇರುವೆ ಭಾಗ್ಯಗ ಒರಿ ಪೂಜಿಯಾನ ನೊಟ್ಟು ಸೇರುವೆಗೆ ಭಾಗ್ಯ ಕರವುದು ನಿನಲಾಗೆ ಲಾಗಿಯೇ ಪರಪಿ ಗಂಗಾದೇವಿ ಪುಣ್ಯಾತ್ಮೀಯೇ ಅಪ್ಪೇ ಏತೋ ದೂರ ನಡತ್ತೊಂದು ಬತ್ತ ಮಗ ಯಾನು ಪ್ರಾಯದ ಪರಬೇ ಎಂಚಾಲ್ಲ ಶರೀರಡು ಊರಿನ ತ್ರಾಣನು ಪಳಪಡಿಸಾದು ನಡತ್ತೊಂದು ಬತ್ತೆ ಎಂಚತ್ತು ಬಂಜಿನಾಳು ಆಯಾ ಸಾವೊಂದುಂಡ ಮಗ ಓ ಕಲ್ಲು ನಮಿತ್ತು ಕುಲೋನು ಮಗವಂತೆ ಹೋದು ಕುಲೋನು ಅಪ್ಪ ಈ ಸ್ಥಿತಿಯಾದ ಪೋಯ್ತರ್ನಿ ಎಂಕ್ ಮಾನಗು ಬೋಡಾದ ಪೇಚಾಡಿಯೇ ಕಡೆಕಾನಗ ಮಗಳೇ ಎನ್ನ ಮಾನನು ಬೀದಿ ಪಾಲು ಮಲ್ಪುನ ಲೆಕ್ಕ ಬತ್ತಾಲು ಇಲ್ಲು ಬಿಡ್ದು ಎತೋ ದೂರೋಗು ಬತ್ತೆ ದೂರಡಾಲೇನು ಕುಲ್ಲಾಯನೆದಾಯಿಂದ ಪಂಡ ಈ ತುದೇನು ತೂನಗನ್ನ ಮನಸ್ಸುಡೊಂಜ ಆಸೆ ಪುಟ್ಟುಂಡು ನನಯಾನ ಬದುಕೆರವಲ್ಲಿ ಈ ಬಂಜಿನ ಪಣ್ಣನ ಪತೊಂದು ಲೆತೊಂದು ಬೋದು ಏರಡ ದಾದಾಂದಿಯಾನ ಪನೊಡು ಇನಿ ಮುಟ್ಟಲ ಎಡ್ಡೆಡು ಬದುಕನ ಎಂಕು ಎನ್ನ ಜೀವನಗು ದಾದ ಅರ್ಥ ಉಂಡು ಅಪಗ ಯಾನು ಕಣ್ಣಡು ತೂಣ ಮಾತ್ರ ತಂದು ಅನುಭವಿಪುನಿ ಯಾನೇ ಇಜ್ಜಿಯಿಂದಾಂಡ ಪ್ರಪಂಚಡು ಏರೆಗು ಏರಿಲೇರು ಮಗಲ್ನ ಜೀವನ ಎಂಚಲ ಆವಡು ಇಜ್ಜಿ ತೋಜು ನಂಚಿನ ಗಂಗಾ ಸುದೆಕ್ಕ ಲಾಗಿದ ಜುವ ಎತ್ತಂದು ಕನ್ನಿಕೆಯಾಯನೆ ಅಯ್ಯನೆ ಅಯ್ಯ ಕಿನ್ನೊಡೆಗಳೇ ಒಳ್ದಪ್ಪೆರೆ ಕನ್ನಿಕೆಯಾಯನೆ ಅಯ್ಯನೆ ಎಲ್ಲನೆ ತಾಕಿದೆ ಪೋಯರೆ ಕಣ್ಣು ತೆರೆದಿದೆ ಎಗಿತ್ತೆ என்னன்னு தாக்குது போயரு கண்ணு திருடுத்தே கண்ணிக்கையாயனே ஐயரேகி ஐயா పుట్టిన ఆ పొర్తుగే ఎన్న అప్పెని యాన కలవందు నాలే ಅಪ್ಪನ ಪ್ರೀತಿದಾದ ವಿಶ್ವಾಸದಾದ ಪಂಪಿನ ತೆರೆಯಂದೆ ಅಮ್ಮೆಲ್ಲ ಜಕ್ಕೇಳು ಬುಲೈನಾಲೆ ಅಪ್ಪಿದಾಂತಿನ ಬಾಲೆ ಪಡೆದು ಮೋಕೆಡು ತಾಂಕಿರಿ ಆಡ ಎನ್ನ ಅಮ್ಮೆರ್ನ ಮೋನಿಗೆ ಮಜಿಪೋತಿನ ಚಿನ ಬೇಲೆ ಏನಡದು ನಡೆಸದು ಪೋಂಡು
ನಮ್ಮಿನಾರ್ಲ ಈಗ ಕೈ ಕೊರಿಯೇರಿ ಈ ಪೊರ್ತುಗು ಈಗ ಆಸರಿಯಾದಿತ್ತಿನಂಚಿನ ಆಧಾರವಾದಿತ್ತಿನಂಚಿನ ನಮ್ಮಿರಿ ಈ ಅಪಮಾನನ ಸಹಿಸದೆ ಸಾಧಿದಂತೆ ಎನ್ನ ಕಣ್ಣೆದುರಿಗೆ ಈ ತುದೆಕ್ಕಲಾಗಿದೆ ಸಹಿತು ಪೋಯಿರಿ ನನಗೆ ಯಾರು ದಾಯ ಬದುಕೊಡು ಎಂಕೇನುಲ್ಲೇರಿ ಏನಿಗಾತ್ರ ಯಾರು ಬದುಕೊಡು ಇಜ್ಜಿ ಈ ಪ್ರಪಂಚದ ಬದುಕೊರಿಚಿನ ಅರ್ಹತೆನೇ ಎಂಕಿಜ್ಜಿ ಅಮ್ಮೇರೆ ಈ ರೊಟ್ಟಿಗೆ ಎಲ್ಲ ಬರ್ಪೆ ಎಲ್ಲ ಲೆತ್ತದು ಪೋಲೆ ಎಲ್ಲ ಬರ್ಪೆ ಅಮ್ಮೇರೆ ಎಲ್ಲ ಲೆತ್ತದು ಪೋಲೆ ಅಪ್ಪಜೀವನು ಕರಿದ ಪಾಪಗುಡ್ಡಡಗಾತ್ಮ ಒಪ್ಪುಡಿಗೆಲ್ಲಲ್ಪ ತಾಂಡ್ವೇ ಒಪ್ಪು ಬಲ್ಜಿನ ಪುಲ್ಜೊಂದು ದೇದರ ತಡಿಗೆ ಅಪ್ಪೆ ಜಾವುಲ್ಡಿ ನಿಜ ಉಪ್ಪುಡಿ ಎನ್ನಲ್ಪ ಮಗ ನಾನೆಲ್ಲ ಬಾಳೆನ ಇರು ಅತ್ನ ಆ ನಮ್ಮನೆದ ಒಯ್ಲ್ದ ನೀರಿಗೆ ಲಾಗುವೆಂದು ಬಲಿ ಪುಣ್ಯ ಪುಂಜು ಓಡಿ ದಾನೆಂಚಿನವು ಓ ದೇವರೇನೆ ಬಂಜಿನ ಪುಂಜವು ಈರು ಸೈಪ್ರತ ಒಟ್ಟಿಗೆ ಬಂಜಿ ದೇವಳಾಯ್ತಿನ ಬಾಳೆಲ್ಲ ಕೆರೆದು ಪಾಪ ಕಟ್ಟದೂರ ಮಗ ಅಂಚಿತ್ರ ಸಂಗತಿ ಎಂಚಿನ ನೇ ತಾಳಿದ ಕೊಳಿತಿತ್ತ ದಾನ ಈರು ಪಾರ ಪೊಪ್ಪಿದು ಅಲ್ತು ಒರ್ಬುಡೊಂದು ಪಾರ ಬತ್ತನೆ ಯಾನು ಏರೋ ದಾನ್ನೊಂದು ಎನ್ನಡೆ ಮಗ ಎನ್ನ ಪುದರಿ ಚಾವುಂಡ ಬೈದ್ಯೆ ಎಂದು ಬಂಡದು ಈ ದಾಯ ಸಯ್ಯರ ಬಿದಾಡಿನಿ ಎಂಚಿನ ಇಪ್ಪಡು ಸೈಪುಣವೇ ನರಮನೆಗೆ ಒಂಜಿ ಸಾಧ್ಯತ್ತ ಮಗ ಬದುಕೇರ ಪ್ರಯತ್ನ ಬರೋಡು ಬದುಕೊಡು ಬದುಕೊಡು ಅಂತೆ ಅಂದು ಆತ್ಮಹತ್ಯೆ ಮಲ್ಪನಂಚಿನ ಹಕ್ಕು ನಂಗೆ ಇಜ್ಜಿಂದ ಬಂಪಿನ ಅಂತೆ ಆಂಡ ಕೆಲವು ಪಾತ್ರೆ ಪನ್ನೀರ ಪೊರ್ಲಿಪ್ಪುಂಡು ಕೆಲವು ಪಾತ್ರೆ ಕೇಂದ್ರ ಪೊರ್ಲ ಹಾಪುಂಡು ಆಂಡ ಬದುಕಡು ಐನ ಅಳವಡಿಸಿ ಒಂದು ಬದುಕಿದ ಭಂಗ ಹಾಪುಂಡು ಸ್ವಾಮಿ ಬಂಗನೆ ಅತ್ತೆ ಅಂಡ ಪ್ರಯತ್ನ ಮಲ್ತುಂಡ ಬಹುಳ ಭಂಗ ಆವಂದು ಮಗ ಈ ಬಾಲೆ ಈ ಭೂಮಿದ ಬೋಲ್ಪನ ತೂಪಿನ ಪೊರ್ತುಗು ನಮ್ಮೇರೆ ಏರಿಂದ ಕೇಂದ್ರ ಆ ಬಾಲೆಗೆ ಉತ್ತರ ಕೊರ್ಪಿನ ಸ್ಥಿತಿ ಯಾನಿಚ್ಚಿ ಇತ್ತಿದಾರು ಮರಿ ಅಮ್ಮೇಲೆ ಅಲ್ಲಿ ಎನ್ನ ಕಣ್ಣೆದುಡಿ ಸುದಕ್ಕಲಾಗಿದೆ ತೀರ್ಪೋಯ್ಯದೆ ದುಂಬು ಪಿರವು ಕೇಳ್ನಕ್ಲು ಪತ್ತುನಕ್ಲು ಏರ್ಲ ಎಂಕಿಚ್ಚಿ ಈ ಪೊರ್ತುಗಿಯ ನಾನಾತೆ ಅದು ಪೋತೆ ಅಂಚಾದೆ ಬದುಕನ ಅರ್ಹತೆನ ಯಾನ ಕಳವಂದಿ ತೀರ್ಮಾನ ಮಲ್ತೊಂದು ಯಾಲ್ಲ ಸವಿರ ಪಿತಾಡ್ದಿನ ಅಲ್ಲಿ ಎನ್ನ ಪುದರ ಪದ್ದು ಪಂಡದೆ ಅಂಚ ಸಯ್ಯ ಬಿದ್ದಾಡ್ನಿ ಏರ್ಲಜ್ಜ ನಾಕ್ಲಿಕ್ಕೆ ದೇವೇರು ಉಳ್ಳೇರು ಮಗ ಅಂಚಾದ ದೇವೇರೇ ನನ್ನ ಕಡಪಡ್ದು ಅಂದ ಏನುಲೆ ಬುಲಿಪಡೆ ಮಗ ಬುಲಿಪಡೆ ಈ ಸೈತದ ಬೊಕ್ಕ ಪಾಪ ಕಟ್ಟಣ ಉಡ್ಚಿ ದೇ ಮುಲ್ಪ ಕೈತಲ್ಲಿ ಎಣ್ಣ ಇಲ್ಲುಂಡು ಈರು ಏರು ಎಂಚಿನವೇ ಆಲೆ ಆಂಡ ಎನ್ನ ಲೆಕ್ಕನೊಂಜಿ ಇಲ್ಲ ಜೀವ ಅಂದು ಎನ್ನದು ಯಾನು ಇರೆಗೊಂಜಿ ಕುಳ್ಳ್ಯಾರೆ ಅವಕಾಶ ಮಲ್ತು ಕೊರ್ಪೆ ಎನ್ನ ಇಲ್ಲ ಅಡಿಗೆ ಬಲೆ ಎನ್ನ ಒಪ್ಪ ಪೊಟ್ಟಿನ ಮೆಗದಿ ಲೆಕ್ಕ ಇರೇನು ಯಾಣ ಸಾಂಕುವೆ ಮಗ ಯಾಣ ಸಾಂಕುವೆ ಸ್ವಾಮಿ ಓ ಆಶೆಯನ್ನು ಕೊರ್ಪಾರಿ ಅಂದ ಅಪ್ಪ ಗಂಡ ನಮ್ಮ ಎಣ್ಣೆ ಲೆಕ್ಕ ಬಹುಲ ಆಪುಚಿ ಮಾತ ಮುಂಡಡು ಬರೆಯಿನವು ಆ ವಿಧಿ ಬರೆಯಿನವು ಅಂಚನೆ ನಡಪಡತ್ತೆ ಅಂದಪ್ಪೆ ಎನ್ನ ಆಯುಷ್ಯ ಮುಗಿಸಿದತ್ತೆ ಅಯ್ಯೋ ಯಾನು ಬತ್ತತ್ತೆ ದೇವರ ಇಚ್ಛೆ ಸರಿ ತರೆತ್ತ ಬರವು ಇದೆಟ್ಟು ಬುಜಿನ ಪೋ ಅಂದು ಬಲೆ ಮಗ ಎನ್ನ ಒಟ್ಟಿಗೆ ಅಯ್ಯೋ ಎಂಗಳು ನಾನು ಎನ್ನ ಗೊತ್ತಿದ್ಯಾ ಬಿಸಿನೆಸ್ ಸಾಹುಕಾರ ಬಾರಿ ಕಷ್ಟ ಒಂಜಿ ಪೀಲಿ ತವು ಪಾತ್ರ ಅಂದ್ ಬಂಡದ ಏರು ಪಂಡ ಸೈಪುನ ಬಂದ ಕಾರಣ ಫಿಲಿ ಆಗ್ತದೆ ಮಕ್ಕ ಊರುಡು ಪುಲ್ಲ ಫಿಲಿ ಹೆಚ್ಚಿನ ಕಾರಣ ಬಿಡ ಕಾರಣ ಇತ್ತಿನ ಬರಲ್ಲ ಊರಿಗೂ ಬರ್ತದ ಅಂತ ಅಂದ ಊರಿಗೂ ಅನುಭವ ಆತ್ರ ಅಂದಪ್ಪ ಭಾರಿ ಉಪದ್ರ ಎನ್ನ ನೋಕಟ್ಟೆನ್ನು ಪೀಲಿ ತಿಂತೀನಿ ನೋಕಾಟ ಬಂಡಿ ಮೂರುಡು ಆಪುನತ್ತೇವು ನೋಕಾಟ ಅನ್ಪನ ಕಾಯತ್ತ వాళ్ళు 10 ಜನಕ್ಕೆ ಉಪಕಾರಗೂ ಬೋಡಾಪುನಾಲು ಎಂಚಿನ ಆಲ್ ವನ್ಪರು ನೋಕಟೆ ವನ್ಪರು ದಾದ ಪೊಣ್ಣನ ಬುದಾರ ಅಂದ್ ಬಟ್ಟಿ ಬೂರುಪುರ ಮುಡೆಪುನಾಲು ಓ ಅವು ಇಮ್ಮೆನ ಆತಿರಿ ಎಂಚವು ಪಲ್ಲೆ ಸಾವುಕಾರ ಪಲ್ಲೆ
ಮದುವೆ ಆಡುದಿತ್ತ ಅಲ್ಲೇನ್ ಪಿಳಿ ತಿಂತೀನಯ್ಯ ಅಂದ ಅಂತಪ್ಪ ನಮ್ಮನೆ ಉಪದ್ರ ಮಲ್ಪದುಂಡು ಹಿರೇ ಬಡ್ಡಿ ಸಾಧಿತು ನರಭಕ್ಷಕ್ಕೆ ಅಂತಪ್ಪ ಪಿಲಿ ಅತ ದಿಕ್ಕಲ್ ದಾಲ ಕೊಡಿಚ್ ಆ ಪಿಲಿನ ಕೆರಿಯರೆ ಒಂಜಿ ವ್ಯವಸ್ಥೆ ಮಲ್ಪಗ ದಾಯಗಿ ಏರು ಭಾರಿ ಬಲ ಬಿಸ್ಮೇಯಾಡು ಪಿಲಿ ಕೆರ್ಪುನಾಯಿ ಪಿಲಿ ಕೆರ್ನಾಯನಿ ಇಂಜನೆ ಬುರುಪುನೆತ್ತಿ ಈ ಭಯಂಕರವಾದ ಪಿಲಿನ ಏರು ಕೆರ್ಪೆನೋ ಆಯಾಗಿ ಅರಮನೆರ್ದು ಉಂಬಾಳಿ ಕೊರ್ಪುಡು ಕಂಬಳಿ ಗೊರ್ಪೆರಿಗೆ ಬಿ ಕಂಬಳಿ ಅತ್ತೆ ಉಂಬೋಳಿ ಉಂಬೋಳಿ ಅಂದ ಸಾಗೋಳಿ ಮತ ಬುಡ್ದು ಗೊರ್ಪೆರಿಗೆ ಅಂದ ಅವತಣಿಕೆ ಆತು ಮಲ್ತಿರ್ಲಿಲ್ಲ ಊರು ಡಂಗುರ ಹಾಕಲಿ ಊರು ಡಂಗುರ ಹಾಕಲಿ ಪೊಲೆ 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 ಪದಕ್ಕೆ ಗೊರಿ ಮಗೆ ಬೋಂಟಿಗಿಲ ಬಿದಡುವೆ ಬಿರದೆ ಕೇಳಿ ಪದಕ್ಕೆ ಗೊರಿ ಮಗೆ ಬೋಂಟಿಗಿಲ ಬಿದಡುವೆ ಬಿರದೆ ಕೇಳಿ ಬಿರುಪಗರಿದ ಬಿರದೆ ಜಂಬುಗೆ ಸಾದಿಡೆ ಬೀದಿಡೆ ಪಿದಡೆಂಡ ಎನ್ನ ಪುದರನು ಜನಕುಲು ಪನ್ಪುಜೇರು ಬಿರು ಬಗರಿದ ಬಿರ್ಸೆ ಎಂದ್ ಮನ್ಪೇರು ಬೊಕ್ಕ ಮನ್ಪೇರು ಚಂದೊಂದು ಎನ್ನ ಪುದರ ಅಂಚನ ಐಕ ಕುಡಲ ಸೇರ್ದೇರು ಚಾವುಂಡ ಚಂದುಗಿಡಿ ದಾಯಿಗೆ ಬತ್ತಂಡು ಒಯ್ಕೆ ಬತ್ತಂಡು ಆ ಪ್ರಶ್ನೆ ಬಡ್ಚಿ ಜನಕುಲು ಪನ್ಪೇರತ್ತ ಅಪ್ಪೆ ಉಳ್ಳೇರು ಸಾಂಕೊಂದುಳ್ಳೇರು ಏಪತ್ತುಂಡರ ಕಣ್ಣೀರು ದೆತ್ತೊಂದುಳ್ಳೇರು ಎನ್ನ ಅಮ್ಮೆಯರಿಂದ ಕೇಂಡುಂಡ ಅರೆಡ ಉತ್ತರಜ್ಜಿ ಗುರುಮಟ್ಟ ಇಂಚಿದ ಸಮಸ್ಯೆ ಬತ್ತಂಡು ನನ್ನ ಅಮ್ಮೇರು ನಿನ್ನ ಅಮ್ಮೇರು ಜೋಕುಲು ಕೆನ್ನಿ ಹಿಡಿದು ಬಕ್ಕ ಗುರುಕುಲು ವಿಚಾರ ಮಲ್ಪುನಿ ಅಲ್ಪ ಪೂರ ತರೆತಗ್ಗದೆ ಬತ್ತದೆ ಅಪ್ಪೆಡಕೆಂಡ ಪನ್ಪುಜೇರು ಅಂಚಂಡ ಎಂಚಿನ ಬೇನೆ ಉಂಡಾರೆಗು ದಾದಾನ ಗೊತ್ತುಜ್ಜಿ ಪಾಡು ದುಂಬರಿತೆಗೆ ಕರ್ನಿ ಅಮ್ಮೇರಿಂದ ಕೆಂಡ ಮಿತ್ತು ತೂಪೆದೆಗೆ ಯಾನು ಓಡು ಓಡು ಗೊತ್ತಾ ಪೂಜಂಕ್ ಈ ಮನಸ್ಸದ ಬೇನನ್ನು ನಿಂಗದು ಯಾನಿತ್ತೆ ಬರವಸರ ಕಲ್ತದೆ ಬಡದು ದಾನ ಮಲ್ಪಡು ಒಂದು ಆಲೋಚನೆ ಮಲ್ತುಂಡ ಇನ್ನಿ ಬೋಂಟೆ ಮನಮಾನ್ಯ ತಿರ್ಪಿ ಬಿಲಿ ಉಂಡು ಮನಮಾನ್ಯ ತಿರ್ಪಿ ಬಿಲಿ ಉಂಡು ಬೆಳೆಯೋನೆ ಬಿರು ಮೃಗರಾಜನಿದ್ದೆ ಕುತ್ತು ನೂರು ಗಜ್ಜೆ ಗಜ್ಜುಗಿನವರು ಬೆಂದು ಬಿದಡುವಿಗೆ ಜಂಬು ನರಮಾನಿ ಸಾದಿ ಬಿದ್ದಿದೆ ಪೋಪನ ಕಡಿಮೆ ಹತ್ರ ಇವುರುಡು ದಾಯಿಗೆ ಹಕಲಿಗೆ ತಿರ್ಗುನ ಮರಲಿಜ್ಜಂದೆತ್ತು ಪಿದಡೆ ಸಾಧ್ಯ ಇಜ್ಜಂದೆತ್ತು ಪಿದಡು ನಿತ್ತುಂಡಲ ಇಲ್ಲಲ್ಲಿ ದೆಂಗು ತುಗುಲು ಬೇರೆ ಹೊಂಡ ದಾಯ್ದನ ಒಂಜಿ ತಡೆ ಉಂಡು ಒಂದು ಲೆಕ್ಕ ವರ್ತಮಾನ ತಿಗಂಡು ನರಮಾನ್ಯನ ರುಚಿ ಬತ್ತಿನ ಪಿಲ್ಲಿ ಒಂಜಿ ಇತ್ತೆ ನರಮಾನ್ಯನ ತಿನ್ನೇರು ಸುರು ಮಲ್ತಣಿಗೆ ಏತೋ ಜೋಕುಲನ್ ತಿಂದಣಿಗೆ ಏತೋ ಮಲ್ಲಾಕಲಂ ಇತ್ತು ದಾಳಿ ಮಲ್ತಣಿಗೆ ಏತೋ ಕಂಜಿ ಕೈಕಂಡು ಕೆರ್ರಿಗೆ ಅಂಚಂಡ ಏನಲಕ್ಕೊಂಜಿ ಸಮರ್ಥ್ಯ ಇತ್ತದು ಈ ಊರು ಐಕೊಂಜಿ ವ್ಯವಸ್ಥೆ ಮಲ್ತಿಂಡ ಎಂಕ್ ದೇವರು ಶಕ್ತಿ ಗೊರ್ನಿಕ್ಕೆ ಫಲದಾನೆ ಅಂಚಾದು ಎರಡು ಕೆನ್ನೆರ್ಲಜ್ಜಿ ಎರಡು ಪಣಿಯರ್ಲಜ್ಜಿ ಆ ಪಿಲಿನು ಬೋಂಟದೆ ಎರಡು ಕೆರ್ತು ಊರು ಕೊಂಜಿ ವ್ಯವಸ್ಥೆ ಮಲ್ಪಡು
ಬಬ್ಬ ಕೆಲೆಯ ಇತ್ತೆ ಕಳೆದು ಬೀಲನು ಉಗುರು ಬಿಲಿ ಕೆರ್ತಿ ಸಾಕ್ಷಿಗೆ ಕನಪೋಯಿ ಬೀಲನು ಉಗುರು ಬಿಲಿ ಕೆರ್ತಿ ಸಾಕ್ಷಿಗೆ ಕನಪೋಯಿ ಪಂಡದು ಉನೆನಾಗೆ ಬಿಜಿನೆ ಪೋಪಿ ಬಿಲಿನೆರೋ ಕೆರ್ತಿರಿ ಬಬ್ಬ ಕೆಲೆಯ ಇತ್ತೆ ಕಳೆದು ಬೀಲನು ಉಗುರು ಸಾವುಕಾರ್ರೆ ತುಯ್ಯತ್ತ ಅಲ್ಪ ಅಂದತ್ತ ಪಿಲಿ ಸೈತ್ ಬುರ್ದುಂಡು ಅಂದೆ ಅಪ್ಪಂಡ ಪಿಲಿ ನೀರೋ ಕೆರ್ತೇರು ಅವು ಪಿಲಿ ಒಳ್ಳೊಂದು ಜವಣೆ ಅಂಚಿ ಫೋನ್ದಲ್ಲಿ ಪೊಡೇಟಮ್ಮ పొడిటమ్మ వా పిలి కెర్త ఎంకులు ಪಿಲಿ ಎಂಕಲ್ ಕೆರ್ದಾತ್ರೆ పొడిచి పో ಹೋಯ್ ಎರ್ಲ ತೋಜ್ಜೇರತ್ತಂದಿಟ್ಟು ఏర్ల ఇజ్జేరు మా ದನಿಕಲು ಡಂಗುರ ಹಾಕದೇರು ಎಂಚ ಪಿಲಿ ಕೆರ್ನಾಗ ಹುಂಬೋಲಿ ಕೊರ್ಕ ಕೊರ್ಪೆರಿಗೆತ್ತ ಅವನ್ ನಮ್ಮನೆ ದೇತೊಂಡೆ ಎಂಚ ನಮ್ಮ ಒಂಜಿ ಜಂಬರ ಅನ್ಪು ಎಂಚಿನು పిలి నమ్మని కెర్తనన్ మన్క ಅದಂದು ಸಾಕ್ಷಿ ಕೇಂದ್ರ ದಂಡ సాక్షి దాయి కానుపునే ದಾಯ್ತಾನ್ಬಿಡಿ దాయి కానుపునే ಅಡ್ಡು ಕೂಲಿ ದೆಪ್ಪಿ కూలి ರೋಮ ಬತ್ತೋಣ ಪಿಲಿನ್ ನಮ್ಮನೆ ಕೆರ್ತೀನಿ ಅಂತ ಮಾಡ್ಕ ఈ రెగ్యుల మండే ఉంది ದನಿಕಲ ಒಪ್ಪಣ್ಣ ಸೇನೇರೆ ಬಾರಿ ಬಂಗೋಡು లేదా ಈ ನಮ್ಮನೆ ಒಂಜಿ ಬೆಂದ್ರುವೆ ಎಂಕ್ ನಿಘಂಟೆಂದು ಗೊತ್ತಿದ್ದಾನೆ ಮಾತ್ರ ಲಂಚನೆ ದಿಂಜ ಬಚ್ಚಿದ ನುಂಜಿ ಚೂರು ಕುಳ್ಳುಲೆ ವಿಷಯ ಎಂಜಿನ ಕೇಳಿತಿಪ್ಪ ದಾನೆ ಅಂಡೆ ನಿಕ್ಲೆಗಿತ್ತ ಇಂಕ್ಲೆಗೆ ತೆಂಚಿನ ವಿಷಯ ಇದೇ ಗೊತ್ತಿದ್ದ ಆರದುಲೆ ಪಿರಿಕಿರಿಯೋರ್ ಪಂದು ಬಿಜಿನೆ ಬಪ್ಪೆ ಗುರುವೆರು ಗುರ್ತನು ತೆರಿದೆ ಬರಬೆ ಚಂದ ಏ ಮಾರ ಕನಸು ರಟ್ಟು ಬೆರಿಕುಲು ಓದುದು ಗಿರ್ತು ಬಾಂಡೆ ಪಿಲಿ ಕೆರಿಯೋ ಸಾಕ್ಷಿಗೆ ಬೀಲ ಉಗುರು ಅರದುಲೆಯ ಡಂಗುರ ಹಾಕ್ಯಾರವ ಪಿಲಿಕೆರ್ನಾಗ ಹುಂಬೋಲಿ ಕೊರ್ಪುಣಿ ಕೊರ್ಪುಣಿ ಅವು ನಿರ್ಧಾರ ಆತು ನಾವು ಇಂಕ್ಲೆಗೆ ಒಂಜಿ ಅದೇ ಒಂಜಿ ಧೈರ್ಯ ಬರ್ತದೆ ಕೊಂಡ ತಿಕ್ಕೊಂಡು ಒಂಜಿ ದನಿಕ್ಲೆ ಬೋಡದು ಸೈತಲ್ನ ತೊಂದರೆ ಇಜ್ಜಿ ಬಂದ್ಬಿಡ ಒಂಜಿ ಉಮೇದ್ ಬರ್ತದೆ ಸೀದಾ ಸೀದಾ ಕಾಡು ಗುರೋ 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 ಅಂದು ಪಿಲಿ ಜೈದಿಂಡು ಸಬದಗೇನ್ ಪಿಲಿ ಕೊರೆತೋ ಒಂದು ಬರ್ಪುಡು ಇದೇರ್ದು ಕೊರೆಪ್ಪುಡು ಪಿಲಿ ಕೊರೆಪ್ಪುಡೆ ಇಲ್ಲಿ ಕುರೆಪ್ಪುಣ್ಣ ನಾಯಿ ಹೆಂಚಿನ ಮಲ್ಪುಣ ಅಣ್ಣ ಪಿಲಿ ಇಂಚಿನ ಬರ್ಪುಡಿ ಅರೆದ್ದುನೆ ಅರೆದು ಮೆಲ್ಲ ಅರೆದು ಒಂದು ಮೆಲ್ಲ ಗೊರೋ ಗೊರೋ ಪಿಲಿ ಅರಿದು ಇಂಕ ಕೊರೆತ್ತಿಲ್ಲ ಕಡೆ ಕೇಳಿ ಅಭ್ಯಾಸ ಇತ್ತ ಪಿಲಿನ್ ತೋದು ಅಂಚ ಎಂಕಲ್ ದಾನೆ ಅಲ್ತ ಗೊತ್ತುಂಡೆ ಬೇರೆ ಸೇಡರು ಓ ಆ ಪುದೇಲ್ಡು ಕುಳ್ಳೆ ಆ ಪುದೇಲ್ಡು ಬರೀಟಿ ಅನ್ಕುಲ್ಲಿ ಈ ಪುದೇಲ್ಡು ಕುಳ್ಳೆ ಈ ಪುದೇಲ್ದ ಮೂಡಿಡ ಆರ್ಕುಲ್ಲಿ ಒಂದು ಪಿಲಿಕ್ ತೋಜರ ಬಲ್ಲೆತ್ತ ಪಿಲಿ ಬಂಡಾಗ ನಿಕ್ಲಿ ಅಂಚ ಕುಳ್ಳೋಡು ನಾಂಡ ಅಂಚತ್ತು ಪಿಲಿ ವಲ್ಲ ಎಂಕ್ಲೇನ ತೂಂಡ ಅವಕ್ಕ ಪಿಲಿ ಬಲಿಪಂದ ಅಂಚ ಪುದೇಲ್ಡು ಕುಳ್ಳೊಂದು ಪುನಗ ಪಿಲಿ ಬರ್ತದೆ ಪಿಲಿ ಬರ್ತದ ಬೆಟ್ಟಿಗೆ ಬೆರ್ಜಿಕ್ಕಲಾಗದೆ ಪಿಲಿ ತಬ್ಬೀಲೋಡು ಬರ್ತದೆ ರದ್ದೆ ಕೈಟಿಂಚ ಮತ್ತೆ ಬೀಲನೆ ಅಂದತ್ತ ಬೀಲನೆ ನಿಘಂಟು ಬೀಲವು ಯಾನು ಇಬ್ಬರ ಬಲ್ಲೆ ಎಳಿತದಲೆ ಯಾನು ಪೋದು ಮಂಡೇಡು ಬರ್ತದೆ ಆರು ಜಬಕ್ಕಲಾಗಿದೆ ಬೀಲೋಡು ಈರಿ ಜಬಕ್ಕಲಾಗಿದೆ ಮಂಡೇಡು ಆರು ಬೀಲೋಡು ಇಪ್ಪುನಿ ಯಾನು ಮಂಡೇಡು ಹೊರ್ದ ಹೋಯ್ತಾ ಪಾಯ್ತಾ ಹೋಯ್ತಾ ಪತ್ತಾದು ಇಂದೇ ಒಂಜಿ ಗೇಣು ನಾಲಿ ಉದ್ದಾಯಿನೇತ ಪಿಲಿತ ಮಗ ಚೈಪಟ್ಟಿಗೇಡು ಪಿಲಿ ಪಚ್ಚ ಅಂದ ಮಗ ಕೆರಿಯಾರ ಕೇಳ್ದಾನೆ ಬಾರಿ ಬಿರ್ಸೇರು ದಣಿಕಲೆ ಪಿಲಿ ಕೆರಿ ನಿಖಲತ ಪಿಲಿ ಕೆರಿ ನಿಖಲಿಂದ ಯಾನು ತೆರೆಯೋಡದ ಗುರುತ ವರ್ಷ ಬೋಡತ್ತ
ಹೆಂಗ್ರೆ ಉಗುರು ನೀ ಒಂದು ಪಿಲಿತ್ತ ಉಗುರು ಪಿಲಿತ್ತವೆ ಅಂದ ಒಂದು ಪಿಲಿತ್ತನೇ ಉಗುರು ಓ ಸರಿ ತೋಲ ಅತ್ತ ಪಿಲಿತ್ತವೆ ಅಂದ ಬಾರಿ ಎಡ್ಡೆ ಇನ್ನೊಂದು ಎಂಚಾಲ ಮಲ್ತು ಬಂಗಾರ ಕಟ್ಟದೊಳಿ ಅಂಡ ಒಂದು ಮಾತ್ರ ಪಿಲಿತ್ತವ ಹತ್ತದ ಬೊಕ್ಕಂಜಿನತೆಯ ಒಂದು ನಾಯ್ದ ಒಂದು ನಾಯ್ದನೇ ಕೂಲಿ ಬೊಕ್ಕಂಜಿ ನಾವು ಓನೋ ಒಂಜಿ ಕಡೆಟ್ ತಪ್ಪಾಂಡ ಅಂದ ಪಿಲಿತ್ತಯೋ ಒಂದು ಪಿಲಿತ್ತ ಅಂದ ಕಣ್ಣಿತ್ತನೆ ಪಣುವೇಣೆಯ ಈ ಏರೆಗಿ ಅಂದೆ పిలిత్తంది కన్నిత్రాయే పరుపున బుడు పిలి కెరుపున విధాన ఎంచాందకలు పన్నెట్టికి తెరిజా ఒరి పీలోడు వత్తిరి ఒరి ముట్టెడు వత్తిరి ముట్టె ఉద్దాండు పిలి తైతిని మంగ దాకెన్నిలే ఎంచిరబే దానందన్యా ఏరాన్ల పరుపునకలికి ఎన్నకలిచ్చా ಓಲಾನ್ಲನ ಆರಾಮನೆ ತಂಚಿ ನಿಕ್ಲಿ ದೃಷ್ಟಿ ದಿಯರ್ನಂಡ ನಾಲಿ ರಟ್ಟವೆ ಮಂಗದಾಕಿಂದಿಲ್ಲ ನಡಪಲೆ ಅವಳು ಬರ್ದೆ ನಡಪಲೆ ಅವನು ನಿನ್ನ ಅಮ್ಮನ ಕೆಕ್ಕಲ ಕಟ್ಟಬಹುದು ఏపల యారు దాయకి సై అని పడదు మని పందెకులను నమ మిత్త బట్టి ఏ పోపు నేర్చి అంది ಇಂದು ಪನ್ನಕಲ ಮರ್ಲೇರು ಪಾತೆರಡು ಪಾಡು ಯಾನಿ ಇರಡ ಒಂಜಿ ಸೇಪ ಅಂತ ಅಂದೆ ಅಕ್ಲು ಅಂದೆ ಅಕ್ಲು ಲೆತೊಂದು ವೈದೆ ಬರ್ರ ಬಂತೆ ಅಂದ ಅಂದ ಆ ತೋ ಕಲೆದರ
ಅವು ಬಿರ್ಸಾತಿಗೆ ಗೊತ್ತು ನಂದು ಆಪುಂಡು ನಿನ್ನ ರಕ್ತದ ಶಕ್ತಿ ಆತನ್ ತೂಪೆ ಬಲ ಬತ್ತಿ ಕಬರ ಮಾತ್ರ ಸೋತದರು ನನ್ನ ಯಾರು ಈರ್ದಾನ ಲಕ್ಕಿನಿ ಕೈಗೊರಿಯರೆ ಪಗೆಲ್ಡ ರಾತ್ರಿನ ಅವು ಕಳುವೆ ಅವು ಕೈಗೊರ್ಪುನಿ ಕುಸ್ತಿ ತಗೊಳಟ್ಟು ಅವ್ವ ಕುಸ್ತಿ ಮಲ್ಪೆರ ಬೈದೇನೆ ನಾನು ತೀರುವ ತಾಕತ್ತಿನ ತೂಕ ಅಲ್ಲ ಅತ್ತ ನಿಕ್ಕಲ ಪುರ ವಿಳಾಸ ಇಜ್ಜನ್ ನಕ್ಕಲು ಲಕ್ಕದ ಬಚ್ಚದ ಕುಸ್ತಿ ಬಂದ್ಪರತ ವಿಳಾಸ ಬಂಡ ಅಮ್ಮೇರು ಗೊತ್ತನೆ ಏತು ಬೋಡ ಆತು ಮಾತ್ರ ಯಾವು ಮೂಲು ಶಕ್ತಿ ಪ್ರದರ್ಶನ ಅಕ್ಕಲ ಅಮ್ಮೆ ಆಯನಮ್ಮೆ ಏರಿ ಅವು ಅಗತ್ಯ ಇಜ್ಜಿ ತೀರಣ ದಂಡ ರೀತಿ ದಂಗನ ಕಡಪುಡುವೆನೋ ಸಮಯಂತಿ ಜಂತು ಇಡಿ ಬರ್ಪು ಮಾತಿರಿಯರಂದು ಮಾತಿಡುಗೆ ಚೌಡರೆ ಇಂದಟ್ಟು ಯಾರು ಸೋತೆ ಯಾರು ಗೆಂದೆ ಬಡದು ಏರ್ಲ ಕೀಳರಿ ಮೇಲ ಮಲ್ತೊನೆ ಇಜ್ಜಿ ಯಾರು ಗೆಂದೆ ಬಡದು ಏರಿಯರ್ಲ ಇಜ್ಜಿ ಮಾತ ಸರ್ವೇ ಸಾಮಾನ್ಯ ಒಂದು ಆಂಡ ಯಾನ ಬಣ್ಣ ಪಾತ್ರ ಪ್ರಕಾರ ಇರಿತ್ತ ಈ ಕುಸ್ತಿದಗರಷ್ಟು ಗೆಂದಿನಾಯೇ ಆಯೆ ಬಂಗಾರದ ಪದಕ ಆಯಕ ಆಯನ ಬಿಡ್ದು ಬಾಕಿದಕ್ಲನ್ನು ಮಾತ ಗೆಂದಿನಾಯೇ ಈ ಬೊಳ್ಳಿದ ಪದಕ ನಿಕ್ ಎಂಕ ತಾಮ್ರದ ಅಲ್ಲ ಇಜ್ಜ ಊರಿನ ಕಂಚಿ ತಾಮ್ರ ಪಿತ್ತಳದ ಪದಕಲು ಪುರ ನಿಕ್ ಬಲೆ ಓ ಯಾನೇ ಪ್ರದರ್ಶನದ ಆಯಮಲ್ಪಯ ಗೊತ್ತುಳ್ಳದ ಎನ್ನ ಜೀವನೊಡೆಯ ನಂಜಿ ತೀರ್ಮಾನಕ್ಕೆ ಬೈದೆ ಮಗ ಎಂಚ ನನ ಈ ರಾಜಕೀಯಗೂ ಅಂಟೊಂದು ಪೆರೆಜ್ಜಿ ಯಾನ ಕಾಶಿಗೆ ಪೋಪಿನಿ ಶೇಷಾಯುಷ್ಯನು ಅಲ್ಪನೇ ಕಳೆವನು ಮಾಡದು ಅಂಚಾದು ಎನ್ನ ಮೆಗ್ಗೆನೆ ಮೆಗೆ ಮುಲ್ಪದ ಈ ಪಂಚಸೀಮೆದ ಅಧಿಕಾರೇ ಕೇಮರೆ ಆಯ್ನ ನಿಕ್ ಇರು ಮನಸ್ಸು ಜಿಂಜಿದ ಕೊರ್ಪರಂದ ಅಂಡ ಸರಿ ದುಂಬೆ ದಳವಾಯ ಅಧಿಕಾರನು ಆಯಗ ಕೊರತೆ ಆಯನೇ ಪಡವಲ್ಪ ಅರ್ಥ ಸರಿ ಅಪಗಾಂಡ ನಿಕ್ಲೇನು ದೇವರೆಡ್ಡೆ ಮಲ್ಪಾಡು ಯಾರು ಬರ ಯಾರು ಬರ ಯಾನವನು ಬೂರ್ದೆ ತಾಟಿ ಬಟ್ಟುಂದು ಲತ ತಾಟಿ ಬೊಟ್ಟು ನತ್ತಿ ಈ ಲಕ್ಕುನ ಅಂದ ಏನು ಬೊಟ್ಟಿನಿ ಈ ಲಕ್ಕುನವೇ ಓಟಗ್ ಲಕ್ಕುನು ಈ ನೆಲ ಮೂಸೊಂದುಲ್ಲ ನಿಕ್ ಬಾರಿ ತಮಾಷೆ ಅತ್ತೆ ಪಿದಾಟ್ನಾಗ ಅಂಚ ಮಲ್ಪೆ ಇಂಚ ಮಲ್ಪೆ ಆತ ಎಂಚಿನಣ್ಣ
ಕೆಲವು ಜನ ಗೆಲ್ತೇನೆ ಅಜ್ಜ ಅವತ್ತಿ ಆಡ ಅಜ್ಜಿ ಆತಿ ಇಪ್ಪಡ್ ಬಡ ಒಂದು ಆನ ಮಿತ್ತೊಂದು ಕಣ್ಣು ಉಪ್ಪಡ್ ಅವಣ್ಣ ಹೋಯ್ ಬರ್ತೇನೆ ಒಂತೆ ಒಂತಲೇ ಎರಡನೇ ಪಾತ್ರೆ ಕುಸಿ ಕುಸಿಯಾಂಡು ಎಂಗಿನೇ बारी जवानी भीमने जवानी भीमे भीमने ಇತೆ ಇಂದು ಬೇಳೆನಾ ಇವ್ಜಿ ಬೇನಾಲ್ಪು ಮೂಜಿ ಮಾರ್ಗ ಕೂಡ್ನಾಲ್ಪೋದು ನಡುಟು ಉಂಟು ದಯೆ ಆಗಲ್ಲ ಸನ ತಡೆತೊಂದಿಲ್ಲ ಮೂಜಿ ಮಾರ್ಗದಲ್ಲಿ ಪತ್ತು ಇತ್ತೆ ಇಡ ಮಾತ್ರ ಅಂದ ಅನ್ನಂದಿ ಈರಿ ಅಮಸಟ್ ಪೋಂದಿಲ್ಲ ರೀ ಒಂತೆ ಉಂತುಲೇಂದು ಪುರುಸೊತ್ತಿಜ್ಜಿ ಅತ್ತ ಒಂತೆ ಉಂತುಲೇಂದು ಅಂಚ ಗೊತ್ತಾಗಿ ಮಂಡ ಪರಿಹಾರ ಒಂಚೂರು ಪಾತೇರಿ ಉಂಟು ಎರಡ ಜನ ಏನ ಕೊಡ್ತಿದ್ದಕ್ಕೀಜ ಹಿಂಗೆ ಮರಪುನ ಜೋರು ಸರಿ ಆಲೋಚನೆ ಅಲ್ಪಲೆಗೆ ಓಲು ಕುಸ್ತಿದಲ್ಪ ಸಬೆಟ್ಟು ಎದುರುಡು ಆ ಮುಕ್ಕಾಲಿಗೇಡು ಹಾ ಪಕ್ಕಿದಾರ ಒಂದಿತ್ತನಿ ಚಕ್ಕಿ ಪಕ್ಕಿಯ ತಾಟಿ ಒಟ್ಟು ಒಂದಿತ್ತೀನಿ ಅಂದೆ ಉಮೇದುಡು ಉಮೇದು ಉಮೇದು ಅವ ಯಾನೆ ಈ ಒಂದು ಮರಳುತಿ ಅಂದ ಹಾ ಒಂದು ಎಲ್ಲೆ ಮಟ್ಟದ ಅತ್ತೆ ಕುಸ್ತಿದ ಅಭಿರುಚಿ ಅತ್ತೆ ಅಂದ ಒಂತ ಉಂಟು ಮರಲು ಅನ್ನಂದು ಎಂಕಲ ಬಾರಿ ಖುಷಿ ಅಂಡಿ ನೀ ಏರ್ನ ಪೈಕಿ ಅವಳು ಆ ಕೇರಿಗೆ ಈರ್ನ ಒಟ್ಟಿಗೆ ಲಡಾಯಿ ಮಾಡ್ತದೆ ಮಂತ್ರಿಲ ಮಗೆ ಧರ್ಮಣ್ಣಿ ಅಂದು ಕಾಶ ತಂಗಡಿ ಈಯ ಧರ್ಮಣ್ಣನ ಸಂಗಡಿಯ ದಮಯಂತಿ ಬುದಾರಿ ಆತ ಬಂಡಿ ಒಟ್ಟಿಗೆ ಬರ್ಪೆ ಎಂಚಿನ ಈಗ ದಮಯಂತಿ ಬಂಡ ದುಂಬರ್ತಿ ದಮಯಂತಿ ಇತ್ತು ಅಲ್ಲಿಗೆ ನಳ ದಮಯಂತಿ ಅತ್ತ ಒಂದು ಖಾಲಿ ದಮಯಂತಿ ಮಾತ್ರ ಶನಿವತ್ತಿನ ಏನು ಬಿಡಿ ಹತ್ತಪ್ಪ ಇಂದು ಸನಿ ಹತ್ತಿ ಇಂದು ಎಡ್ಡಂತಿನ ನಂದು ನಾಳೆ ಮಾತ್ರ ಇಜ್ಜಿ ಒಂತ ಉಂತುಲೆ ಎಂದ್ ಹೆಂಗ ಬಾರಿ ಕುಸ್ತಿ ಅಂಡಿ ಚೆಕ್ ಎಂಚಿನ ಪೆಟ್ಟು ಎಂಚಿನ ಕುಸ್ತಿ ಓ ದೇವರನೆ ಯಾನು ಸತ್ಯವನ್ಪೆ ಇನಿ ಮುಟ್ಟ ತೂತಿನ ಇಜ್ಜಿ ಈರೊಂಜಿ ಪತ್ತನ ಪತ್ತಟ್ಟಿಗೆ ಈರೊಂಜಿ ಅವು ಅಡಿಕೆ ಓಡ್ನೊಂಜಿ ಅವೊಂಜಿ ಬಿರ್ಸಾತಿ ಪತ್ತು ದಿನ ಆಯನು ಅವ್ವೆ ಅವ್ವೆ ಯಾನು ತೂಂದಿತ್ತೆ ಅಲ್ಲೇ ಜೋರುಡಿ ಅಂತ ತಾಟಿ ಮುಟ್ಟೊಂದಿತ್ತೇನೆ ಖುಷಿ ಅದು ಅನ್ನಂದು ಯಾನ್ ಹೆಂಗ್ ಸತ್ಯ ತೋಜುಂಡು ಈರ್ನಂಚಿನ ಜವನಿ ಈ ಪ್ರಪಂಚ ಏರ್ಲ ಇಜ್ಜೇರು ಅಭಿಮಾನಿ ಈರ್ನ ಅಭಿಮಾನಿ ಎಲ್ಲ ಮಸ್ತ್ ಜನ ಒಪ್ಪೇರು ಆಂಡ ಸದ್ಯಾಗ ಎನ್ನಾತ್ ಮಲ್ಲ ಅಭಿಮಾನಿ ಈರ್ನ ಕಟ್ಟ ಅಭಿಮಾನಿ ಬೇತ ಏರ್ಲ ಇಜ್ಜಿ ನಮಸ್ಕಾರ ಯಾನ್ ಈರ್ನ ಕಟ್ಟ ಅಭಿಮಾನಿ ಈರೇನು ತೂತಾನಗೆ ಹೆಂಗ್ ದುಂಬುದಯನವರು ಏನ ನೆನಪಾರೊಂದುಂಡು ಏರ್ನಯ ಈರುವಲ್ ಮಿತ್ತು ದುಪ್ಪುನೆ ದುಂಬುದಯ ಎರಡು ದುಂಬೋಪನೆ ಕತ್ತಿಟ್ಟು ಏರೇ ಪಾಂಡವೆರಡು ನಡುತ್ತಾಯಿವರಿ ಬಾರಿ ಗಟ್ಟಿ ಹುಟ್ಟುದ ಇತ್ತಿಗೆ ಭೀಮೆ ಬಾರಿ ಮಲ್ಲ ಬಿರ್ಸಿಗೆ ಲಡಾಯಿಡುವುರ ಭೀಮೇನೆ ಈರು ಕಲ್ಜಿಗದ ಅಂದು ಭೀಮೆ ಅತ್ತು ಭೀಮನ ಅಮ್ಮೇನೆ ಈರು ಧೂಮೆ
ಅತ್ತಿ ಬೊಕ್ಕೇರಿಯ ಒಂಜಿ ಪುಗಾರ್ತಿಗೆ ಬಂದಿನಿ ಬಾರಿ ಖುಷಿ ಆಂಡಿ ಐಕು ಮಾಡ ಅದು ಇರಡೆ ಪಾತೇರೆ ಬರ್ತೀನಿ ಇದನ್ನು ತುದಿ ಅದು ಸಂಪೂರ್ಣವಾದ ಮೆಚ್ಚಿದೆ ಇದಕ್ಕೆ ದಾನೆ ಕೊರಡು ಒಂದು ಉಂಡು ಒಡ್ಚಿ ಅರಸಲು ಮತ್ತೆ ಕೊಡ್ತೀರಿ ಬಂಗಾರದ ಪದಕ ಅದು ಕೊರಡು ಒಂದು ಆಪುನ ಮಾತ್ರ ಕೊರಿಯರ ದಾಲೆಜ್ಜಿ ಅಂದ ಐಕು ಬಡಾದಿ ಯಾನ್ ಕೊರಿಯರ್ ಎಂಚಿನ ಉಂಡು ಸಂಪೂರ್ಣವಾದ ಏನನೇ ಇರೇ ಕೊರ್ದು ಬಿಡುತ್ತೆ ಅರ್ಥ ಆಗತ್ತೆ ಇರೇನು ತುದಿ ಮೆಚ್ಚಿದೆ ಯಾನು ಅಂದ ಐಕು ಬಡಾದಿ ಎನ್ನ ಬದುಕಿಡು ಬೇತೆ ಏರೆಲ್ಲ ತೂಪುಜಿ ಬೇತೆ ಏರೆಲ್ಲ ಮದ್ಮೇಲೆ ಆಪುಜಿ ಒಂದು ವೇಳೆ ಮದಿಮೇಂದು ಇತ್ತುಂಡ ಈರನೇ ಕೈ ಪತ್ತದು ಈರ್ನ ಒಟ್ಟಿಗೆ ಬದುಕೊಡೋದು ಆಸೆ ಅರಸು ಸೀಮೆಣಿ ಉಪ್ಪಿ ಚಂದುವೆ ತೆರೆಯುನಿತೆ ಬಿರುದೋದಿಗೆ ಮೆಚ್ಚಿದನ ಮುಂಚಿನ ಅರಸು ಸೀಮೆಣಿ ಉಪ್ಪಿ ಚಂದುವೆ ತೆರೆಯುನಿತೆ ಗೊತ್ತಿಡಿ ಬಿರುದದಿಗೆ ಮೆಚ್ಚಿದಿಲ್ಲ ಮುಂಚಿನ ನಿನ್ನ ಅಭಿಮಾನವೇನ ಸೊಲ್ಮೆಲು ಅವಳು ತುಯ್ಯ ನೀನು ಅಂದ್ರೆ ಈತ ಮಲ್ಲ ಮರಲೇದಿಂದ ಏನ್ ಗೊತ್ತಿಜ್ಜಾಂಡ್ ಅಭಿರುಚಿಂದ ಮರ್ಲೇದೊಂಡ ತರ ಮತ್ತದ ಕುಲ್ಯತ್ತ ಗೆಲ್ಪನಗ ಸೋಪನಗ ಮನಸ್ಸದ ಉಮೇದನ್ನು ತೋಜಪ್ಪ ಒಂದಿತ್ತ ಎಂಕ್ ಕುಸ್ತಿ ಈರ್ ಮಲ್ಪ ಮಾಡಲ್ಲ ಎಂಕ್ ಹೊರ ಉಮೇದು ಯಾನೇ ಮಲ್ತಂದಿಲ್ಲ ನಂದು ತೋಜಂದಿತ್ತು ನಿಂಗೆ ಅವೊಂಜಿ ಆವೇಶ ಬರ್ಪಣೆ ಅಂತ ಸತ್ಯವನ್ಪೆ ಹೊರ ಎನ್ನ ಅಣ್ಣನ ಬದಲಿಗೆ ಯಾನಂಡಲ ಈರಡು ಉಡ್ದುಂಡು ಆತು ಎಂಕ್ ಕೊಂಚ ಆಸೆ ಒಂದಿತ್ತು ಪುಣ್ಯ ಇಜ್ಜಿ ಅತ್ತ ಆಸೆ ಮಾತ್ರ ಏನೆ ಎಂಕು ಈ ಗಳಿಗೆ ಮುಟ್ಟಲ್ಲ ಏರಂದು ಗೊತ್ತಿಜ್ಜಾಂಡ್ ಮಾರ ಇತ್ತೆ ಯಾನ್ ಏರಂದು ಗೊತ್ತಂಡ ಈರ್ ಏರಂದು ಎನ್ನನ ಯಾನ ಈ ಊರುಂಡತ್ತ ಊರು ಈ ಊರ್ದ ದಳವಾಯಿ ಪಟ್ಟ ತೆಗೆದಿನಿ ಎಂಕೆ ದಳವಾಯಿಲ ಎನ್ನ ಪುದಾರು ಚಂದುಗಿಡಿ ಎಂದು ಚಂದುಗಿಡಿ ಬಾರಿ ಪುರಲ್ದ ಪುದಾರಿ ಅಂದಿಯ ಏರೆಗ್ಲ ಈತ್ ಪುರಲ್ದ ಪುದಾರಿ ಇಜ್ಜಿ ದಾಯ್ದನ ಪುದಾರು ಮಸ್ತ್ ಪುದಾರು ಇಪ್ಪುಂಡು ಮತ್ತ ಒಪ್ಪಿಗೆದ ಮಿತ್ತು ಮನಸ್ಸದ ಮಿತ್ತು ಭಾವನೆದ ಮಿತ್ತು ಇಪ್ಪನ ವಿಚಾರ ಬಾರಿ ಪುರ್ಲ ಗಂಟಲ ಜವನಿ ಅಂದಿಯ ಜವನಿ ಹೆಚ್ಚಿಗೆ ಪ್ರಾಯ ಎಲ್ಲ ಹತ್ತಿಜ್ಜಿ ಅಂದ ಅದೋ ಪ್ರಾಯ ಬಾರಿ ಆಂಡಲ್ಲ ತೋಜಿಜ್ಜಿ ಅತ್ತೆ ಖುಷಿ ಅಣ್ಣ ಇಂದು ನನ್ನಲ್ಲ ಎಂಕ್ ಅಪಗಪಗ ಇರನ್ ತೂ ಒಂದು ಪುಡ ಅಂದ ಈ ಅಂಚಲ ತೂಲಗೆ ಅವಳು ಮತ್ತೆ ಏರ್ ಮಾತಾಡ್ಲಿರು ತೂಲಗೆ ಏರ್ಲಿ ಮಸ್ತ್ ಜನ ಮಿತ್ರ ಖುಷಿ ಆತನು ಸಂತೋಷ ಆತನು ಅಲ್ಲ ಏರ ಬತ್ತೊಂದು ಏರತ್ತ ತೂಲಗೆ ಓಯ್ ಬೇರೆ ಹೋಯ್ನ ಎಂಕ್ ನನ್ನಲ್ಲ ಇಂಚಿನ ಪನೋಡು ಇತ್ತು ಅವು ಮನಸ್ಸು ಆತ ಅರೇನ್ ತೂದಾನಾಗ ಎಂಕ್ ಸಂತೋಷ ಇಂಚಿನ ಪನೋಡು ಗೊತ್ತಾಯ್ತಿ ಪನೋಡ ಏನೋ ಉಲಾಯಿ ಬಾಕಿ ಆಯ್ನೆ ಓವು ಪನಿಯರ ಬಲ್ಯ ಅವು ಬುರ ಬಾತಿರ್ನೆ ದಾದಿನ ಒಪ್ಪಡಿ ನಾನು ಒಂಜಿ ಪಾತಿರಿನ ಅವಕಾಶ ಅಂಡತ್ತ ಇನ್ನೆತ್ತಿ ಎಲ್ಲೆಂಡಲ್ಲ ತಿಕ್ಕಂದು ಓಡೋ ಪೀರಿ ಬಿರ್ತು ಮಂಜು ಬೆರ್ಗಣೆ
ಮಂಜು ಪೆರ್ಗಡೆ ಒಳ್ಳೆ ಕತ್ತಡಿ ಏಣಿ ಸಂಗತಿ ಪೊರುಡಿದ್ದೆ ಮರ್ಕಿಡ ಬಂದ ಎನ ನಿಜ ಮಂಜು ಪೆರ್ಗಡೆ ಒಳ್ಳೆ ಕತ್ತಡಿ ಏಣಿ ಸಂಗತಿ ಪೊರುಡಿದ್ದೆ ಸುನ್ನ ಬಾಡಿದ ಗೊತ್ತು ಮರ್ಕಿಡ ಎದರಿದ ಮಂಜು ಬಿರ್ಗಡೆ ಗತ್ತಿರಿ ಉಳ್ಳಿ ಗುರುಡ್ದು ಬಿಡಿಸ ಶಿಷ್ಯ ಅವಡಿಗೆ ಅಮ್ಮರ್ದು ಬಿಡಿಸ ಮಗೆ ಅವಡಿಗೆ ಅಂಚಾಂಡ ಮಾತ್ರ ಕಲ್ಪಾಯನ ಗುರುಕುಲ ಜನ್ಮ ಕೊರ್ನ ಅಮ್ಮಗಲ ಸಂತೋಷ ಅವರ ಸಾಧ್ಯತೆ ಉಂಡಿಗೆ ಆ ಬಗ್ಗೆ ಆಲೋಚನೆ ಮಲ್ತಂದಂಡ ಈ ಸುಳ್ಳ ಪಾಡಿದ ಗುತ್ತು ಮುಲ್ತ ಅಧಿಕಾರ ಎನ್ನ ಅಮ್ಮೆರಡ ಇತ್ತಂಡು ಆರಡ್ದ ಬೊಕ್ಕ ಎನ್ನ ಬಾಲಗ ಬತ್ತಂಡು ಇತ್ತ ತುಲೆಗೆ ಈ ಗುತ್ತು ಬರ್ಕೇಡು ಬೋಡಿತನಾಥ ಸಂಪತ್ತುಂಡು ಅವಳ ಎಂಚ ಕಡಲ್ದ ಬರಿಟ್ಟು ಪೊಯ್ಯ ರಾಶಿ ಬುರ್ಲೆಕ್ಕ ಸುಳ್ಳ ಪಾಡಿದ ಗುತ್ತುಂಡು ಸಂಪತ್ತುಂಡು ಮಾಡಿದ ಮಾತಿರಲ ಪುಗರಂದುಲ್ಲೇರು ಮುಲ್ಪದ ಅರಸು ಯಾನಾದುಲ್ಲೆ ಒವೇ ಒಂಜಿ ರೀತಿದ ಕಷ್ಟ ನಷ್ಟ ಬರಂದಿಲಕ್ಕ ಯಾನು ತೂಂದು ಬತ್ತ ಹಿಡಿದ ಅವರ್ನೇ ಎನ್ನ ಪ್ರಜಕ್ಲು ಮಾತಾರಲ್ಲ ಅರಸುಲೇಟಂತನಾರು ಇಂಚಿನ ಪಾತ್ರೆ ಯಾನಕ್ಕೇನೊಂದಿಲ್ಲೆ ಏನಾನ ತೂವಡು ಏರೋ ವೈದ್ಯರತ್ತ ಏನವೆನ ಪಿಜಿನ ನೊಟ್ಟು ಪತ್ತದು ಏಣಿ ಪಣವನು ಬೋಡೋ ಗೊಪ್ಪಿದು ಕಾರಣದಿರಿ ಬಯಲ ಬಗ ಬಿದಡುವಿದ ಏನವೆನ ಪಿಜಿನ ನಾವು ಒಟ್ಟು ಚೇವುದೇರೆ ತಮಿತ್ತ ಪಜ್ಜಿಮಂಟಲಾಗಿಲ್ಲಕ್ಕ ಲಾಗಿ ಒಂದು ತಯಾರಿಯ ನಿಕ್ಕಲು ತನಿಖಲೆ ಏರಿಯಾ ಎನ್ನ ಬುದಾರಿ ಬಿಜಿನೆಸ್ ಸಾಹುಕಾರ ಓ ಈ ಸಾಹುಕಾರೇನಾ ಅವು ಇತ್ತೆತ್ತು ಬೊಕ್ಕ ದುಂಬು ಇತ್ತ ಕಾರಜ್ಜಿ ಇತ್ತ ಸಾವು ಮಾತ್ರ ಈ ಯಾರು ಯಾನು ಸೇನವೇ ಇವೇನ ಸೇನವೇ ನಾನು ಹೇಳಿ ಬರ್ತಾರೆ ಭಾರಿ ಭಾರಿ ಬಂಗೋಡು ಒಂಜಿ ಕಾಲೋಡು ಭಾರಿ ಇಂದೇಟಿತ್ತ ಸಾಹುಕಾರ್ಯ ಉರ್ಕರ್ ರುಚಿ ಇದು ದಾಳಜ್ಜಿ ಅಲಕ್ಕ ಸೋತುದ ಅಂತೂ ಸೋತದಾರೆ ಸೋತದು ಸುಣ್ಣಾದ ಬೋತ ಸೋತು ನಕ್ಲಿ ಇಡಗದಾಯ ಇವತ್ತಿನಿ ಇನ್ನ ಊರುಡೊಂಜಿ ಆಶ್ರಯ ಎಂಕ್ಲೆಗ ಅವಕಾಶ ಕೊರಡು ಪಂಪುಣ ಕೇಂದ್ರ ಇರು ಕಲಿಯುಗದ ಧರ್ಮರಾಯ ಎಂದು ಪುಗಾರೊಡ್ಚಿ ಏರು ಗತಿ ಜನಕ್ಕುಳ್ಳೇರ ಅಕ್ಲಿಗೆ ಆಶ್ರಯ ಕುರ್ಪಂಚನ ಎಡ್ಡ ಮನಸ್ಸು ಏನಡ ಉಂಡು ಆಂಡ ಮಲ್ಲೆಕ ಕೇಳೊಂದುಪ್ಪ ಯಾರು ಮಲ್ಲಕ್ಕೆ ಏನು ರತ್ತ ಇತ್ತ ಜೀವ ಬಿಡುವೆ ಬುಡ್ಚಿ ಇದಕ್ಕೆ ಬೋಡಾದು ಬುಡ್ಚಿ ಈ ಜೀವದಾಯ ಮಾರ ನಿಕ್ಲು ಮುಳ್ಪನೆ ಇತ್ತೋನಿ ಅಂಚಂದು ದಾದನ ತೊಂದರೆ ಮಲ್ಪೆರ ಬಲ್ಲಿ ಗೊತ್ತಾಣತ್ತ ಯಾರನೆ ಉಂಟದು ಏನಿತ ಬಿದಡ್ಡಿ ಒಳ್ಳೆ ಗೊತ್ತಾಂಡ ಪೂತ ತೊಡೋಡು ತಿರ್ಕೊಂಡು ಬರೋಣ ಆಲೋಚನೆ ಮಾಡ್ತದೆ ಪೂತ ತೋಟ ಅಂದ ಬಲೆ ಬೈ ಪುಣ್ಣು ಪುರುಷಗೆ ಬಾಯಿ ಬುಡ್ಪುನ ಕಾಲೋ ಪುಣ್ಣು ಪುರುಷಗೆ ಬಾಯಿ ಬುಡ್ಪುನ ಕಾಲೋ ಮೋಳಿನ ಪ್ರಾಯೋಡೇರನೆ ಕಾಪುವಳು ಮೋಳಿನ ಪ್ರಾಯೋಡೇರನೆ ಕಾಪುವಳು ಶೇನೆರೆ ಪಿಜಿನ ಸಾವ್ಕಾರೆ ಪುರುಷಗೆ ಬಾಯಿ ಬುಡ್ಪುನ ಕಾಲ ಮೋಳಿನ ಪ್ರಾಯೋಡೇ
ಏರೆನೆ ಕಾಪುವಳ ಬಿಜಿನ ಸೇನೆರೆ ದಾದವಿಯ ಅಡೆಗೆ ಬಾಕಿ ಆದು ಹೋತಾರೆ ಭಾಗ್ಯವಂದೆ ಹಿಂಗ ತಿಂದ ಮಂಗಳಾಕ ಮಲ್ಪಾರೆ ಈರ್ತು ಯಾರ ತಂಜೆ ಅಂಕುಲ್ಲತ್ತು ಇನ್ನೊಂಚೂರು ಬರೀ ಆಶ್ಚರ್ಯ ಅಂಡ್ ದಾಯ ಗೊತ್ತುಂಡ ದಾಯದನಿಗೆ. ಒಂದು ಭೂತ ತೋಟ ಆಶ್ಚರ್ಯ ಎಂಕ್ ಶೋಧಿಗಾಂಡ್ ಚೋದಿಗ ಹಾಪುನವೆತ್ತ ಅಂಕಿ ಇಸ್ಮಾನ್ ಒಂದ್ ಒಂದು ಭೂತ ತೋಟ ಅಂದಾತ ಅತ್ತ ತಿರ್ಕೊಂಡೆ ಬತ್ತನಮ್ಮ ಮತ್ತಿದನ ಇಂಚಿನ ಯಾನು ಇನಿ ಮುಟ್ಟ ತೂತುಜಿ ಈರೆಂಚಿನ ಯಾನೇ ಏರಾದು ಏನಾದು ಇಂಚಿನ ಪೊರ್ಲ ಕಟ್ಟದ ಪೊಣ್ಣು ಈ ಪೂತ ತೋಟಡು ಉಂತುದು ಅಂಚಿ ಇಂಚಿ ನಿಲ್ಕೊಂದುಲ್ಲ ಈ ಮೇಕು ತೂಪುಣ್ಣೆ ಜಲ್ದಿ ಅಪ್ಪಗ ಏರೋ ಬರಿಯರ ಬಂಡದು ಇಡೆಗೆ ಬತ್ತನ ಅದಪ್ಪ ಬರ್ಪೆಂದು ಬಂತಾರ ಏರೇನ ಬರಿಯರ ಬಂತ ಅಲ್ಲ ಕೆಕ್ಕಿಲ್ಲ ತುಲಾಗೆ ಬಂಗಾರತ್ತಿಯ ಕೆಕ್ಕಿಲು ಕೊರಂಗುದಲಕ ಉದ್ದಾದ ಹೋತುಂಡು ಏರಣೋ ಕಾತೊಂದುಲ್ಲ ಏನವನೇ ಒಂತೆ ಬಯ್ಯ ಮುಟ್ಟದುಂಡ ಉದ್ದಾಪುಡೆ ಅಲ್ಲೇನೆ ಪಾತೆರ್ಪಗನ ಪಾತ್ರ ಮಲ್ಪೆರವಲ್ಲಿ ಮಾದೆ ಬೇಕುತ್ತ ನಿನ್ನ ಪೊರ್ಲು ಸಿಂಗಾರಗು ಏರಿಗೆ ಮರಳಾ ಬಂದಿದ್ದೆ ಏರಿಗೆ ಮರಳಾ ಬಂದಿದ್ದೆ ನಿನ್ನ ಪೊರ್ಲು ಸಿಂಗಾರಗು ಏರಿಗೆ ಮರಳಾ ಬಂದಿದ್ದೆ ನಿನ್ನ ಪೊರ್ಲು ಸಿಂಗಾರಗು ಏರಿಗೆ ಮರಳಾ ಬಂದಿದ್ದೆ ಏರಿಗೆ ಮರಳಾ ಬಂದಿದ್ದೆ ಏರಿಗೆ ಮರಳಾ ಬಂದಿದ್ದೆ ಓರಡು ಗಣ್ಯನ ಯಾನಿಯ ಪೆರ್ಗಡೆ ಓರಡು ಗಣ್ಯನ ಯಾನಿಯ ಪೆರ್ಗಡೆ ಸೇರಿಯ ಸುಖ ಕೊರುಪೇನಿತ್ತೆ ಗಣ್ಯನ ಯಾನಿಯ ಪೆರ್ಗಡೆ ಸೇರಿಯ ಸುಖ ಕೊರುಪೇನಿತ್ತೆ ಓರಡು ಗಣ್ಯನ ಯಾನಿಯ ಪೆರ್ಗಡೆ ಸೇರಿಯ ಸುಖ ಕೊರುಪೇನಿತ್ತೆ ಮರಿಬೇಕೊತ್ತ ನಿನ್ನ ಪೊರ್ಲು ಸಿಂಗಾರಗು ಏರೆಗ ಮರಳಾ ಬಂದಿದ್ದೆ ಮರಳದೆ ಯಾನಿದ್ದೆ ಮರಳದೆ ಮರಳದೆ ಯಾನಿದ್ದೆ ಏರಡ ನೀನಣ್ಣೆ ಅದಾದವು ಮರ್ಲಾಯ ಜೋರುಂಡೆ ಹೋಗು ಪೊನ್ನೆನ ಕಣ್ಣಪಟ್ಟೆನ ಪೊಣ್ಣೆ ಪೊಣ್ಣು ನೀನಣ್ಣ ತೂದಾನಗ ನೀನಣ್ಣ ಪಾತೆರ್ಪ ಉಡ್ದ ಆಶಾಂಡೆ ಏನಡನ ಅಂದು ಮರ್ಲಿತ್ತ ಬೇರೆಗೆ ಒರಿಯಾಗೆ ಬೊಕ್ಕ ಏರೆಗ ಅವನ್ ದಾದ ದಾನೆ ಇಂದೇನು ತುಂಡ ಏರೆಗ್ಲ ಮರ್ಲ ಅವನ್ ಇಂದೇನ ಎಂಚಿನವ್ಯಾ ಈ ಪೊರ್ಲು ತುಂಡ ಏರನಲ್ಲ ಮರ್ಲಗಟ್ಟಮನಂಚಿನ ರೂಪ ಸಂಪತ್ತು ಇದೇ ಮುಡ್ದು ಎಂಕೆ ಮರ್ಲು ಇನಿ ಮುಟ್ಟ ಮರ್ಲಾದಿಪ್ಪ ನೀನೇ ಮರ್ಲಾ ಇನ್ನ ನಾ ಒಂಜೋ ಏನನ್ನ ಪಾತೆರ ಬಿಡು ಪಾತೆರ್ಲ? ನಿಕ್ಲ ಪಾತೆರು ಉಪದ್ರ ಓ ಪೊಣ್ಣೆ ದಾನೆ ನೀನ ಪಾತೆರ್ಪ ಒಂಚನ ನರಮಾನಿ ಇವೆ ಸಾಮಾನ್ಯ ನರಮಾನಿ ನೆನ್ನೆ ಹೊಡ್ಚಿ ಏರು ಗೊತ್ತುಂಡ ಏರು. ಮೇಲ್ ಭಾರಿ ಮಲ್ಲ ಜನ ಏರಿ. ಮೇಲ್ ಪೆರ್ಕುಡೆ ಅತ್ತ ಬೆರ್ಕುಡೆ ನಿನ್ನ ಅಮ್ಮೆ ಬೆರ್ಗುಡೆ ಬೆರ್ಕುಡೆನ ಓಂತಿ ಯಾರಾನೇನ ಮಂಜ ಬೆರ್ಗಡೆ ಅಂದ ಪುದಾರಿ ಅಂಜಲ್ ಬೆರ್ಕಡೆ ಬಿಡೆ ಈ ಸುಳ್ಳಪಾಡಿ ಗೊತ್ತದ ಅಧಿಕಾರಿ ಎನ್ನ ಗುರ್ತ ಉಂಡ ಇಜ್ಜತ ಎಲ್ಲ ಗುರ್ತ ಇಜ್ಜಿ ಹಾ, ಹಾ. ಛೇ ಬೊಬ್ಬಣ್ಣ ಸೇನೇರು ಬಬ್ಬರಿ ಬಬ್ಬಾರಿ ಎತ್ತು ಕಲ್ಲುರ್ತಿ ನೀನಡ ಕೇಂಡಲಾಲ್
ಇನ್ನ ಬುಧರೆಂಚ ಏನಂದೆ ನಮ್ಮ ಪನ್ನೆರ ಬಲ್ಲಿ ಎನ್ನ ಬುಧರ ಕೇಳಮ್ಮ ಯಾನ್ ಬಂದೆ ಪನ್ಲೆ ಬುಡ್ಚಿ ಬಿಜಿನೆಸ್ ಸಾವುಕಾರ ಈ ಬಾರಿ ಮಲ್ಲ ಸಾಧನೆ ಮಲ್ತನ ಆಯತ್ತ ಹೊರ ಮಂಟಪದ ಕುಳ್ಳೋನ ಪುಣ್ಯ ಆತ್ಮ ತನಿಕ್ಕಲ ಬಾತೆರೆ ಓಲ್ ಉಂಡುದು ನಾಡು ನಾನು ಎಂಜಿನವು ಪಿಜಿನ್ ಅವು ಬೆಲ್ಲ ಇತ್ತಿನಲ್ಪ ಬರ್ಬಿಡು ಬಿಜಿನ್ ಏನಡ ಏತು ಉಂಡು ಗೊತ್ತುಂಡ ಏತು ಉಂಡು ಗೊತ್ತುಂಡ ಹೆಂಚಿನವು ಎಂಜಿನವು ಯಾರು ಬಂದ್ಪೆ ಸಂಪತ್ತು ಪಣವು ಬಂಗಾರ ಅಧಿಕಾರ ಒಂದು ಮಾತ ಏನಡ ಉಂಡು ತಾರೆ ತೋಟ ಬಜ್ಜೈ ತೋಟ ಮಾತ ತೋಟ ಉಂಟು ಪುಲಿಕಟ್ಟೆ ಪಾಲೆ ತಾರೆದ ಮಡಲು ತಾರಿದ ಕುತ್ತಿ ಹೆಂಚಿನವು ಅದು ಉಂಡು ನಾನೇ ಮುರ್ತೆಗೆ ಒಪ್ಪನೆ ನಾನು ತಾರಿದ ಗೊತ್ತಿದೆ ಆಂಡ ಒಂಜಿ ಇಜ್ಜತ್ತ ಕಡಮೆನಾ ಬೊಕ್ಕ ಒಂಜಿ ಕಡಿಮೆ ಉಂಡ ಈತ ಪೂರೈತದ್ಲ ಒಂಜಿ ಕಡಿಮೆ ಗೊತ್ತಾಪ ಜನಕ್ಕೆ ಎಂಕ್ ತೂನಗದಲ್ಲ ಗೊತ್ತಾವಂದಿಜ್ಜಿ ಕಡಮೆ ತೂನಗ ಗೊತ್ತಾವಂದು ಬೊಕ್ಕ ಹೆಂಚಿನ ಎಂಕ ಆತ ಜತ್ತ ಒಂಜಿ ಕಡಿಮೆ ಅಂಡ ತೂಣ ಗೊತ್ತಾಪುಜಿ ಹಾತಿಜ ಆಯ್ನಾತ್ ಬೇಗ ಆವಡಿ ಎಂಚಿನವು ಎಂಚಿನ ಎಂಕ ಮದಿಮೆ ಆತಜಿ ಮದಿಮೆ ಆತಿದ್ದಾರೆ ಮುಂಜೆ ಅವನ ವಾರಿ ಬೇಜಾರು ಮಗ ಎಂಕಲ ಮದಿಮೆ ಆತಿಜಿ ಏರ್ ಕೇಂದಿರಿ ಮದಿಮೆ ಆತಜಿ ದಾಯಗೆ ಪೊಂಡು ಕೊರ್ಜೇರಿ ಅಂಚತ್ತು ನಿನ್ನಂಚಿನ ಪೊಂಡು ಲೆಂಕ ತಿಕ್ಕಿಜೇರಿ ಇತ್ತ ತಿಕ್ಕಿರದ ಕೊಂಚ ತೀರ್ಮಾನ ಮಾಡ್ತದ ಆಂಡೆ ಆಂಡೆ ತೀರ್ಮಾನ ಆದ ಹೊರಂದೆ ಮಿನಿ ಅತ್ತೆ ಬೊಕ್ಕ ಏತು ಜನಂದೇರಿಡ ಬತ್ತು ಬಂತಲ್ಲ ಎಂತಗೆಂದರು ಎನ್ನ ತಂಗಡಿ ನಾಳೆ ಎನ್ನ ಅಪ್ಪೆ ನಾಳೆ ಎನ್ನ ಪಲಿ ನಾಳೆ ಎನ್ನ ಮರ್ಮಳೆ ನಾಳೆ ಎನ್ನ ಅಜ್ಜಿ ನಾಳೆ ಎನ್ನ ಚಿಪ್ಪೆ ನಾಳೆ ಅತ್ತ ಅವೆಡ್ಡೆ ನಿನ್ನ ಅಜ್ಜಿನ ಅಪ್ಪನು ನಿಖಲು ಕಾಸಿಗೆ ಮಾಡದೆ ಅಪ್ಪೆಲ್ಲ ಮಾರಾಟ ಮಲ್ಪರ ಅಜ್ಜಿಲ್ಲ ಮಾರಾಟ ಮಲ್ಪರ ಮದುವೆ ಏತು ಜನ ಬತ್ತು ಬಂತಿದೆ ಪಂಚರ ದಾಯಗ ಆತಜಿ ಪೊರ್ಲ ಗಂಟದ ಪೊಣ್ಣೆನ್ನ ಕಣ್ಣಿಗೆ ತುಯರ ದಿಕ್ಕಿಜಲ್ಲ ಇತ್ತಂಜಿ ತೀರ್ಮಾನ ಮಾಡ್ತದ ಆಂಡಿ ಆಂಡಿ ನಾನು ಮದಿಮೆ ಅಂತ ಜೀವ ಮಾರಾಟ ಇತ್ತಂದ ನೀನೇ ಮದಿಮೆ ಆಪುನದ ತೀರ್ಮಾನ ಮಾಡ್ತದೆ ಮರೆಯಾದಿದ ಕುಲ ನಿಕ್ಕಿಜೆ ನನ್ನ ಒರಿದರೆ ಭೂಮಿದೆ ಅಡಬಿದ್ದೆ ಅಡಬಿದ್ದೆ ಅಡಬಿ ಪುರಿದಿತ್ತು ಪುರಿದಿತ್ತಿನ ಬಿತ್ತದೆಯರ ಕೂಲಿದೆ ಸರಿಯಾದಿ ತಿಳಿತನ ಮಂಗ ಎಂಚಿನ ಮದಿಮೆ ಒಲ್ತ ಜನ ಯಾನು ಸುಳ್ಳ ಪಾಡಿ ಗೊತ್ತದೆ ಮುಳ್ಳ ಕಟ್ಟ ಪಾಡಿಯಾರೆ ಸುಳ್ಳ ಪಾಡಿದೆ ಸುಳ್ಳ ಪಾಡಿಗಿದೆ ಎಂಚಿನ ಸುಳ್ಳ ಪಾಡಿದೆ ಬಾರಿ ಮಾಲ ಜನ ಪೆರ್ಗಡೆ ನಮ್ಮೆಲ್ಲ ಮಲ ಜನ ಸರ್ವಿ ಸರಿ ಪೆರ್ಗಡೆ ಅತ್ತೆ ಪೆರ್ಗುಡೇನಿ ಆ ಹತ್ತಿಗೆ ಅಕ್ಕಲ ಇದ್ರು ಎಲ್ಲೇ ಮಲ್ಪಡ್ಚೇನೆ ಒಣ್ಣೊರ್ತಿ ಒಬ್ಬಂಟಿಗೆ ಅದು ಪೂತ ತೊಟ್ಟು ಸೇರಿ ತಿಕ್ಕೆಲ್ಲ ಬಂಡವೆಟ್ಟಿಗೆ ಕಾತೊಂದುಲ್ಲ ಮಂಡದ ತಿಕ್ಕಿನಕ್ಲೇನ್ ಕಾತೊಂದುಲ್ಲ ಅರ್ಥನ ಎಂಕಿ ಏರ್ ಬೋರ್ಡ್ ಹಾಕ್ಲೇನ್ ಕಾತೊಂದು ಉಪ್ಪನೇನು ತಿಕ್ಕನಕ್ಲೇನತ್ತೆ ತಿಕ್ಕನ್ನಕ್ಲೇನ್ ಕಾತೊಂದಿಲ್ಲ ನಾನು ತಿಕ್ಕನ್ನಕ್ಲೇನತ್ತೆ ಎಂಕಿ ಏರ್ ಬೋರ್ಡ್ ಹಾಕ್ಲೇನ್ ಕಾತೊಂದು ಉಪ್ಪನೆ ತಿಕ್ಕೋಳನಕ್ಲೇನ್ ದಿಕ್ಕಿಜೆ ಯಾನಲ್ಲ ದಿಕ್ಕಿಜೆ ನಂದ ಜಾಗೆ ಕೊಂಚ ಜನ ಬರ್ತೆ ಮಾರ ಇದೆ ಏರೆಗಿ ಆಯನಿತ ಕಾತೊಂದುಲ್ಲ ಅಂದಿ ಆಯ ಬತ್ತಿಜಿ ತಾ ಜಾಗೆ ಕೊಂಚ ಜನ ಬರ್ತೆ ಐಕಿ ಈ ಮಂಡೆ ವೆಚ್ಚ ಪಡ್ಚಿ ಜನ ಯಾನ್ ನಾಡು ನಾವ ದಾನೆ ಈ ಏರನೆ ಕಾತದೊಂದು ಉಪ್ಪು ಮದಿಮೆ ಆಯ್ಜಿಂದ ತೊಂದರೆ ಅದು ಮದಿಮೆ ಆವಡೊಂದು ಮನ್ಪುಜೆ ಮನ್ಪುಜೆ ಅರೆ ಕೊಂಚ ಆಸೆ ಆವಡಿ ಇತ್ತಂಡ ಎಡ್ಡೆ ಬುದ್ಧಿ ಬರ್ತನ ಅಂಡ ಒಂಜಿಗಳಿಗೆ ಸುಖ ಸುಖ ಮಾಡುತ್ತೆ ಎಂಚಿನ ಸುಖ ಏರೆಗಿ ಎಂಕ್ ಬೇರೆ ಗೊರಿಯಾಗ ಮಾತ್ರ ಅವು ಸುಕ್ಕ ಎಂಕ್ಲೆ ಬರ್ಚಿ ಎಂಕ್ಲೆಗ ಅವು ಆಪುಜಿ ನಿನ್ನ ಸುಖಕ್ಕೆ ಮಣ್ಣು ಬಾಡ್ದಾಡೆ ಅಲ್ಲ ನಿನ್ನ ಒಟ್ಟಿಗೆ ಉಪ್ಪನ ಮರ್ಲೇರಿಂತುಲ ಹಿಂದೆ ನೆಕ್ ಪೂರ ಸರಿಜ್ಜಿ ಐಕ ಅರ್ಧ ಸರಿಜ್ಜಿ ಮುರಿ ತಿಂತಿನ ಕೂಲಿ ಏ ದೇವರೇ ಒಮ್ಮ ನಿನ್ನವು ಅಂದೆ ಅಯ್ಯೋ ದೆಕ್ಕಂದ ಎತ್ತಿನಾಡ ದಾನ ಈ ಕುರ್ತೆಲೇರಿನ ಪತೊಂದು ಎಂಚಿನವು ಏನೋ ಎಡ್ಡೆ ಬಾತೆರಡು ಬನ್ಪೆ ಇತ್ತ ಪಾತೆರ್ ನಾವಾಂಡ್ ನನ್ನ ಒಂಜಿಗಳಿಗೆ ದಾನ ತತ್ತದ ಪಾತೆರ್ ಜಾಗ
ಬಗೆಡುಳ್ಳಿ ಪೊರುಳುಡಿ ಜೀವನೊಗಿತೆ ಒರೊನೆ ಕಲ್ಲಿನಿ ಪಾಡೊನುವ ಪೊಣ್ಣೆ ಜೀವನ ಕೊರೊನೆ ಕಲ್ಲಿನಿ ಪಾಡೊನುವ ಪೊಣ್ಣೆ ಮತ್ತಿಗೆ ಸರಿಯಾಯಿ ನಾಡಿ ಜ್ಞಾನತೆ ಸರಿಯತ್ತೆ ನಮಯಂತೆ ನಿನ್ನೊಣ್ಣೆ ಬಗೆಡುಳ್ಳಿ ಪೊರುಳುಡಿ ಜೀವನೊಗಿತೆ ಸರಿಯತ್ತೆ ದಮಯಂತಿ ಸರಿಯತ್ತು ಸರಿಯತ್ತು ಒಂಜಿ ನಿನ್ನ ನಡತೆ ಸರಿಯತ್ತು ಅಯ್ಯೋ ಬೊಕ್ಕಂಜಿ ಬತ್ತದ ಕಾತುದು ಅಂತ ಸರಿಯತ್ತು ಬೊಕ್ಕ ಬೊಕ್ಕಂಜಿನ ಅಭಿಮಾನಿ ಪಂಡದು ಎಂಕ ಪಿಂಡಾರ್ತನ ಕೊರ್ಪನ ಸರಿಯತ್ತು ಏನಂತ ಮಂಡೆ ಬೆಚ್ಚುಡು ಉಲ್ಲೆ ಮದುಮೆಪ್ಪನ ಸೆಚ್ಚಿಟೆ ಅನಿಜ್ಜಿ ಇಂಚನೆ ಬತ್ತನ ದಾಯ ಗೊತ್ತುಂಡ ನಿನ್ನ ಅಣ್ಣೆ ಪಗೆಮಾನಿಯನ್ನ ಕುಸ್ತಿದ ಕಲರ್ದ ಬೊಕ್ಕ ಎನ್ನ ನಾ ಎಂಚ ತೂಪೆ ಗೊತ್ತುಂಡ ಓರೆ ದೃಷ್ಟಿಡು ತೂಪಿ ಅಂದೆ ಪಕ್ಕಡೆ ನೀವು ಅನರ್ಥನ ಮಲ್ತ ನೋಡಿಚಿ ಅಂಚಾದ ಪನ್ಪ ಪಣ್ಣೆನಿಗೆ ನಮಸ್ಕಾರ ಯಾನ ಎನ್ನತಿಗೆ ಪೋಪೆ ಎಂಕೊಂಚ ಪಾತ್ರ ನಿಗಂಟು ಪನೋಡೀರಿ ಎನ್ನ ಬದುಕಡೀರ್ ಮದ್ಮೆ ಆಜರ್ನಂಡೆ ಯಾನ್ ಸೈಪು ಎಂಚ ಸೈಪ ಯಾನು ದೇ ಎಂಚಿನೆಕ್ ದೇನೆ ಹೋಯ್ತದಕ್ಕೆ ಸೈಪೇನು ಐನು ಅವಲ ಐಜಿಂಡ ಅವಲಾಯ್ದಂಡ ಪನಿ ತೀಸ ಅವಲ ಐಜಿಂಡ ಗುವೆಲಿಲಾಗುವೆ ಅಂದ ಪೊಣ್ಣೆ ನಿನ್ನ ವಿಚಾರವನ್ನು ತೆರಿಂಡ ನಿನ್ನ ನೀಲ್ ಹಿಡಿದ್ಬಿಡು ಪೂಜೆರಿ ಅಂದ ನಿಕ್ಕಪ್ಪಾಗ ಉದುರಿ ತಿಕ್ಕುಜಿ ಉದ್ದ ಬಾಡಿಯಲ್ಲಿ ನಿನ್ನ ತಾರೆ ಕುಜಲು ಆತು ಉದ್ದ ಇಪ್ಪಂದ ಐನ ಸುತ್ತೇರೆ ಆ ಪೂಜಾ ಬೊಕ್ಕೊಂಜಿ ಗುವೆಲ್ಗಳಾಗಿವೆ ಅಂದ ಗುವೆಲ್ ಹಿಡಿತ ನೀರೇ ಎತ್ತಿಜ್ಜಿ ಗುವೆಲ್ ಎಜ್ಜಿ ಬಕಲ್ ಆಗಿ ಯಾವುಂಡವು ಇಸತಿ ನೀರ ಇತ್ತೆ ಈ ಸೊಟ್ಟು ದಾಳ ಸೈಪುಜಿ ಯಾವು ಸಯ್ಯರ ಮನಸ್ಸು ಮಲ್ತಂಡ ಎಂಚಾಂಡಲು ಸಯ್ಯರ ಆಪುಂಡು ದಾ ಈನ ಕಾರಮ ತೆಲ್ಡು ಬುರ್ದು ಸೈಪೆ ಅಂತಂದ ನಮ್ಮ ಸರಮಲ ಪುರ್ಚಿ ಒಂತೆ ದಿನ ಪುರ್ಸೊತ್ತು ಕೋರು ಯಾನಿಕ ಪನ್ಪೆ ಗೊತ್ತಾಯ್ತು ಏನ ಆಪರತ ಆಪರತ ಈರು ಆಯ್ಜರ್ ನನ್ನ ನೆಟ್ಟನೆ ಬತ್ತಕ ಜಿಜಿ ಪುರ್ಚಿ ಪನ್ಪೆ ಒಂತೆ ದಿನ ಕಾಪಲ ಏನ ಆಪೆರಿಗೆ ಮನ ಸಮಾಧಾನ ಧರ್ಮಣ್ಣ ದಮಯಂತಿ ಗಿಡಿ ನೊಟ್ಟು ಬಿರುದಾದಿ ಗಿಡಿ ಸೊರ್ಕುನ ಇರೆ ಮೂಕು ಪೋಪುಂಡು ಇರೆ ಮೂಕು ಪೋಂಡು ಇರೆ ಮೂಕು ಪೋಪುಂಡು ಸತ್ಯ ಸಂಗತಿ ತೂತಿ ಇರೆ ನಾ ಜನ ಬೇಕಿಣಿ ಮರ್ಯಾದೆ ಪೋಂಡು ಇರ್ನ ಮೂಂಕೆ ಪೂರಾ ಬರ್ಚಾದ ಮಲ್ತ ಬತ್ತರಿಯಾ ಮಾನ ಮರ್ಯಾದೆ ಹೊರಗೆ ಎಂಕ್ಲತ್ತ ಇರ್ನ ತಂಗಾಡಿ ಏನದಂಗಡಿ ಇರ್ನ ತಂಗಾಡಿಲ ಆ ಚಂದು ಗಿಡಿಲ ಒಂಜಿ ತಿಕ್ಕಡು ಕುಂತೋದು ಅಲ್ಲ ಪಾತೆರ್ನಿ ದಾಣೆ ಆಕಲ ಸೊರ್ಕಾಟಿಗೆ ದಾಣೆ ಇಂದೇನು ಮಾತ ಎಂಕಲ್ ತೊಯ್ನೆ ತಾಂಡು ಊರ್ದ ಜನಕಲು ಎಲ್ಲ ತೀರ್ನಡ ಈಗ ಮರ್ಯಾದೆ ಹೋಯ್ತು ಮಾನ ಮರ್ಯಾದೆ ಪೂರ ಅಲಕ್ಕ ಧರ್ಮದ ಮಾಲೆ ಬೆಜ್ಜರಲೆದ್ದೆ ಮಾರಿ ಉಡುಪುರ ಕಾರ್ಯೋಗ ಗಂಟೆಲ್ದಂದು ನಿಕ್ಲೆ ಬೋರ್ಡ್ ವ್ಯವಸ್ಥೆ ಅಲ್ಪ ಪೋಲೆ ಬಂದ ಬುದ್ಧಿ ಮಕ್ಕಳೆಯ ಒಂದು ಗರದರಿಯಲ್ಲ ಗರದಿಗೆ ಒಂದು ತೆರೆಯ ನೀನು ವಾರಿತ್ಯ ಅಂತ ಒಂದಿಲ್ಲ ನಿನ್ನ ಪ್ರೀತಿ ಮೋಕೆ ದಾದು ಗೊತ್ತುಂಡಣ್ಣ ಗೊತ್ತುಂಡ ಗೊತ್ತಿದ್ರ ದಾಯಿಂತ ಮಲ್ತ ಎಲ್ಲ ಬಂದ ಭಗವಾನಿ ಆ ಚಂದುಗಡಿ ಲಟ್ಟು ಸೊರ್ಕೊಂದುಲಾಗೆ ಪೂತೋಡು ತಿರ್ಕೊಂದುಲಾಗೆ ದಾದನ ಪಾತ್ರನುಲಾಗೆ ಈ ಜಣ್ಣ ಯಾರು ತಪ್ಪು ಬಲ್ತೀಜಿ ತೋರಿ ಪಡೆ ಮಾನುನು ಒಪ್ಪಾವು ಕೊಂಡಂತು ತಿರಿತರ ಅಣ್ಣಾಗಿರಿತೇ ಸರಿಯಾದ ಯೋಜನೆ ಮನ್ಬಿ ಸರಿಯಾದ ಯೋಜನೆ ಮನ್ಬಿ ಗಿಡಿನ ಮಿತ್ತು ಪೂರಿ
ಕಾರುಣ ದೇಗಿ ಪಲ್ಲ ಮಾನನು ಒಪ್ಪಾವು பொன்னந்து தெரித்தரா அண்ணா அண்ணா ಏನ ಬಣ್ಣ ಪಾತ್ರೆ ಕೇಂದ್ರದು ಬಾಯಿಗೆ ಬತ್ತಿಲಕ್ಕ ನೆರಂದಿಲ್ಲ ಮಾತ್ರ ಅದು ಕೈಗೆ ಬತ್ತಿಲಕ್ಕ ಹಾಕೊಂದಿಲ್ಲ ಪಾತ್ರ ಸುಳ್ಳು ಆರೋಟಕ್ಕೆ ತಿರುಗಿನ ಸುಳ್ಳು ಆರೋಟಕ್ಕೆ ಸೊರಕಿನ ಸುಳ್ಳು ಅವು ಸುಳ್ಳು ಏನು ಆ ಕಾರಣಗಳ ಮಾರನ ಕಳೆ ಒಂದು ಬದುಕುನ ಪೊಣ್ಣತ್ತಿ ಏ ತಾಂಡಲ್ಲ ನಿನ್ನ ತಂಗಡಿ ಎತ್ತಣ್ಣ ಐಕ ಬಡದಿ ಏನ ಮಿತ್ತು ದಾಯಿ ಕೋಪ ಮಲ್ತೊಂದಿಲ್ಲ ಏರ್ಲ ಇಜ್ಜೇರಿ ಅಂಕಿ ನಿನ್ನ ಬುಡ್ನಂಡ ಏ ಇಂಚ ಶಿಕ್ಷೆ ಕೊರಿಯರ ಪಿದಾಡಿ ಎಲ್ಲ ಮರ್ಯಾದೆ ವರಿಯೋಡು ನಾನು ಒಂದು ಕೆಲಸ ಉಂಟು ಇಲ್ಲದ ಈ ಪಿದಾಯಿ ಹೊರಬಲ್ಲಿ ನಿಕ್ಕ ಗ್ರಹ ಬಂಧನ ಏರಗಿ ಬೋಡಾದ ಬದುಕುಡು ಅಣ್ಣಿಂಕ್ ದೂರು ಕೇಳಿದೆ ನೋದಿಕ್ಕಿದೆ ಈರಿನೇ ನಾಡುದು ಬಂದೆ ಈರಿನೇ ನಾಡೊಂದು ಮತ್ತೆ ಕೈ ಬುಡಡೆ ಈರೇನ ಕಾರು ಪತ್ತುವೆಯಾದ ಗಿಡಿ ಏರಗು போடாது ಬದುಕೊಡು ಯಾನೇ ಬುಲ್ತೊಂದುಲ್ಲ ಓಕೆ ದಾದ ಮಲ್ಪಡಿ ಸುಮಾರು ದಿನ ಇಲ್ಲಿ ಬಿದ್ದಾಡಿನ ತೋಜ್ಜಿ ಇಲ್ಲಿ ಬಿದಾಡ್ರೆ ಬಿದಾಡ್ಲಕ್ಕ ಇಜ್ಜಿ ಮುರ ನಿಮ್ಮ ಟೈ ಕಾತೊಂದಿತ್ತ ಇತ್ತ ಎಂಕು ಕಾಪಣ ಬೇಲೆ ಅಣ್ಣೆ ನನ್ನ ಕರ್ಪಿಲಿಟ್ಟು ಪಾಡ್ದಿತ್ತಿ ಅಂದ ಅಂದು ಎಂಚ ತಪ್ಪೇನಿ ಯಾರು ಏರೆಗ್ಲ ಪಣದಿಲಕ್ಕ ಗೊತ್ತಾಗದಿಲಕ್ಕ ಮೆಲ್ಲ ತಪ್ಪದು ಬತ್ತೆ ಅಣ್ಣ ಎನ್ನ ಬದುಕಿಡು ಒಂಜಿ ಸತ್ಯಾಂಶ ಗೊತ್ತಾಣಿ ಏನ ಸಾಂಗ್ ಕೊಡಿತೀನಿ ಎನ್ನ ಅಣ್ಣೆ ಕೈ ಬುಡಿ ಯಾನ್ ಎರಡು ಕೈ ಪತ್ತೋಡು ಆಲೋಚನೆ ಮಲ್ತದಿತ್ತೇನ ಅಂಚಿನ ಈರು ಕೈ ಪತ್ತನ ಆಲೋಚನೆ ಇಜ್ಜರು ಈ ಭೂಮಿ ಎಂಕಿ ಏರುಲ್ಲೇರು ಏರ್ಲ ಇಜ್ಜರು ಬಂದ ನಿರ್ಧಾರಕ್ಕೆ ಬತ್ತದ ಅಂಡು ಆ ಕೇರಿದ ತೀರ್ಮಾನ ಆ ಕೇರಿದ ಇಂದು ಇದೊಂದು ತೂಪನ ಅವಕಾಶ ನನ್ನ ಎಲ್ಲ ತೂ ಓಡುದು ಮಂಡು ನನ್ನ ಯಾನು ತಿಕ್ಕುಜಿ ಒಂಜ ಎನ್ನ ಪುಣ ಓಲಾಣ್ಲ ಕೆದುಟ್ಟ ಆತು ಗುವೆರಡು ಓಲಾಣ್ಲ ಉಪ್ಪುಂಡು ಐಕ್ ಬಿಡೋದು ಹೆಂಗ್ ಕೊಂಚ ಸೈಯರಾಣ್ಲ ಅಪ್ಪಣೆ ಕೊರ್ಲಿ ಯಾನು ಬದುಕುಜಿ ಯಾನು ಸೈಪೆ ನಮ್ಮಯ್ಯ ಸೈಪೆ ಎನ್ನದಿದಿ ತೆರೆಯನು ಯಾ ದಮಯಂತಿ ದಮಯಂತಿ ತಿಂಗಳು ಒಂಜೆಯನ್ನ ವಾಯಿದೆ ದಾಟಿ ನಾನೀ ತಿಂಗಳು ಜನ್ನ ವಾಯಿದೆ ದಾಟಿ ನಾನಿಯೇ ಮೊನ್ನೆ ನೀ ಕುತ್ತರನು ಕೊರ್ಪೆ ಕೈ ಬುಡ್ ಪೂಜಿಯ ಮೊನ್ನೆ ನೀ ಕೂತರುನು ಕೊಟ್ಟ ಕೈ ಬುಡ್ ಪೂಜಿಯ ನಿನ್ನ ಇಲ್ಲಗೆ ಬೋಲ ಇತ್ತೇ ಎನ್ನದಿದಿದೇರಿ ಯೊರಿಯದ ಭಯ ಈ ನಿನ್ನ ವಿಚಾರವನ್ನೇ ಚಿಂತನೆ ಮಲ್ಪುವ ತಂದೆ ಎನ್ನ ಸಂಗತಿ ದಾಲ ಅರ್ಥ ಮಲ್ತೊಂದು ಎಂಚಿನ ಮನೋಸ್ಥಿತಿಡುಲ್ಲೆ ಯಾನ್ ಎಂಚಿನ ವ್ಯವಸ್ಥೆಡುಲ್ಲೆ ನಿಕ್ ದಾಲ ಗೊತ್ತುಜ್ಜಿ ಇಂಕ ಬಡಾದಿ ಏತೋ ಬಂಗ ಬತ್ತ ನಿಕ್ ಒಂಜಿ ಆಸೆ ನಾನು ಮೋಸ ಮಲ್ಪೇನೋ ಅನ್ನ ಸಂಶಯ ಬತ್ತದು ಆ ಪಿಶಾಚಿ ನಿನ್ನ ನಿತ್ಯ ತಿರ್ಕ ಒಂದುಂಡು ಮದುವೆ ಆಪೇರ ಇಜ್ಜ ಅಂದ್ ಬಿಡು
నీకు సుమారు కಷ್ಟ కొరియే అంటే దాయి కొరియే నిన్న మిత ప్రీತಿ ಜಂದತ್ತು ನಿನ್ನ ಮದುವೆ ಆಸೆ ಜಂದತ್ತು ಎಲ್ಲ ವ್ಯವಸ್ಥೆ ಸರಿ ಇಜ್ಜಿತ್ತುಲ್ಲ ಅಂಚಾದು ಎಂಕ ಸರಿಯಾನ ಕುಲ್ಯರೆ ಇಲ್ಲಿಜ್ಜಿ ಸರಿಯಾನ ವ್ಯವಸ್ಥೆ ಇಜ್ಜಿ ಅಂಡಲಾಂದಿನ ನಾನು ಮದುವೆ ನಾನು ನಿನ್ನ ತಿರ್ಗರ ಬಿಡು ಪೂಜಿ ನಿಕ್ಕ ಶಿಕ್ಷಕರು ಪೂಜಿ ನನ್ನ ಬಲಿಯಾರ ಬಿಡು ಪೂಜಿ ಒಂಜಿ ತಿಂಗಳದ ಪುರ್ಸೊತ್ತು ಬೋಡೆ ಎಂಕ ಒಂಜಿ ತಿಂಗಳ ನನ್ನ ಮಂಡೆಗೆ ಬೂರುಂಡ ಮಣ್ಣು ಒಂಜಿ 30 ದಿನ 4 ವಾರ ಅಯ್ಯೋ 4 ವಾರ ಇಜ್ಜಿನ 30 ದಿನ ಆಪಣ 30 ದಿನ ಇಜ್ಜಿನ ತಿಂಗಳು ಆಪಣ ಒಂಜಿ ತಿಂಗಳು ಬಂಡ ವ್ಯರ್ಥ ಒಂಜಿ ತಿಂಗಳು ಕರಿನೋ ದಿನೊಟ್ಟೆ ಮುಪ್ಪ ಕರಿದು ಒಂಜನಾನಿ ಮುಪ್ಪ ಕರಿದು ಪಕ್ಕ ಬರ್ಪಡ 31ನೇ ದಿನ ತಾನಿ ನಿನ್ನನ್ನು ಖಂಡಿತವಾದ ಯಾನು ಮದುವೆ ಇತ್ತವಂತ ವಿಶ್ವಾಸ ಬರ್ತದೆ ಸಮಾಧಾನ ಪನೋಡ್ಚಿ ನನ್ನ ಇಡೆ ಬರ್ಪುಜಿ ಮತ್ತೆ ನನ್ನ ಇಡೆ ಬರ್ಪುಜಿ ಇಡೆ ಕೈದು ನನ್ನ ಬರ್ಪುನು ಅಂದು ಏತು ದಿನ ಕಾಪುನೆ ಅವು ಬರುಚಿಡೆ ನಿನ್ನ ಇಲ್ಲ ಕುಲ್ಲುಲ ಬರ್ಪೇನ ಜಾಗ್ರತೆ ಬಂದದು ನನ್ನ ಬರ್ಪುಜಿ ಆವೆ ಎಲ್ಲ ಒಂದೇ ತಿಂಗಳು ನಾನು ಎಂಕ ಮದುವೆ ಆಗ್ಬಿಡಿ ಎಂಕ ಮದುವೆ ಪುರ್ಪುಲೇನಿ ಆಣಿದ ದಿನ ನಿನ್ನ ಮಿತ್ತ ಮಿತ್ತ ಕೈ ಮಲ್ಪರ ಬೋನಗ ಆಯರಿ ಬತ್ತದ ಎಂಕ ಹಾಕಿ ಆಂಡ ಈಗಳಿಗಡೆ ಒರ್ತಿಯಾದುಲ್ಲ ಏರು ನಿನ್ನ ಅಮ್ಮೆ ಬರ್ಪೇನಾ ಕೂಡ ಪೆಟ್ಟು ದಿನ ಪುನವೇ ಬುದ್ಧಿಯ ಪೆಟ್ಟು ಬಾಂಡಕಲಿ ಏರು ಬಲ ಯಾರು ಬಾರಿ ಕುಸುಟ್ಟಿಲ್ಲ ಮದಿಮೆ ಆಪೇನಾ ಆ ಪುಂಡಿಯನ್ನ ಕೈದು ಸೈತದ ಬಾಯಲು ದಾದ ಮಲ್ಪುನು ಸರಿ ಚಂದುಗಿಡಕ್ಕೆ ಎರಡ ಬಗೆ ಉಂಡು ಎಂಕಲ ಆಯಡ ಬಗೆ ಉಂಡು ಐಕಾತ್ರ ಇಂಬಲ್ನ ಪುಣ್ಣಾನು ಕೊಡೋದು ಆ ಚಂದುಗಿಡ್ನ ಇಲ್ಲದ ಬಾಕಿಲ್ದ ಉಗ್ಗೆಲ್ಗೆ ಬಾರ್ದು ಉಳ್ಪೆತುಕ ತಂಗಡಿದ ಮಯಂತಿನ ಜಂದು ಗಿಡಿ ಮಾನ ಪಂಕ ಬರ್ತದ ಕೆತ್ತಿ ಬಂದು ರಂಗಡೆ ಬಿಜಿನೆ ಬಪ್ಪೆನೆ ಬನ್ನ ಕೇಂಡಿನ ಉಂಗುಟ್ಟು ಎರೆದು ಗ್ರಹ ಬಂದರಡು ಎನ್ನ ದಿನದಿತ್ತೆ ಇತ್ತಿತ್ತಿಲ ಕೊನ ಇಲ್ಲಲ್ದು ತಪ್ಪದು ಹೋದಿತ್ತಲು ಓಡ ಹೋತಲನ್ನು ತರಬೆಚ್ಚೋಡುಲ್ಲ ತುಯರ ಯಾಲೇನು ಅಯ್ಯೋ ಅಪ್ಪ ಆನೆ ಅಂಕಲು ಬಾಯಿಗೆ ನೀರು ಮಾಯ್ತದ ಪಂಡ ಅಂದ ಇರ್ನ ತಂಗಡಿ ಚಂದ ಗಿಡಕ್ಲ ಎಡ್ಡೆಣ್ಣೊಂದು ಪಂಡ ಐಕತಾಲನು ಇಲ್ಲಾರ್ದು ಬಿದಾಯ ಬಾನ್ಲಕ ಬಲ್ತ ಇಲ್ಲಾರ್ದು ಬಿದಾಯ ಬಾಲ್ತಲಕ ಮಲ್ತಾರೆ ಆ ಪೋತಿ ಜಬಂಡು ಅಯ್ಯೋ ಅಪ್ಪ పోయేరా ఏరి పల్లి ఏరి పోయినేరి ఆయన అమ్మి పోయినెత్తే ಬಂಜಿ ಬೇಡ ಜೋರುಂಡಾ ಮಂಚಿ ಬೇಡ ತನ್ನ ಪಲ್ಲಿ ಇಲ್ಲ ತಂಗಾಡಿನ ವಿಷಯ ಬನ್ಪುಣೆಂಕು ಯಾವ್ದಾಂಡ್ಯಾ ಪೋಪೇಣೆ ಅಯ್ಯ ಚಂದುಗಿಡಿ ಇರ್ನ ತಂಗಾಡಿನ ಕೈಟ್ ಮತ್ತು ಒಯ್ತಿಡತ್ತಿ ಒಯ್ತಿಡಪ್ಪ ಅದಕ್ಕೆ ತಿಗಲಡದಾನೆ ಬೇರೆ ಅಪ್ಪನಿ ಉರ್ಕರ್ನು ದುಃಖ போய்த்துதாய் பெட்டிಗೆ ಈ ಜನ போயினி முட்டா போயினி நாளிடு பத்தினி இருந்த தங்கடின கோங்க நாளிடு பத்தது ஒத்தது கெர்து இருந்த ತಂಗಡಿನ ಸೈತದ ಪುಣೋನು ದೈತಿ ಮಕ್ಕಳೇ ಪುಣ ಮಾರ್ಯಾರೆ ಆ ಪುಣೋನು ಕೊಣದು ಅಯ್ಯೋ ಇರ್ನ ತಂಗಡಿನ ಕೆರ್ದು ಗುವೆಲ್ಗೆ ಮಾಡ್ರಿ ಯಾರಪ್ಪ ಚಂದುಗಿಡಿ
ಇಂಚಿನ ಅನ್ಯಾಯ ಮಲ್ತರಿಯನ ಪ್ರತೀಕಾರ ಮಲ್ತದೆ ಅಂಡ ಕೇಳು ಅರಸರು ಅರಸುಗೆ ಮರ ನಡಿಗೆ ಬಾತಿಸಿ ಕರ ಕರಿಟಿ ಧರ್ಮಣೆ ಪಂಪಿಗೆ ಬಿರುಸೆ ಮಂತ್ರಿನ ಕಾಮೋ ತಂಗಡಿ ಮರಣನಾಂಡೆ ಧರ್ಮಣ ಬಾಲ್ಯಡು ನಮ್ಮ ಸ್ನೇಹಿತರು ತತ್ತದಲ ಒವ್ವೇ ಒಂಜಿ ತಮಾಷೆಗಳ ನಮ್ಮ ನೆರೊನ್ನಕ್ಲತ್ತು ನೋತೊನ್ನಕ್ಲತ್ತು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಬಾಲ್ದು ಬದಿಕ್ಕೆ ಸರಿ ಈ ನಾಶ್ರೇಡ್ ಎಂಕುಲಿತ್ತು ನಿಜ ಅಂಡ ಪರಿಸ್ಥಿತಿ ಈಡೇ ಮುಟ್ಟುಂಡು ಗೊತ್ತಿಜ್ಜಾಂಡು ದಾದಾಡಿಯ ಯಾರವರಿ ನಿರಾಶ್ರಿತ ಆದ ಬತ್ತನೆ ఆయన ಬಿರುಸಾತಿಗೆ ಮೆಚ್ಚಿದ ಮುಲ್ತ ದಳವಾಯಿ ಪಟ್ಟಣಾಯ ಕೊರಿಯರು ನಿಕ್ಕಲು ಮಾತ ಎಣ್ಣಿದಿತ್ತಾರೆ ಪ್ರಾಮಾಣಿಕೆ ಎಂದು ಬೊಲ್ದಿತ್ ನಾವು ಮಾತ ಪೇರತ್ತು ಸ್ವಾಮಿ ಆ ಈರ್ನ ದಳಪತಿ ಚಂದುಗಿಡಿ ಇದನ್ನ ವಂಶಕ್ಕೆ ಮುನಿದು ಬಿಡಿಯೇ ಭಂಡಾರ್ಥ ಎನ್ನ ಮೇಗದಿನ ಶೀಲ ಕೆಡಿಸವರ ಭತ್ತದ ಹಾಲು ಒಪ್ಪಂದೆ ಉಪ್ಪುಲಗ ಹಾಲನ್ನು ಕೆರೆದು ಗುವೆಲ್ಗ ಮಾಡಿ ಸ್ವಾಮಿ ಧರ್ಮಣ ತೈತುದಿನಿ ನಿನ್ನ ಮೆಗಿದಿ ಕೆರ್ತನೆ ಚಂದುಗಿಡಿ ಪಲ್ಪುರ ಈ ಸಂಬಂಧದ ವ್ಯಾಮೋಹದೊಳೈ ಒರಿಯನ ಅಪರಾಧಿ ಎಂದು ಗುರುತಿಸಾಯರೆ ರಾಜ್ಯಾಂಗ ಶಾಸ್ತ್ರ ಒಪ್ಪುಜಿ ಒಪ್ಪುಡುಂದಾಂಡ ಐಕ್ ಪಿದಾಯ್ದ ಕ್ಲಿಯರ್ ಅಲ್ಲ ಸಾಕ್ಷಿ ಬೋಡಾಪುಡು ಪ್ರತ್ಯಕ್ಷ ಸಾಕ್ಷಿ ಇರುವೆರುಳ್ಳೇರು ಏರಿ ಹಾಕ್ಲೆ ಸೇಣೆರು ಬಬ್ಬಣ್ಣೆ ಸೇಣೆರಿಂದ ಈ ಸಾಕ್ಷಿಯ ಈ ಪ್ರಕರಣಗೂ ಖಂಡಿತಯ್ಯ ಒಂದು ಜಾಗೆ ಒಂದು ತೆರಿವತ್ತ ಒಂದು ಜಾಗೆ ಆಸ್ತನತ್ತೆ ನಾವು ಚಾವಡಿ ಅತ್ತೆ ಸತ್ಯದ ಚಾವಡಿ ಸತ್ಯದ ಧರ್ಮದ ಚಾವಡಿ ಧರ್ಮದ ಚಾವಡಿ ಅರಸು ಪಣನಾಡ ಪ್ರತ್ಯಕ್ಷ ದೇವರ ಲೆಕ್ಕ ಎತ್ತರಾಯೆ ಗೊತ್ತುಂಟು ಒಂದು ಶಾಸ್ತ್ರ ಪಂಪುರ ವಿಧಿ ಅಂದಪ್ಪ ಏರಿಗೆ ತತ್ತರಲ್ಲ ಅರಸುಗ ತಪ್ಪೆರಬಲ್ಲಿ ಇಂಚಿನ ಧರ್ಮದ ಚಾವಡಿಡು ಸತ್ಯರ ಮುರಿದು ದಾದಲ್ಲ ಕಪಟ ವಂಚನೆ ಮೋಸ ಸುಳ್ಳು ಮಿನಿ ಬತ್ತಡನಾಡ ಪಂಡರಾಯನ ತರೆ 1000 ಭಾಗ ಪುಣದು ಲೆಕ್ಕ ಸತ್ಯ ಪಣು ದಮಯಂತಿನ ಚಂದುಗಿಡಿ ಕೆರ್ತನೆ ಈ ತೂತನ ಯಾನು ಸುಳ್ಳು ಯಾನು ಸತ್ಯನೇ ಪನ್ಪುಣ ಸತ್ಯನ ಮುರಿದು ಬೇತೆ ದಾಲ ಪಣ ಅಯ್ಯ ಇಂದೇ ಈ ಕನ್ನಡ ಈ ಕನ್ನಡ ಆ ಪೊನ್ನಡು ಕೆರ್ಪುಣೆನು ತೂತೆಪ್ಪ ಇತ್ತ ತೋಜುನ ನಿಕ್ಕೆ ಮಯ ತೋಜುಂಡು ಮಯ ತೋಜಿನಾಗ ಗೊತ್ತಾಯ್ನೆ ಜನಕ್ಕೆ ಅವು ಚಂದುಗಿಡಿನ ಮೋಣೆದ ದುಂಬುದ ಗುರ್ತೈತು ನತ್ತೆ ತೂತನಂದ ನೆಟ್ಟು ಸುಳ್ಳಜ್ಜಿ ಆರ್ನ ಅಪ್ಪೆನ ಕೆಕ್ಕಿಲ್ದಾಜ ನಿಕ್ಕಪ್ಪೆಜ್ಜ ಎನ್ನಪ್ಪೆ ತೀರ್ದುಂಡು ಅಪ್ಪೆಲ್ಲ ಸೈ ಹೊಡುದ ಅಂಚತ್ತು ಕೊಲ್ಲೋ ಆನ ಮೆಗದಿನ ಚಂದುಗಿಡಿ ಕೆರ್ಪುರ ದೃಶ್ಯ ಈ ಕನ್ನಡ ತೂತನ ದನಿಕಳೆ ದಾನೆ ಸತ್ಯನೇ ಪಂಪೆ ಸತ್ಯತ್ತಂದೆ ಒಬಿಲ್ಲ ಪಣೆ ಅವ ಅಗತ್ಯರಾಯ್ಜಂಕ್ ಸತ್ಯಗೂ ಸಾಕ್ಷಿ ಓ ಪಣಲಿ ಬೋ ಮಿತ್ತೆತ್ತಿ ಬಾಣ ಸಾಕ್ಷಿ ತಿರ್ತೆತ್ತಿ ಭೂಮಿ ಸಾಕ್ಷಿ ಆದ ಸತ್ಯನೇ ಪಂಡೋದು ಪಣಿಯರ ಸುರು ಮಲ್ಪುಡವೆ ತಿರ್ತದವ ಮಿತ್ತಾಪುಡ ಮಿತ್ತದ ತಿರ್ತಾಪುಡು ತಿರ್ತ ಬಾಣ ಉಂಡಾಯ ಮಿತ್ತ ಭೂಮಿ ಉಂಡಾಯ ಅಂಚಾಂಡ ಅವನ ಅದೇ ಅಲ್ಲಿ ಅಡಿ ಮೇಲೆ ಮಲ್ತ ನಾನು ಏರು ಮಲ್ಪಡು ಮಿತ್ತ ಬಾಣ ಸಾಕ್ಷಿ ತಿರ್ತ ಭೂಮಿ ಸಾಕ್ಷಿ ದಣಿಕಲೆ ಏನಿಂಚೆ ನಿನ್ನಡತ್ತೊಂದು ಬಣ್ಣಗ ಸ್ವಷ್ಟ ಚಿತ್ರಣ ಅನ್ಪೇಣೆ ಸ್ವಷ್ಟ ಚಿತ್ರಣ ಸ್ಪಷ್ಟ ಚಿತ್ರಣ ಬಣ್ಣಗ ಯಾನುಲ್ಲ ಪುಣ್ಣ ಕುಚು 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 ಪಾತಿರ್ಲಿಕ್ಕೆ ದಾನೆ ಪಕ್ಕಿ ಅರಿತೀನಿ ಪುಟ ಕುಚು ಕುಚು ಅನ್ನಲ್ಲ ಪುಣ್ಣುಲ್ಲ ಪಾತಿರ್ಲಿ ಅರ್ಥತೆ ದೇನಿಕೆ ನನಗೆ ಹೆಂಗೆ ಅವನ ಮಾತಕ್ಕೆ ನನಗೆ ನೆಲ್ಕೊಂಡು ಅಭ್ಯಾಸ ಉಂಟು
ಎಲ್ಲ ಖಂಡದ ಪಾತ್ರ ಅಣ್ಣನಲ್ಲಿ ಕಾದದು ಪುರಾಭ್ಯಾಸ ಸತ್ಯ ಶೋಧನೆ ಅಂದಂದು ಅಂಚ ಅಯ್ಯ ಹ್ಮ್ ಈ ಚಂದುಗಿಡಿ ಬಳ ಬಳ ಏನೇನು ಮದಯಂತಿ ದಮಯಂತಿ ಮೇಲೆ ಮೆಗದೀನಿ ತಂಗಡಿ ಅತ್ತನೆ ಬೋಡ್ತಿ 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 ಬಳ್ಳಿ ಬೋಡ್ತಿ ಬಳ್ಳಿ ಬಡ್ತಿ ಅಲ್ಲಿ ಬಂಡಲ್ ಐಕೆ ಬಿಯೇ ಬೂಟಾಯ ಬರೋಡೆ ಬೂಟಾಯ ಇಂಚೆನೇ ಬಂಡೆನಾ ಅಂದು ಆ ಬಂದು ಬರೋಡು ಹೋಗ್ತೀನಿ ಪುತ್ತಿದ ಪೆಟ್ಟಿಗೆ ಪಾಪ ಪೊಣ್ಣು ಪೋಡ್ತುರ್ದು ಅಂಕ ಅಗ್ಗಿನಿ ಅಂಕ ಅಗ್ಗಿ ಬೆಟ್ಟಿಗೆ ಪಿರ ಬೆಚ್ಚ ನಾಲ್ದು ಬರ್ತೀನಿ ಇಂಚ ಓದ್ತದೆ ಸ್ವಲ್ಪ ತೂತೆ ನಮ್ಮನ್ನ ಓದ್ತದ ಪುಳಂಕ ಗುಳಿಗೆ ಮಾಡಿ ಈ ಸೈಟ್ ಇತ್ತಾನ ಒಂಜಿ ಬೊಬ್ಬೆ ಮಾಡ್ರ ಜನಕ್ಕೆ ಬೊಬ್ಬೆ ಪಾಡಿ ಈ ತೂತನೆ ಅಂದ ತೂಯ್ಲೆಕ್ಕನೆ ಪನ್ಪುನ್ನಾಯಿ ಬೊಬ್ಬೆ ಪಾಡಿರಿ ಎಂದ ಸ್ವರ ಓಳಂಡು ಇಂದೇನು ತುಣಗ ಅಳಕ್ಕ ಸ್ವರ ದೆಂಗದೆ ಹೋತುಡು ಕಣ್ಣು ಮುಚ್ಚಿದಿತ್ತನ ಬುಳಾದಿತ್ತನ ಬುಳಾದಿತ್ತರಿ ಒತ್ತುನಾಗ ಮಾತ್ರ ಅಡಿಗೆ ಮುಚ್ಚಿದು ಹೋತುಡು ಕೆರ್ದು ಗುಳಿಗೆ ಬುಳಂಕ ಮಾಡ್ತಾರೆ ಏರ್ನ ಗುಳಿಗೆ ಆರ್ನೇ ಗುಳಿಗೆ ಆರೇ ಪಾಡಿಯರ ಅಂತಪ್ಪ ಸ್ವಸ್ಥ ತೂತ ಕುಲ್ಲಲ್ವಾ ಧರ್ಮಡ ಬೇಜಾರ ಮಲ್ಪಡ ತೈತನಾಲು ತೈತು ಪಾಯಲು ಆನ ಕೆರ್ನಾಗದಾದ ಶಿಕ್ಷೆ ರಾಜ ಚಾವಡಿ ಪೊಕ್ಕಡೆ ಬಿಡ್ಪುಂಡು ಎನ್ನೊಡ್ಚಿ ಲಕ್ಕಿನಿಕ್ಲು ಪೋಲೆ ಅದಕ್ಕೆ ಸರಿಯಾದ ಒಂದು ಶಿಕ್ಷೆ ಅವಡು ಈ ಪ್ರಕರಣರು ನಿಕ್ಲು ಪೂರ್ತಿ ಮುಕ್ತೆರತ್ತು ಬೋರ್ಡು ನಾಂಡ ಲೆಪಡಾನಗ ಬರಡು ತಾನೆ ಒರಿಯನ ಸಾಕ್ಷಿ ಯಾರು ಜನನೆಲ್ಲ ಬರ್ರಂಡೆ ಎಂಕುಳು ಬರುಡು ಒಂದು ಬತ್ತಂಡ ಬರುಡಾವು ಪಂಡ ಎಂಕುಳೆಲ್ಲ ಪಿದಾಯ ವಾರ ಜೋಡು ಪಿದೇ ಬಾರಜ್ಜಿ ಪೂರ ಉಲಾಯ್ ಓ ಎಣ್ಣೆ ಬಿಡ್ತಾಳೆ ಅಂದು ನೀನೆಲ್ಲ ಬಿಡ್ರಾಪಿ ಜಾನೆಲ್ಲ ಬಿಡ್ರಾಪಿ ಪತ್ತು ಕಟ್ ಮಾಡ್ಕೊಂಡು ಯಾರು ಗಡಿ
ಚಂದು ಪೂರಿಗೆ ಕಡೆಕಾಲ ನೀರೊಂತೆ ಕುರುಕೋಟಿ ಎಂಕಿ ಬೀರೆದಾಯಗೆ ಮೈತೆ ದೊಂಡೆಗಿ ಗಂಗೆನ ಕಾರ್ಯ ಮುಗಿದಿಲಾಂಡಿ ಎನ್ನೋ ಗಿಡಿಯಾಲೆ ಚೆನ್ನ ಲಡಾಯ್ದ ಕಲಟ್ ಏನು ಬೂರಿಗೆ ಕಾರ್ ಜಾರ್ದು ಬೂರ್ದು ನೆತ್ತು ಕತ್ತಿದ ಪೆಟ್ಟು ಎನ್ನ ಅಲ್ಲೆಗಾಂಡ್ ತಡೇರ ತೀರಂದ ಬೂರಿ ಅಮ್ಮ ಅಣ್ಣ ಅಯ್ಯ ದಾದಿ ಪಣಿಯರ ಏರುಂಡು ಎಂಕ ಇತ್ತನಾರು ஒரு ತಪ್ಪೆ ಅದೇನು ಬುಂಡ ಈ ಗಳಿಗೆ ಮುಟ್ಟಲ್ಲ ಎನ್ನ ಅಮ್ಮೆ ಇருந்து ಹೆಂಗ್ ಗೊತ್ತುಜಿ ಚೌಂಡರಾಯ ಸಾಂಖ್ಯ ಪನ್ಪನ ಒಂಜಿ ಕಾರಣಗೂ ಚೌಂಡ ಚಂದುಗಿಡಿ ಈ ಪುರಪ್ಪ ಎಂಕ್ ಬತ್ತಂಡು ಎನ್ನ ಸಾಧನೆಗೆ ಮುಲ್ಪದ ಅರಸುಲು ಎಂಕ್ ದಳವಾಯಿ ಪಟ್ಟ ಕೊರಿಯರ್ ಏರೆಗಳ ಅನ್ಯಾಯ ಮಲ್ತುಜಿ ಎನ್ನ ಜೀವಿತೋಡೆ ಎಂಕ್ ಇತ್ರ ಆಸೆ ದಮಯಂತಿನ ಮದ್ಮೆ ಅವಡು ಇಜ್ಜಿ ಮೆಚ್ಚಿದ ಬತ್ತನ ಪೊಣ್ಣಾಲು ಬಾಚ ಕೊರ್ದಿತ್ತೆ ಒಂಜಿ ತಿಂಗಳ್ದ ಬೆಲಿಕ್ ನಿನ್ನ ನಾನು ಮದುವೆ ಅಪ್ಪೆ ಅಂದ್ ಸಂತೋಷಡು ಪೋಯಿನ ಪೊಣ್ಣು 15 ದಿನ ತೂನಗ ಇಂಕಲ್ಲ ಜನಕುಲು ನೀರು ದೆಪ್ಪರೆ ಅಂದು ಗುವೆಲ್ಗ್ ನಿಲ್ಕನಗ ಆ ಗುವೆಲ್ಡುಂಡು ದಮಯಂತಿನ ಪುಣ ಅಡೆಗೆ ಯಾನ ಅರ್ಧ ಸೈತಿದೆ ಕೋಟಿ ಬುಕ್ಕ ಇತ್ತನೆ ಕಾಲಿ ಡಿಂಬ ಎನ್ನ ಶರೀರ ಮಾತ್ರ ಅಂಚಂಡ ಜೀವನೋಡು ದುರಂತನೆ ಜನಕುಲು ಸಬಿಟ್ಟು ಬಂಡರು ಅಮ್ಮೇರು ಅಮ್ಮೆ ಚಂದ್ರೈ ಗುರು ಮಟ್ಟಟ್ಟು ಬಂಡರು ಅಮ್ಮೇರು ಅಮ್ಮೇರು ಅಪ್ಪೆಡೆ ಕೆಂಡ ಅಪ್ಪೆ ಬಂಡಿಗೇರು ಇಂಚ ಶೋಧನೆ ಮಲ್ತೆಯನು ಕಡೆ ಮುಟ್ಟಲ ಎಂಕ ಪ್ರಶ್ನೆಗೆ ಎನ್ನ ಸವಾಲ್ಗೆ ಉತ್ತರನೆ ತಿಕ್ಕಿಜಿ ಲಡೆದ ಕಲಟ್ಟು ಇನ್ಯಾನು ಬೂರಿಯ ಕೋಟಿ ಈ ಒಂದ್ ತಕ್ಕನ ನೀರಿಯನ್ನ ಬಾಯಿಗೆ ಮೈಪೋಡು ದಾಯಗ ನಿನ್ನ ಕೈತ ನೀರು ನಾನು ಪರ್ದು ಜೀವ ಬಿಡೋಡು ನಿಕ್ಕಲೆಗಲ ಎಂಕಲ ಒಂಜಿ ರೀತಿದ ಸಂಬಂಧ ಉಂಡು ಚೌಂಡರಾಯನ ದುಂಬುದ ಸ್ಥಿತಿನ ಎಣ್ಣಿಂಡ ನಿಕ್ಕಲ ಅಪ್ಪೆ ಬೈದೇದಿ ವಾ ಕೆತ್ತಿಡು ಪುಟ್ಟದು ಬೈದಲ ಅವೇ ಬುಕ್ಕಂಜಿ ಕೆತ್ತಿಡು ಪುಟ್ಟಿನವೇ ಚೌಂಡರಾಯನ ಸಂತತಿ ಆ ಸಂತತಿ ನನ್ನ ಸಾಂಕದುಂಡು ನಮ್ಮ ಜಾತಿಡು ರಡ್ಡಲ ಒಂಜಿ ರಡ್ಡು ಜನ ಮೂಜಿ ಜನಲ ಒಂಜಿ ರೀತಿದಕುಲು ಬಿರುವೆರೆ ಕುಲೊಟ್ಟು ಪುಟ್ಟಿನಕುಲು ಅಂಚಂಡ ಎಂಕು ಬಾಯಿಗೆ ನಿಮ್ ನೀಡು ಬಿಡ್ಯರೆ ಎನ್ನ ಜೋಕುಲು ಇಜ್ಜೇರು ಒಪ್ಪ ಪುಟ್ಟಿನ ಎನ್ನ ಮೆಗ್ಗ್ಯಾರ್ಲು ಇಜ್ಜೇರು ಎನ್ನ ಅಪ್ಪೆ ಓಲುಲಿருந்து ಗೊತ್ತುಜ್ಜಿ ಅಂಚಂಡ ಏರು ನಿಕುಲು ನೀರು ಬುಂಡ ದಾನ್ಯಾ ಪುಂಡು ಎನ್ನ ಸಂತಾನದ ಕುಲು ಬುಂಡ ನೀರು ಕೋಟಿ ಜನ್ನೇರು ಕಾರ್ಮಿಕ ಪುರುಷರು ಪುದರ್ಬಡಿನ ಕುಲು ನಿಕುಲು ಎನ್ನ ಬಾಯಿಗೆ ನೀರು ಬಿಡಿಯರಡ ಆ ನೀರು ನಾನು ಪರ್ದು ಸಂತೋಷಡು ಸಮಾಧಾನ ಮಲ್ತೊಲ್ಲೆ ಈರ್ನ ಪಾತೆರನು ಕೇಳಿನಾಗ ಎಂಕಿಲ್ನ ಮನಸ್ಸೇ ಕರಗೊಂದುಂಡು ಈರ್ ಏತೆದ್ದೆ ನರಮಣಿ ಎಂಚಿತ್ತಿ ಗುಣತಾರು ಒಂದು ಪೂರ ಅರ್ಥ ಮಲ್ತೊಂದು ನಕ್ಲೆ ಎಂಕಲ ಅದುಲ್ಲ ಈರ್ನ ವಿಚಾರನು ಎಂಕಲ ಪಣಪುಣ ಕೇಂದ ಚಂದುಗಿಡಿ ಏರು ದುಷ್ಟೇನಾ ಅತ್ತು ನೀಚೇನಾ ಬರ್ಚನ್ನ ಒಂಜಿ ಕೆಲಸವನ್ನು ಮಲ್ತರೇನೋ ಪಣಪುಲಕ್ಲೆ ಪಂಡೊಂದು ಉಪ್ಪೇರಾತೆ ನೀರಿನ ಮನಸ್ಸಿನ ಅರ್ಥ ಮಲ್ತೊಂದು ನಕ್ಲೆ ಎಂಕಲು ಏನ್ ಕೊಂಜ ಪಾದ ಇತ್ತು ಪಯ್ಯ ಬೈದನೆ ಅನ್ನು ಮಂತ್ರಿ ಬಟ್ ಹೊಡೆದು ಗಿಡ್ತದ ಅಲ್ಪ ಕುಲ್ಲಿನೇ ಅಂದ್ ಅಂದಿಂಡಲ್ಲ ದಾನೆ ಪಯ್ಯ ದಾಯ ಕುಲ್ಲೋಡು ಪಣ ದುಂಬರಿಗು ಮುಂಡೆದ ಗುಜ್ಜನು ಕಾಣುತ್ತದೆ ಅರಸುಲೆ ಕೊರಿಯಗೆ ಅರಸು ಗೆಂಡೆಗೆ ದಾಯ ಒಂದು ಮುಖ ಹುಲಂಡ ದಾಯಿ ಅಂಚನೆ ಆ ಪಯ್ಯ ಬೈದೆ ಕುಲ್ಲುದು ದಾನೆ ಮಲ್ತಿ ಮಾರಾಟ ಮುಜ್ಜುಗುಲಿ ಲೆಕ್ಕ ಕುಲೊಂದಿತ್ತೆ ತಂದೆ ಊರ್ದ ಸುಧಾರಣೆ ಆಗದೆ ಎಂಚಿನ ಗೊತ್ತುಂಡು ಅನಿವಾರ್ಯ ಸ್ಥಿತಿ ಈ ಊರನ್ನು ಎಡ್ಡೆ ಮಲ್ಪೊಡು ಯಾನು ಕುಲ್ಲುದೆ ಬುಡಿ ಅವು ಕರಿನ ಕತೆ ಆ ಮಟ್ಟೋಡು ನಿಖಲೆಗಲೆಂಗಲ ದ್ವೇಷ ಅಜ್ಜಿ ಕೋಣಿಡು ಪಾಡ್ದೆ ಅಂದ್ ಪಣ್ಣ ಒಂಜಿ ಬುಂಡ ಬೊಕ್ಕ ನ್ಯಾಯಾಂಗದ ರೀತಿ ಪಂಜಿದ ಮರ್ಯಾದ ಪ್ರಶ್ನೆ ನಿಜ ಅವ ಅರಸಲೆಗೆ ಬಡತ್ತಂದೆ ನಿಖಲೆಗಲ ಎಂಕಲ ವೈಯಕ್ತಿಕ ದ್ವೇಷದ ಅಲಜ್ಜಿ ಕೋಟಿ ಅಂದಯ್ಯ
ಕೊರ್ತಾ ಒಂದು ಬತ್ತ ಗಿಡಿತ್ತ ಬಾಯಿದ ತಿಕ್ಕಿನ ಒಂಜಿ ಬಾಲೆ ಗಿಡಿ ಚಾವುಂಡೆ ವೈದ್ಯ ಸಾಂಕಿ ನಿರ್ಧಾರ ಚಾವುಂಡೆ ವೈದ್ಯ ಇಂಚಿನೊಂಜಿ ಪೂಜಾರು ನನ್ನ ಮಿತ್ತಗಳ ಇರ ಶಾಶ್ವತವಾದ ಒರಿಯೋಡು ಕಡೆಸೊಂದು ಬತ್ತಂಡ್ರಿ ಅತ್ತೆ ಅವಡು ಇಂದೇ ಇಂಕಲ ಸೂರ್ಯದ ಬಿಟ್ಟೆ ಇರ ಬಾಯಿಗೆ ಕರಿದಾಂಟಿನಿ ಗಾಜಿದಿನ ನಡ ಇಡಿಗಿಡಿ பொருளுடு சேரிய சொர்க்கம் இரள கவிதிலாண்டு ಶಿಬಿರನು ಸೇರ್ಕೊನಮೊಯಿನಿ ಪರಮಾತ್ಮನಿಚ್ಛೆ ಅಂಗೇ ಓಮೆಗೆ ಚೆನ್ನಯ್ಯ ಅಣ್ಣ ಮನಸ್ಸಿಗೆ ಒಂಜಿ ರೀತಿಯ ಸಂತೋಷ ಲಾಪುಂಡು ಅಂಚನೆ ಬೇಜಾರಲ್ಲ ಆಪುಂಡು ಅಂದಿಯ ದಾಯ ಪಂಡ ಚಂದು ಗಿಡಿಯಲ್ಲ ಅವಸ್ಥೆನ ತೂನಾಗ ನಮ ದಾನೆ ಮಲ್ಪೆರೆ ಸಾಧ್ಯ ಉಂಡು ಪಂಡಿ ಪಾತೆರ ನಂಕು ಮಲ್ಲೆ ಅಂದೆ ದೇವಣ್ಣ ಬಲ್ಲನೆ ಕೊರ್ನಂಚಿನ ಪಾತೆರ ವರಿಪಾವಡು ಅವು ನಮ್ಮ ಕರ್ತವ್ಯ ಸರಿ ಆರೇಗಲಂಚನೆ ಕೇಮರ ಬಲ್ಲನ ಪಾತೆರ ಅವನು ವರಿಪೋಡು ಲಡಯಾಂಡು ನಿನ್ನ ಕೈಟೆ ಮರಣ ಅಂದಿತ್ತು ನಾವೇನು ತಪ್ಪೈರ ಏರೆಗ್ಲ ಸಾಧ್ಯ ಇಜ್ಜಿ ಬ್ರಹ್ಮದೇವರು ಬರೇನವು 7 ದಿನತ್ತ ಲಡಾಯಿಡು ನಂಕ್ ಇನ್ನು ಗೆಲ್ಕೈದ ಗೋಡಿ ಜಯಾತನ ಪನ್ಪುನ ಮನಸ್ಸಿಗೆ ನೆಮ್ಮದಿ ಉಂಡು ಸರಿ ಅಣ್ಣ ಆಂಡಲ ಇಡೆಗೆ ಮುಗೀಜಿ ಕತ್ತಾಯ ಒಂದು ಬೈದನು ಅಂದೆ 5,000 ಬೊಕ್ಕದ ವಿಚಾರ ಆಲೋಚನೆ ಅಲ್ಪುಡಿ ಎಲ್ಲ ಬಲಿಪದ ಲಡ ಏರಡ ಪಂಡಿತ ಆಂಡಲ ಚಾವುಂಡೆ ಗಿಡಿ ಇಂಚ ಏರು ಪಣಪೇರ ಏರು ತೂಪೇರ ಏರು ಗುಬ್ಬಬೇರ ಅಕ್ಲಿಗೆ ಮಾತೆರಗಿಲ್ಲ ನಮ್ಮೊಂದು ಭಕ್ತರಂಚಿನ ಅಪ್ಪೆ ಆಯುರಾರೋಗ್ಯ ಭಾಗ್ಯವನ್ನು ಕೊರಡಂದು ಈ ಕತೆಗೆ ಆದಿದೈವ ಸಕಲಾಗಮ ವಂದಿದ ಯಾದವ ಕುಲಮೋಹನ ರೂಪ ವ್ಯದುರ್ಗ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣದೇ ನಮೋ ನಮೋ ಭವನಾರದ